ನಮಸ್ಕಾರ. ಮಣ್ಣು ಪಂಪುನವು ಈ ಲೋಕದ ಮಾಯದ ಕಣ್ಣು. ಅಂಚಿತ್ತಿನ ಮಾಯದ ಪೊರ್ಮಿನಕುಲು ಏರ್ಲಜ್ಜಿ ಮನ್ನಡು ಪೊರ್ಮಿನಕುಲು ಏರ್ಲಜ್ಜಿ ಅಂಚಿತ್ತಿನಡೆ ಏರಾಯಿನಾಯೇ ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡದು ಪಂಚರಾತ್ರೆ ಕರ್ತೊಂದಿಪ್ಪೇನ ಅಂಚಿತ್ತಿನಾಯನು ಈ ಮಣ್ಣ ಮದಿಟಿತ್ತಿನಂಚಿತ್ತಿನ ಮಮಲ್ಲ ಕಾರ್ಣಿಕದ ಶಕ್ತಿಲು ಚಿತ್ತುಳು ನಮನು ನೂಲುದಾತ ನುಗುತೆ ಭಾರದಾತ ಕೊರೆದಾಂತ ನಲ್ಕ ಕಾತೊಂದು ಬರ್ಪೇರು ಅಂಚಿತ್ತಿನ ಕಾರ್ಣಿಕದ ಸತ್ಯ ಚಿತ್ತುಳಿಗೆ ನಮ ಬಾರಿ ವಿಶೇಷವಾದ ತುಳುವ ನೆಲತ ಸಿರಿಗುಂಡುಳೆಡು ನೇಮ ನೆರಿ ಅಂಕ ಆಯನಪುರ ಕೊರೊಂದು ಬರ್ಪ ಕಲ್ಲು ಪಾರ್ದು ನಂಬುವ ಅತ್ತಂಡ ಮುಲಿತ ಕೊಡಿಟು ನಂಬುವ ಅತ್ತಂಡ ಸಾನ ಗುಂಡ ಪರಡಿ ಚಾವಡಿಲಿನ ಕಟ್ಟಾದ ನಂಬುವ ಬೇತೆ ಬೇತೆ ರೀತಿಯ ದೈವಳೆ ನಂಬು ನಂಚೆತ್ತನ ಕ್ರಮಕ್ಕುಳ್ಳ ವಾ ರೀತಿ ನಂಬುಲ ನಿನ್ನ ಉಡಲ ಜಿಡ್ಡೆಡು ಕುಲ್ಲಾದ ನಂಬುಲ ಪಣಪನಂಚೆತ್ತಿನ ಮಾಮಲ್ಲ ಸತ್ಯದ ನುಡಿತೊಟ್ಟಿಗೆ ಆ ಮಾಯಕಂದ ಶಕ್ತಿಲು ನಂಕ ಕಬ್ಬಿನಂಚೆತ್ತಿನ ಸಕಲ ಕೋರಕೋಟ್ಲಿನ ದೂರ ಮಲ್ಪಾದು ನಮನು ನಂಬಿನಾಕ್ಲೆಗೆ ಇಂಬು ನಂಬಂದಿನಕ್ಲೆಗೆ ಅಂಬು ಪಣಪನ ನಿಲೆಟ್ಟು ತತ್ತಿನಲ್ಪ ತಿದ್ದುದು ಒಪ್ಪಿನಲ್ಪ ನಮನ ಮೆರೆಪಾದು ನಮ್ಮ ಅಟ್ಟ ಮುಟ್ಟದೆರ್ತಡ ಅಕ್ಕಸ ಮುಟ್ಟದೆರ್ಪುನಂಚೆತ್ತಿನ ಕಾರ್ಣಿಕದ ಸತ್ತುಳೆಗೆ ನಮ್ಮ ಮಾತ 10 ಮಂದಿ ಒಟ್ಟಾದು ಸೇವೆ ಮಲ್ಪುನಂಚಿತ್ತನ ಕಲನೆ ದೈವದ ಕಲ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ಈ ಒಂಜಿ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ನಮ್ಮ ಏರ್ಲ ಎವು ಬೆಪ್ಪು ದೆಪ್ಪುನ ಬೊಡ್ಚಿ ಪೊರ್ತು ಕಲೆಪ್ಪುನ ಬೊಡ್ಚಿ ಈ ಪೊರ್ತುಡು ಒಜಾತು ದೈವದ ಕೊಡಿಯಡಿತ ಬಗೆಟ ಚಿಂತನೆ ಮಲ್ಪುಗ ತನ್ಮುಖೇನ ಹಿರಿಯ ಗಣ್ಯ ಮಾನ್ಯರಿನ ಕನತು ಕುಲ್ಲಾದು ನಮ್ಮ ಅಕಲ್ನ ಅನುಭವದ ಸಾರಸತ್ವಳೇನು ಪೂರ ನಮಗೆ ತೊನುಗ ನಮಡಿತ್ತಿನಂಚಿತ್ತನ ಸಂಶಯಗಳೇನ ಅಕಲ್ನ ಪಾತಿರ್ದು ನಿರಶನ ಮಲ್ತೊನುಗ ಅತ್ತಂಡ ನಮಕ್ ತೆರಿದಿತ್ತಿನವೇನು ಪಟೋನುಗ ಪಣಪುನ ನಿಲೆಟ್ಟು ನಮ್ಮ ಟಿವಿ ಕಠಿಣ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಳೆ, ಇನಿ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಸತ್ಯ ಸಾರಮನಿ ದೈವದ ವಿಚಾರವಾದ ಅತ್ತಂಡ ನಮ್ಮ ಅಧಿಕಾರಿ ಬಿದೆತ ಒಂಜಿ ವಿಶೇಷತೆದ ಬಗೆಟ್ಟು ಆತ ಮಾತ್ರ ತಂದೆ ಒಂಜಿ ಆದಿದ್ರಾವಿಡ ಸಮುದಾಯದ ಪುಟ್ಟು ಪುರಾಪದ ಬಗೆಟ್ಟು ನಮ್ಮ ಪಾತೆರಕತೆ ಮಲ್ಪೆರೆ ಬೋಡಾದು ಆ ಸಮುದಾಯಡೆ ಬಾರಿ ಹಿರಿಯಾಯಿನಾರು ಆಕಾಶವಾಣಿ ಕಲಾವಿದರು ಅವೇತೋ ನಮಕ್ ನಾಟಕೊಳೆಗೆ ಅತ್ತಂಡ ಬೇತೆ ಬೇತೆ ಕೃತಿಕಲೆಗೆ ಸಂಧಿಪಾರ್ಧನದ ಒಂಜಿ ಸೊಲ್ಲುಲೇನು ಕೊರ್ತನಾರು ಗೌರವಾನ್ವಿತ ಬೊಳ್ಳಾಜೆ ಬಾಬು ಪಣದೆ ಪುಗರ್ತೆ ಪಡೆಯನ ಹಿರಿಯರು ನಮ್ಮೊಟ್ಟಿಗುಳ್ಳೇರು ಅರೇನು ಎಲ್ಎಸ್ಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಬಾಬಣ್ಣ ಹಿರಿಯನ ಮೋಕೆಡಿ ಎತ್ಕೊಳೋದಿಲ್ಲ. ಇನ್ನಿ ವೇದಿಕೆಗೆ ಗಣ್ಯರು ಹಿರಿಯರು ಬರಡೊಂದಂಡ ಐಕೊಂಜಿ ಕೆಲವು ಜವಣ್ಯರನ್ನ ಸಾರಥ್ಯ ಬೋಡು ಹಿರಿಯರನೊಟ್ಟಿಗೆ ಕೆಲವು ಅಕಲೆಗೆ ಪನೆರ ಆ ಒಂದಿನವಿನ ದೆರ್ತು ಕೊರಡೊಂದಂಡ ಜವಣ್ಯರು ಬೋಡು ಐಕ ಬೋಡಾದೆ ಆ ಮುರಣದ ದಿನಲ ಸೂರಜ್ ಎಸ್ ಕೆ ಬಳ್ಳಲ್ ಭಾಗ ನಮ್ಮೊಟ್ಟಿಗೆ ಕುಳಿದಿತ್ತೇರು ದೈವಾರಾಧನದ ಬಗ್ಗೆ ಬಾರಿ ವಿಶೇಷವಾದ ಆಸಕ್ತಿ ಇತ್ತಿನಾರು ಆತ ಮಾತ್ರ ತಂದೆ ಸತ್ಯ ಸಾರಮನಿ ಕಂಬೆರ್ಲೆನ ಕಲಟು ಚಾಕಿರಿ ಮಲ್ಪುನಾರ್ಲ ಇನಿತ ಈ ಲೇಸಿಗೆ ವಾಲಗಾತಿರು ಸೂರಜನ್ನೆಲ್ಲ ಮೋಕೆಡೆ ಎದ್ಕೊನವಿಲ್ಲ. ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ಟಿವಿದ ಸೊಡ್ಡುಡು ನಿಖಲಿಗೆ ಬಾರಿ ಸೋಕುಡು ಸಂಖ್ಯೆ ಬರೆತಂಡು ಆಜಿ ಮೂಜಿ ಆಜಿ ರಡ್ಡೆ ಮೂಜಿ ವರ್ಮ 4010 ನೆಕ್ ಲೆಪ್ಪು ಕೊರ್ದು ಪಾತಿರ್ಲೆ ನಿಕ್ಕಲ್ಡ ಇತ್ತಿನಂಚೆತ್ತನ ಸಂಶಯಗಳೇನು ಪೂರ ಮುಕ್ಕುಳ್ಳ ಪಾತಿರ್ದು ನಿರಶನ ಮಲ್ತೊನ್ಲೆ ಬಳ್ಳಾಜೆ ಬಾಬಣ್ಣಡ ಇತ್ತಿನಂಚೆತ್ತಿನ ಒಂಜಿ ಜ್ಞಾನದ ಒಂಜಿ ತಿರ್ಲೆನು ನಮಲ ಪಟೋನುಗ ಒಂಜಾತು ಬೋಡ್ತಿನವಿನಾಡ ನಟೋನುಗ ಪಣಪನ ಪಾತಿರದೊಟ್ಟಿಗೆ ಲೆಪ್ಪು ಕೊರ್ಲೆ ಪಾತಿರ್ಲೆ ಒಂದು ನಮ್ಮ ಟಿವಿದ ದೈವದ ಕಲಾ ಕಾರ್ಯಕ್ರಮ. ಬಾಬಣ್ಣ, ಪ್ರಥಮವಾದ ಇಡೀ ನಮ್ಮ ಈ ಟಿವಿಡ್ ಒಂಜಿ ಹಿರಿಯರ ಬರ್ಪಿನ ಬಣ್ಣಂಕ್ಲೆ ಭಾರಿ ಗೌರವ. ಆಕಾಶವಾಣಿಗೆ ಒಂಜಿ ಸಂದೀಪಾರ್ಧನ ಕೊರ್ಪನಂಚಿತ್ತನ ಸಂದರ್ಭಡು ಇರು ಭಾರಿ ಉತ್ಸಾಹ ಹೊಡಿತ್ತಾರಿಗೆ ಮಾತೆರ್ಲ ಪಣ್ಪೇರು ಏರ್ಲ ಬರ್ಪೂಜಿ ಪಣ್ಪನಂಚಿತ್ತನ ಸಂದರ್ಭಡು ಬಳ್ಳಾಜೆ ಬಾಬನ್ನೇ ಐತ ಬಗೆಟ್ ಬಾರಿ ಸಂದೀಪಾರ್ಧನದ ಬಗ್ಗೆ ಭಾರಿ ಮಾಹಿತಿ ಕೊರೊಂದಿತ್ತೇರು. ಆಕಾಶವಾಣಿದ ನೆಟ್ಲ ಇರೇಗೊಂಜಿ ಭಾರಿ ಮರ್ಯಾದೆ ಉಂಟು. ಯಾಕಂದ್ರೆ ಬಳ್ಳಾಜೆ ಬಾಬಣ್ಣನ ಒಂಜಿ ಪಣಪುನಂಚಿತ್ತನ ರೀತಿ ಅವತ್ತಂದೆ ಅವೇನು ಬೊಕ್ಕರಿಗೆ ಅರ್ಥಾಪಿಲೇಕ ಪಣಪುನಂಚಿತ್ತನ ಕ್ರಮ ನೆತ್ತ ಬಗೆಟ್ ಭಾರಿ ಎಡ್ಡೆ ಅಭಿಪ್ರಾಯ ಜನಕುಳ್ಳುಂಡು. ಇನಿತ ದಿನ ತುಳುನಾಡದ ಮೂಲ ನಿವಾಸಿಲು ಈ ನೆಲತ ಸತ್ವ ಈ ನೆಲತ ತಾಕತ್ತು ಒಂಜಿ ಕಾಲೋಡು ನೆಕ್ಕ ಅರಸು ಪಟ್ಟ ಇತ್ತಿನ ಒಂಜಿ ನಿಖಲ ಸಮುದಾಯಡು ಅರಸೇರಿ ಇತ್ತೇರು ಪಣಪನಂಚಿತ್ತಿನ ಒಂಜಿ ನುಡಿಕಟ್ಟದ ದಾಖಲೆಲ್ಲ ನಂಗೆ ತೆಗೆದು ಬರಪ್ಪ. ಈ ಬಗೆಟ್ ನಮ್ಮ ಈ ಸಮುದಾಯದ ಇತ್ತೆ ಆದಿದ್ರಾವಿಡ ಸಮುದಾಯದ ಕುಲ ದೈವ ಕುಲ ದೇವೇರು ಏರು ಆಕಲ್ನ ಪುಟ್ಟು ಪುರಾಪದ ಬಗೆಟ್ ಈರು ತೆರಿಪವಡು ಸತ್ಯವದನಾಜಿ
ಇಟ್ಟೆ ಪೆರಿಯ ಮಂಜದ ಊರು ಅಕ್ಕಳು ಪುಟ್ಟಿ ಬಾಲತಿ ಊರು ಅಂಚೆನೆ ಸತ್ಯಬದನಾಜಿ ಪನ್ಪುನ ಈ ನಂಗೆ ಭಾರಿ ಮಲ್ಲಂಜಿ ಕೊರೋನಾ ಮಾರಿ ಬೈದಂಡು అయిన అక్కులు ముచ్చిది కన్న బుల్లవడ్డ పండినాల 5 దుమ్ముల కಲೆ కార్మికుడు సాయగు గంధ మాయద రాపుడిచ్చేరకులు అంచెనే భారీ కಲೆ కార్మిక కుర్తినకులు అంచెనే ఈ కొరోనాలు అంచెనే కొరడు పండుగ ಈ ಏಜಿಗೆದ ಕಲಟಿ ಅನ್ನು ಪಂಡದ್ದು ಪ್ರಾರ್ಥನೆ ಸತ್ಯೊಳ್ಳ ಸತ್ಯೊಳ್ಳ ಪ್ರಾರ್ಥನೆ ಸತ್ಯಳು ಏರು ಪೂರ ಸತ್ಯಳು ಏರು ಪ್ರಾರ್ಥನೆ ಮಲ್ತನ ಸತ್ಯ 14 ಬಂಡರತೆ ಸತ್ಯಳು ಅಕ್ಕಲಿಗೆ 14 ಪನ್ಪುನಂಜ ಉದಾರ ದೀನಿ ಅಕ್ಕಲಿಗೆ ಮೂಜಿ ನಮುಂಡು ಮುಪ್ಪನೇರು ಮುಪ್ಪನೇರು ಕುಲದೇವೇರು ಅವು ನಾಗಬೆಮ್ಮೇರು ಕೊಡ್ತೀನಿ ನಿಖಲ್ ಕುಲದೇವೇರಾದು ನಿಖಲ್ನ ಜನಾಂಗೋಡು ಉಂತುಲೆ ನಾಗಬೆಮ್ಮೇರು ನಾಗಬೆಮ್ಮೇರನ ಚಿತ್ತೇಳಿ ನಿಖಲ್ ಕುಲೊಟ್ಟು ಕುಲದೇವೇರಾದು ಉಂತೋಡು ಬೊಕ್ಕ ರಡ್ನೆ ಮಕ್ಕಳು ಅತಿಕಾರೆ ಬೀಜು ಅತಿಕಾರೆ ಬಿತ್ತು అయిన ఎడుమూర పంజాడు బోంటెద శుద్ధికెండేరు మకులు బోంటెకి పోపోయింకులు పన్నాగా బంగాడి బొల్లాలు దినరాజు బొల్లాలు పనుకున్నారు ఇయారు దుమ్ముల 6 కండ బిత్తార అటనే మల్దేరు 4 కండోని బిత్తార అటనే మల్దేరు బిత్తార అటనే మల్పున్నాక మొక్కలు అಲ್ಪ ದೊನ್ನೆನ ಪತ್ತೊಂದು ಪೋನಾಗ ಯಾನು ಇಂಚ ತುಯ್ಯರು ಮೆಗ್ಗಿವಲೆ ಕಾಣದೆಲ್ಲ ಕಟ್ಟದಿಲ್ಲ ಉಲ್ಲ ಈ ಬಿದ್ದೆನ ಬಿತ್ತನತ್ತು ಜೀತಿ ಬಿತ್ತರ ಬುಡುಪು ಜಂಕುಲು ಈರ್ನ ಕೋಣೆದ ತುರುಮು ಉಂಡತ್ತಿ ಬಾರದ ತುರುಮು ಕಡೆ ದಕ್ಕತನ అయిన ರಡ್ಡು ಕಟ ಕೊರುವುದು ತೊಂದು ಬತ್ತದು ಸತ್ಯಡು ಬಿಡುದು ಸೌದೋಳು ಬಳಿತನ ಎಂಕುಲು ಅಂದಂಡ ಕಾಣದ ಕಟ್ಟದಂಡ ಪಂಡಿ 4-5 ಅಂಡ ಪಾಡಿ ಬಿತ್ತು ಕೊಟ್ಟಿದ್ದು ಬರೋಡು ಬಣ್ಣದು ಅವು ಬಿತ್ತುನ ಹತ್ತನ್ನು ಬಣ್ಣಕ್ಕೆ ಒಂದು ಅತಿಕಾರೆ ಬಿತ್ತಾವಡು ಬಣ್ಣದು ಅಕ್ಕಳು ಬಿತ್ತುವಾಡಿಯರು ಅಪ್ಪಗ ನಿಕುಳು ಈ ಬಿತ್ತದ ಪೊರ್ಲು ತೂಲೆ ಎಂಕುಲು ಪೋಟದ್ದು ಮುಂದೆ ಪಣ್ಣದು ಬಿತ್ತು ದಕ್ಕಿರು ದಕ್ಕದ ಮುಚ್ಚಿದ ಕಣ್ಣು ಗುಲಾಡ್ಡ ಪಂಡಿ 4-5 ಅಡ್ಡ ನೇಜಿ ಮಲೆ ಮಲ್ಲೆ ಅಂಡ ಅಂಚ ಪಂಡೇರು ಎಂಕುಲು ಬೋಂಟೆಗೆ ಪೋಪ ಎಡಮೂರ ಪಂಜಾಡು ಬೋಂಟೆ ಆಪುಂಡಿಗೆ 16 ಕರೆ ನಾಯಲು 16 ಬೊಲ್ಲೆ ನಾಯಲು ಮಾಯದ ನಾಯಲು ಮಲ್ದೇರು ಗೊಲಮುಡಿದ ದಂಟೆ ಕಟ್ತೀರು ಬೆತ್ತ ಬುಡತ್ತಿ ಗೊಲಮುಡಿದ ದಂಟೆ ಕಟ್ತೀರು ಕಟ್ತದು ದಂಟೆನ ಬತ್ತೊಂದು ನಾಯಿಲೆತ್ತೊಂದು ಕರೆ ನಾಯಿಲೆಗೆ ಕರೆ ಎರ್ತನುಪ್ಪು ಬೊಲ್ಲೆ ನಾಯಿಲೆಗೆ ಬೊಲ್ಲೆ ಎರ್ತನುಪ್ಪು ಮಾಯದ ನುಪ್ಪು ಮಲ್ತದು ಎತ್ತೊಂದು ಹೋಯಿರು ಎಡಮೂರ ಪಂಜಾಡು ಪೋನಾಗ ಕ್ಯಾಮರಾ ಬಳ್ಳಾಲು ಎಡಮೂರದ ಇವು ಕೇಳಬೇರ್ನಿ ಮಕ್ಕಳು ಮಾಂತೆರ್ಲ ಇತ್ತೀರು ಮಕ್ಕಳು ಕೊರದಬ್ಬು ಮಾಂತೆರ್ಲ ಇತ್ತೀರು ಕೊರದಬ್ಬು ನೀರು ಮಾಡಿ ಬಿಡಿಸಿ ಮಕ್ಕಳು ಕಲೆಕಾರನಿ ಕೊಡು ಬಿಡಿಸಿರು ಕೋಟಿ ಚೆನ್ನೈರು ಮಾಮಲ್ಲ ದಂಡದಾಕುಲು ಅಂಚಾದ ಪುನಃ ಮಕ್ಕಳು ಮಾಂತೆರ್ಲ ಬಂದು ಕ್ಯಾಮರಾ ಬಳ್ಳಾಲು ಪೂರಾ ಮಕ್ಕಳು ಅವಳು ಕೇಮಾರ ಬಳ್ಳಾಲು ಇತ್ತೀರು ಎಣ್ಮೂರ ದೆಯ್ಯು ಇತ್ತೀರು ಕೇಳ ಪೆರ್ನೆ ಎಣ್ಮೂರ ದೆಯ್ಯು ಕೇಳದ ಪೆರ್ನೆ ಇತ್ತೀರು ಕಿನ್ನಿ ಮುಲ್ಕಿ ಆ ಕಿನ್ನಿ ಮುಲ್ಕೆ ವಾ ಸಮುದಾಯ ಮುಗ್ಯಾರ ಜನ ಕಿನ್ನಿ ಮುಲ್ಕೆ ಇತ್ತೀರಿ ಮಕ್ಕಳು ಉಂಡಾಲ ಜನ ಅಂಡ ಮಕ್ಕಳು ಈತ ಮಾತ್ರ ಸಮುದಾಯದ ಮಕ್ಕಳು ಒಕ್ಕಿಲ್ದ ಸಾನ್ನಿಧ್ಯ ಇತ್ತೀರು ಬೂಡಿದ ಬಲ್ಲಾಳು ಪರಿಮಾಳೆ ಬಲ್ಲಾಳು ಮಕ್ಕಳು ಮಾತ್ರ ಪೂರ ಬೋಂಟೆಗೆ ದಿನಮಾನ ಈತು ಬೋಂಟೆ ಮಲ್ತೀರು ಬೋಂಟೆ ಮಲ್ತದ್ದು ಮಕ್ಕಳು ಪಾರದು ಪಂಜಿದ ಬೀಲೋಣ ಬರ್ತದೆ ಹಾಕಿರು ಪಂಜಿ ಕಾಣದ ಕಟ್ಟದೆ ಬೀಲೋಣ ಬತ್ತೆ ಹಾಕ್ತಾರೆ ಆತ ತಾಕತ್ತದ ಅಪ್ಪಗ ಮಕ್ಕಳು ಕೋಟಿ ಚೆನ್ನೈರು ಮಕ್ಕಳು ಒಟ್ಟಾಯಿರು ನಿಕುಲ್ಲ ಎಂಕುಲ್ಲ ಒಂಜೇ ಅಪ್ಪನ ಜೋಕುಲ ಎಂಕುಲು ನಮ್ಮ ಒಂಜೇ ಲೆಕ್ಕನೆ ಉಲ್ಲ ನಾನು ಪನ್ಪುನ ಆಯ್ ಮೆಗ್ಗೆಲ್ಲ ಅಂಚನೆ ಕುಪುಲ್ ಕಣ್ಣು ಮಲ್ತೊಂದು ಇಂಬೆಲ್ಲ ಕಟ್ಟದೆಲ್ಲ ನೆಟ್ಟು ಕಟ್ಟದೆಲ್ಲ ಕುಪ್ಪುಳು ಕಣ್ಣು ಮಲ್ಪೆ ಐಟ್ ಚೆನ್ನಯ್ಯ ಕುಪ್ಪುಳು ಕಣ್ಣು ಮಲ್ಪೆ ಶೀಘ್ರ ಕೋಪಿ ಅಂಚನೆ ಮೇರ ಶಾಂತ ಸ್ವಭಾವದಾರ ಕೋಟಿ ನೆಟ್ಟುಲ ಕಾಣದೆ ಅತಿ ಶಾಂತ ಸ್ವಭಾವದ ಅಂಚ ಅಕ್ಕಳು ಒಟ್ಟಾದ ಎಂಕುಲು ಒಂಜೇ ಅಪ್ಪೆ ಬಾಳ ಜೋಕುಲ ನಂಗೆ ಸಮಾಧಾನದ ಸಾನ್ನಿಧ್ಯ ಉಂಡು ಈ ಮಾಸವನ್ನು ಪಾಲ್ ಮಲ್ತೇರು ಮಕ್ಕಳು ಬೇರೆ ಬಾಕಿದ ಜನಾಂಗ ಮಕ್ಕಳಿಗೆ ಎಲು ಮಾಸ ದೀಯರು ಬಾಕಿದ ಜನಾಂಗ ಮಾಸವನ್ನು ಪಾಲು ಮಲ್ತದೆ ಮಕ್ಕಳಿಗೆ ಎಲು ಮಾಸ ಕಟ್ಟದಿರಗಿಲ್ಲ ಬೊಕ್ಕ ಮಕ್ಕಳಿಗೆ ಎಲು ಮಾಸ ದೀಯ ಕೋಟಿ ಚೆನ್ನೈ ಅಪ್ಪಗ ಮಕ್ಕಳು ಕಣ ನೆಟ್ಟು ಕಟದೆ ಬಂಡಿ ಮೆಗ್ಗಿ ಎಂಕಲು ನಾಯಿಲ್ಲ ತಿನ್ಪುಜ ಎಂಕಲ ಮಾಸ ಎಂಕಲ ನಾಯಿಲು ಮಾಯದ ನಾಯಿಲು ಜೀವದ ಮಾಸನೇ ತಿನ್ನೋಡು ಪಂಡದು ಎಂಕಲು ನಾಯಿಲೇನು ಮಾಯ ಮಲ್ಪೋಗ್ಬಿಟ್ಟು ಕಾಡು ಬೋದು ಚೆನ್ನ ನಾಯಿಲು ಆದ ಪಂಡದು ಹೊರ ಕೊಡ್ತಾನಕ್ಕಳು ಅಕ್ಕಳು ಕಾಡು ಚೆನ್ನ ನಾಯಿಲಿತ್ತೆ ಮೊಕ್ಕಲು ವರ ಕೊರನಂಚಿತ್ತೆ ಮಾಲ್ಪುಳ್ಳಿ ಜೋದ ಮಾಸ ತಿನ್ಲಿ ಕೈಯೊಡ್ಡದು ನಿಕಲು ತಿನ್ನೋಡು ಬಂದು ಹೊರ ಕೊಡ್ತೀರಿ ಪದರಾಡು ಕರಿಯ ನಾಯಿಲು ಪದರಾಡು ಕರಿಯ ನಾಯಿ ಕಾಡಿಡ್ಬೋದು ಚೆನ್ನ ನಾಯಿಲಾಲೆ ವರ ಕೊಡ್ತಾರೆ ಬಾರಿ ಪೊರ್ಲುಂಡು
ಕತೆ ಬಾಬಣ್ಣ. ನಮಸ್ಕಾರ, ಏರು ಪಾತ್ರೆಯಿಂದಲ್ಲ ರೋಲ್ತಿರೋದು. ಹಲೋ ನಮಸ್ಕಾರ. ಹಲೋ ಸರ್, ನಮಸ್ತೆ. ಸೋಮನಾಥ್ ಕೋಟಿ ಬಂದೆ, ಬಳ್ಳಾರಿ ಬಾಗಿಡ್ದೆ. ಸೋಮನಾಥ್ ಕೋಟಿ ಬಂದೆ. ಪನ್ಲೆ ಸರ್, ಹಿರಿಗೆ ಒಂದು ಮಲ್ಲ ನಮಸ್ಕಾರ ಕತ್ತಲ್ ಸರ್. ಅವೇ ರೀತಿ ನಮ್ಮ ವೇದಿಕೆ ಡಿಪ್ಪನ ರಡ್ಡ ಗಣ್ಯರಿಗ್ಲ ಮತ್ತೆ ನಮಸ್ಕಾರ. ನಮಸ್ಕಾರ. ಸೊ ಇನ್ನಿತ್ತ ಒಂಜಿ ಪ್ರೆಸೆಂಟ್ ಟ್ರೆಂಡ್ ಎಂಚೊಂಡು ಬಂದ ಜನರೇಷನ್ ಮಾತ ದೈವ ದೇವರಿಗೆ ಒಂಜಿ ರ್ಯಾಂಕ್ ಕೊರ್ಪುನ ಪರಿಸ್ಥಿತಿ ಉಂಡು. ದೈವ ದೇವರಿಗೆ ರ್ಯಾಂಕ್ ಕೊರ್ಪುನ ಯಾನೊಂಜಿ ಯಂಗ್ ಜನರೇಷನ್ ಅದು ಬಂದ್ಪುನು. ವಾ ದೇವರು ಮಲ್ಲ, ವಾ ದೇವರು ಎಲ್ಲಿಯ ಬಂದ್ಪುನ ಒಂಜಿ ಕೆಪಾಸಿಟಿದ ರೀತಿ ಉಂಡು. ಅಂಚ ದಿಪ್ಪನಾಗ ಎನ್ನ ಸಾಮರ್ಥ್ಯ ಆ ದೇವರಿಗೆ ರ್ಯಾಂಕ್ ಕೊರ್ಪಿನ ಆಗ್ತದೆ. ಮಾತ ದೇವರ್ಲ ಅವೇ ಕ್ಷೇತ್ರ ಐತೈತೆ ಕಲೆಕಾರನಿಗೆ ಇಪ್ಪು ಚಿನ್ನ ದೈವ ಅಂಚ ದಿಪ್ಪನ ಓ ದೇವರ್ಲ ಮಾತ ಕ್ಷೇತ್ರ ಐತೈತಾನೆ ರೂಪಡು ಮಲ್ಲಡುಲ್ಲ ಐತೆ. ಸೊ ಐಕ್ ಮಾತ ಏನ್ ತರೆ ತಗ್ಗ ಉಂಡು ಎಂಕಲ ಕುಲದೈವ ಏನ ಸತ್ಯಸಾರ ಮನೆ ಒಂಜಿ ಕಟ್ಲೆ ಉಂಡು ಸರ್. ಒಂಜಿ ಬಂಬೆ ಭಕ್ತವನು ಬಂದು ಬಂಬೆ ಭಕ್ತವನು ಬಂದು ಬಂಬೆ ಭಕ್ತವನ ಕೇನಗ ಬಂಬೆ ಭಕ್ತವನ ಒಂಜಿ ಕ್ರಮ ಬಂದುಂಡು. ಯಾನು ವಾ ದೇವರಿಗೆ ಒಂಜಿ ರ್ಯಾಂಕ್ ಕೊರ್ರೆ ಯಾನು ಚಿದಾರ್ದಿದ್ದಿ ಸರ್. ಯಾನೊಂಜಿ ಯಂಗ್ ಜನರೇಷನ್ ಹತ್ರ ಇಪ್ಪಡೆ ರ್ಯಾಂಕ್ ವಿಷಯ ಇಪ್ಪಡೆ ನಮ್ಮ ಕತೆಗೆ ಬರ್ಕ ಇಂಗ್ಲ ಕತೆಗೆ ಬರ್ಕ ದೇಪನ ಇರಿಗೆ ಇಂಗ್ಲ ತರದಕ್ಕ ಸರಿ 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 ಅವೇ ಕ್ಷೇತ್ರ ಖಂಡಿತ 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 ಸರ್. ಯಾನ್ ದಾದ ಬಂತಿಡು ಬಂದಾಗ ಒಂಜಿ ಯಾನು ಎನ್ನ ಹಿರಿಯಕ್ಲ ಕೇಂದ್ರ ಬೈದು ಒಂಜಿ ಬಂಬೆ ಭಕ್ತವನ ದಾದನ ಒಂಜಿ ಕ್ರಮ ಉಂಡಿಗೆ ಆಯ್ತು ದಾದ ಒಂಜಿ ಸತ್ಯ ತೆರೆದು ಬರ್ಕೊಂಡಿಗೆ ಅವು ಆ ಕ್ರಮ ದಾಯ್ತ ಬಂದ ಒಂಜಿ ಪಂತನ ಬಾರಿ ಖುಷಿ ಅಂಡ್ ಯಾನೇ ಒಂದು ಕೇಂದ್ರ ನಿತ್ಯ ಸುರು ಅವನಿತ್ತೆ ಐಕ್ ಉತ್ತರ ಬಂದ್ರೆ ಎಡ್ಡೆ ಹಿರಿಯರುಳ್ಳೇರು ಬಳ್ಳಾಜಿ ಬಾಬಣ್ಣೆ ಅವನ ಖಂಡಿತ ನಮ್ಮ ಸಮಾಜಕ್ಕೂ ತೆರಿಪಾಗ. ಬೊಕ್ಕ ಈರೊಂಜಿ ಪಂಡರತಿ ರ್ಯಾಂಕ್ ದ ಬಗೆಟ್ ಐಕೆ ಅವನೊಂಜಿ ಒಂಜಿ ವಿಚಾರ ಇರೇ ಪನ್ಪೆ ಚುಟುಕ್ಕುಡು ಪನ್ಪೆ ಪ್ರತಿ ಒರಿಲ ಹೆತ್ತವ್ವನಿಗೆ ಹೆಗ್ಗಣ ಮುದ್ದು ಒಂದು ಪನ್ಪೇರು ಅರ್ಥ ಅಂಡೆ ಅವು ಸಹಜ ಮನುಷ್ಯನ ಸಹಜ ಗುಣಕ್ಕುಲೆಗೆ ನಮ್ಮ ವಾದ ಮಲ್ಪೇರೆ ಪೋಯರೆಚ್ಚಿ ಯಾಕೆಂದ್ರೆ ಪ್ರತಿಯೊರಿಗಿಲ್ಲ ಆಯನ ಆಯನ ಅಪ್ಪೆ ಆಯ್ಗೆ ಮಲ್ಲ ಅಂಚಂದ ಆಯ್ನ ದೂರಿ ಬೆಟ್ಟಿಗೆ ಆಯ್ಗೆ ಬೇನೆ ಆಪುನು ನೆತ್ತ ಬಗ್ಗೆ ಬೊಕ್ಕೋರಿನ ದೂರ್ದು ನಮ್ಮೇನ ಮಲ್ಲ ಮಲ್ಪೆರದ ಅಲಜ್ಜಿ ಒಂಜಿ ಕ್ರಮ ಐಕೆ ಓಡಾದೀರು ಇನಿ ಮಾತಾಡಲ್ಲ ವಾಟ್ಸಪ್ ಸ್ಟೇಟಸ್ ತೂವರಕೊಂಡ ನಮ್ಮಡ ಸಾರ ದೈವಲುಲ್ಲ ಸಾರ ದೈವಲುಲ್ಲ ದೈವಲನ್ನು ಬಿಡ್ದು ಇನ್ನಿತ್ತ ಒಂಜಿ ಫಸ್ಟ್ ರ್ಯಾಂಕ್ ಇಪ್ಪುನು ಪನ್ಪನ ದೈವ ಏನ್ ಕುದರ್ದೆಪ್ಪುಜಿ ಇರಗೆ ಸ್ಟೇಟಸ್ ಗೊತ್ತಾವು ಓ ದೈವ ಇಪ್ಪುಂಡು ಅವಿತ ಫಸ್ಟ್ ರ್ಯಾಂಕ್ ಬಣ್ಣದ ಈರು ಕೊರ್ನಿಯತಿ ಏರು ಪೂರ ತುಯ್ಯೇರು ತುಯಿನ ವಿತ್ತಕ್ಲೆ ರ್ಯಾಂಕ ಅತ್ತ ಈರಿತ್ತೆ ಏತು 1000 ಜನ ತುಯ್ಯರು ತುಯಿ ಬೆಟ್ಟಿಗೆ ರ್ಯಾಂಕಾ ಇತ್ತೆ ಬಣ್ಪನೆ ಇರು ಒಂಜಿ ದೈವನು 1000 ಜನ ಯೂಟ್ಯೂಬ್ ಫೇಸ್ಬುಕ್ ಸ್ಟೇಟಸ್ ತುಯಿ ಬೆಟ್ಟಿಗೆ ರ್ಯಾಂಕ್ ಅತ್ತು ಅವು ಆ ದೈವಲ್ಲ ಕಟ್ಟು ಕ್ರಮಕ್ಕೂ ಅಕಲೆಗುಂಡು ಪ್ರತಿ ಒಂಜಿ ದೈವಲ ಯಾನಿರೆಗೆ ಬಂಡತೆ ಆಯಾಯ ದೈವದ ಆರಾಧಕರಿಗೆ ಆಯಾಯ ದೈವಮಲ್ಲ ಆಂಡ ಅವು ಮೂಲ ಪರಂಪರೆಯಿಂದ ಬತ್ತದಿಪ್ಪಡು ಹೊಸತ್ತು ಸೃಷ್ಟಿ ಆಯಿನ ವೆಕ್ಕತ್ತು ಈ ಐಕಿರೆಗೆ ಕುಡಂಜಿ ಉತ್ತರ ಬನ್ಬೇರಿಗೆ ಸಮಾಧಾನದ ಉತ್ತರ ಬನ್ಬೇಕೇನ್ಲೆ ಇರೆ ಕುಡಂಜಿ ಸಮಾಧಾನದ ಉತ್ತರ ಬನ್ಬೇಕೇನ್ಲೆ ಇನಿತ ದಿನ ನಿಖಿಲ್ ಏನನೇ ಉದಾಹರಣೆ ಕೊಡ್ದು ಬನ್ಪೆ ದಯಾನಂದ ಕತ್ತಲ್ ಸಾರು ಉಳ್ಳೇರಿ ಎದುರು ಅರ್ಥ ಅಂಡೆ ಯಾನ್ ದೈವದ ಕಲಕ್ ಬೋಂಡ ನೇಮಕಟ್ಟು ನಾಯಿ ಅರ್ಥ ಅಂಡೆ ಅವಳು ದೈವದ ಕಲಟ್ಬೋದು ಯಾನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷೆ ಎಂಕ ಅವಳು ಸುರುತ ಮರ್ಯಾದಿ ಎಂಕ ಪೂರೆತ್ತಿನ ಎಂಡ ಕೊರಡು ಬಂಡ ಆಪೂಜಿ ಆ ಕ್ಷೇತ್ರದ ಕಟ್ಟುಪಾಡು ಆ ಕಟ್ಟು ಕ್ರಮಕ್ಕುಳುಂಡು ಒಂದೊಂಜಿ ರಂಗ ಬೇತೇನೆ ಇತ ಉದಾಹರಣೆಗೆ ರೇ ಬಣ್ಪೆ ಒಂಜಿ ಉದಾಹರಣೆ ಬಂದೊಂದು ಮಾತೆರೆಗಳೊಂದು ಸೂಚ್ಯವಾಯಿನ ಪಾತೆರ ಒಂಜಿ ನಮ್ಮ ಪ್ರಧಾನ ಒಂಜಿ ರಾಷ್ಟ್ರ ನಾಯಕರು ಉಳ್ಳೇರು ಅರೆಗೊಂಜಿ ಸೆಕ್ಯೂರಿಟಿ ಎಂದು ಪೇರು ಅರೆಗೊಂಜಿ ಸೆಕ್ಯೂರಿಟಿ ಪೇರು ಗನ್ ಮ್ಯಾನ್ ಪೇರು ಅರ್ಥ ಅಂಡೆ ಗನ್ ಮ್ಯಾನ್ ಅರೆಗೆ ಅಟ್ಯಾಕ್ ಆನಾಗ ಇಂಬೇರು ಎದುರಿಸವಳು ಅಟ್ಯಾಕ್ ಆಯ್ಬೆಟ್ಟಿಗೆ ಪ್ರಥಮ ಶೂಟ್ ಮಲ್ಪುನೇರು ಗನ್ ಮ್ಯಾನ್ ಶೂಟ್ ಮಲ್ಪೋಡು ಮನದ ನಿಬಕ್ಕೋ ಐತೆ ಮುಖ್ಯಮಂತ್ರಿನ ಗನ್ ಮ್ಯಾನ್ ಒರಿಯಾಗ ಅಟ್ಯಾಕ್ ಮಲ್ತಿನ ಭಯೋತ್ಪಾದಕ ಶೂಟ್ ಮಲ್ತೇಡ ಮನದನಿ ಗನ್ ಮ್ಯಾನ್ ಮುಖ್ಯಮಂತ್ರಿ ಆಪುಜೇರು ಮುಖ್ಯಮಂತ್ರಿ ಗನ್ಮ್ಯಾನೆ ಅಂದತ್ತೆ ಮುಖ್ಯಮಂತ್ರಿ ಆಂಡ ಆಯೆ ಸೈನಿಕೆ ಆಯೆ ಯೋಧೆ ಆಯನ ವಿದ್ಯೆದ ಬಗ್ಗೆ ಆಯ್ಗಮಲ್ಲ ಎಲ್ಲದ ದಿನ ಅಕ್ಷರ ಜ್ಞಾನ ಆಯರ್ದು ಗನ್ಮ್ಯಾನ್ ನಾತ್ ಕಲ್ಪಂದಿನ ಆಯಲ ಮುಖ್ಯಮಂತ್ರಿ ಸ್ಥಾನಗೆ 2 ಗನ್ಮ್ಯಾನ್ ಹಿಡಿದು
ಮೂಜಿಪಟ್ಟು ಕಲ್ತಿನ ಎಲ್ಲ ಮುಖ್ಯಮಂತ್ರಿ ಸ್ಥಾನಗೂ ಏರುಂಡು ಆ ಸ್ಥಾನಮಲ್ಲ ಅರ್ಥ ಅಂಡತೆ ಇಂಚ ಪೂರ ಕ್ರಮಕುಲುಂಡು ನೆತ್ತ ಬಗ್ಗೆ ವಿಶ್ಲೇಷಣೆ ಮಲ್ಪೆರೆ ಬೊಂಡ ಮಸ್ತುಂಡ ಐಕ್ ಒಂಜಿ ಸಂಗತಿ ಸುಲಭ ಬಂಡ ನಮ್ಮನ ನಮಕ್ ಸರಿ ಬೊಕ್ಕರನ್ನು ಎಲ್ಲೇ ಮಲ್ಪಂದಿತ್ತಂಡ ಅತೆ ಸರ್ ಎರಡೊಂಜಿ ಬಾಯ್ದಟ್ಟ ವಿನಂತಿ ದಯಮಲ್ತು ಮಾತಾ ಜಾತಿ ಬಾಂಧವರೆಡಲ್ಲ ಅಕ್ಲಕ್ಲ ದೇವರಿಗೆ ದಯಮಲ್ತದು ಐಕೊಂಜಿ ರ್ಯಾಂಕ್ ಸ್ಟೇಟಸ್ ದಾಲ ಕೊರಚಿ ಅವು ಕ್ಷೇತ್ರದ ಅವು ದೈವಲ್ ಮಲ್ಲಲ್ ಇತ್ತ ಎನ್ನ ಜಾತಿ ಬಾಂಧವರ ಏನಂಚಿದ ಸತ್ಯಸಾರ ಮಾಡಿದ ಅಲ್ಪ ಕುಲುಂದೇರು ಅಕ್ಲಡ ಎನ್ನ ಒಂಜಿ ಡೌಟ್ಸ್ ಇತ್ತಂದ್ರೆ ಈ ಬೊಂಬೆ ಪತ್ತವನ್ನ ಅವ ಐತ ಬಗೆಟ್ ಬಾರಿ ಶೋಕುಡ್ ಬಾತರಿಗಿರ್ ಎಡ್ಡೆ ಕ್ವಶನ್ ಸೊಲ್ಮೇಲು ಸೋಮನಾಥರೆ ಸೊಲ್ಮೇಲು ಇತ್ತೆ ಬಾಬಣ್ಣ ಸತ್ಯಸಾರಮನೆ ಅಲೇರ ಪಂಜುರ್ಲಿ ದೈವದ ಒಂಜಿ ಕತೆ ಇರು ಪನೊಂದು ಪೋಯರು ಓಡೆಗುಂತಾಯರು ನಾಯಿಲೇನು ಮಾಯ ಮಲ್ತದು ಅಕ್ಲಿಗೆ ಎಂಚಿನ ಕಾಡುದ ನಾಯಿಲೆಗೆ ಎಂಚಿನ ಮಣ್ಪನೆ ಚೆನ್ನ ನಾಯಿ ಆದ ಮಲ್ತನ ವರ ಕೊರಿ ಅಕ್ಲಿಗೆ ಜೀವಂತ ಮಾಸ ತಿಂದು ಬದುಕಲೆ ನಿಗಲು ಎಲುಮುಲ್ಲು ತಿಂಡ್ರೆಪ್ಪನ ಅಕಲು ಬಣ್ಣದು ಹತ್ತು ಬಣ್ಣದು ಅಕುಲು ವರ ಕೊರಿಯ ಅತೆ ಐದು ಬೊಕ್ಕೋ ಅಕುಲ್ ಪತೊನ್ನಂಚಿತ್ತನ ದಂಟೆನು ಪತ್ತೊಂಬೋದು ನೀರ್ದ ವರಕ ದಂಡದೆತ್ತಿನ ಕತೆ ಅಪಗನೆನ ಅಪಗನೆ ಅಕುಲು ಆ ಬೇಲೆ ಮಲ್ತದು ಯಾನ್ಲ ಬಿಗಿ ಎಡುಮುರ ದೇವಿಗಿ ಕೇಲಬೆರ್ಡೆ ಬಿಗಿ ಕಿನ್ನಿ ಮುಲಿಕೆ ಬಿಗಿ ಬೆಲ್ಲುಡು ಬಿಗಿ ಮೊಕ್ಕಲು ಸೂರ್ಯೋಡು ಬಿಗಿ ಮೊಕ್ಕಲನ್ನ ಗೊಲಮುಡಿದ ದಂಟೆ ಪುದೆಲಿಗ ಹಾಕಿದು ಮುರುಗಲಕ್ಕವನ ಬೇಲೆ ಮೊಕ್ಕಲನ್ನ ಅಂಚಾದಿ ಪುನಗ ನಂಕೊಂಜಿ ಫರಕ್ ಮಾಡು ಕೂಡಿಜಿ ಸ್ಥಳ ಕಾರಿಕಬಳ್ಳಿ ಚೆನ್ನಮಂಗಳಿ ಕೂಡಿಂಚು ಸ್ಥಳ ಮಾಂತೇರ್ಲ ಕೂಡಿಂಚು ಸ್ಥಳ ಅಪಗ ನೆಟ್ಟು ಏರು ಎಡ್ಡೆ ಏರು ಹಾಲು ಬನ್ನಿರ ನಂಗೆ ಏರಿಯಾಗಳಿಜ್ಜಿ ನಮ್ಮೊಂದು ನೀರು ಬರೋಡು ಬಾಜಲಾಬಡು ಏರು ನೀರು ದೆಪ್ಪು ಏರು ಐನು ನಮ್ಮ ಸೂಡು ಅಂಚ ಮೊಕ್ಕಲಿಗೆ ಅಲ್ಪ ನೀರ್ದ ಒಂಜಿ ಪರಾಟ ಮಾಡು ನೀರ್ದ ಪರಾಟ ಅನಗ ಮೊಕ್ಕಲಿಗೆ ಕೊಟ್ಟು ಸುರುಟ್ಟು ಕೋಟಿ ಚೆನ್ನೈರಿಗೆ ನಿಕುಲು ಸೂರ್ಯಪತ್ತನ ಬಲಸ್ಮೇರು ನಿಕುಲು నేను ಸುರುತ ಬೇಲೆ ಮಲ್ಪಡು ಅಪ್ಪಗ ಅಕುಲ್ಲ ಅಂಚೆನೆ ಎಂಕುಲು ಸತ್ಯಡು ಬುಡುದು ಸೌದೋಡು ಬಲತಿನ ಬಾಲೆಲು ಇನ್ನು ಧರ್ಮದ ಸಾನ್ನಿಧ್ಯಕ್ಕೆ ಇತ್ತಿನಕುಲು ಬೂಡುದ ಜಾಯಮಾನದಕುಲು ಕೆಂಪುಲಾಜ ಬೆಮ್ಮೇರನ್ನು ದುಂಬುದಿದ್ದು ಎಂಕಲ್ನ ಸೂರ್ಯದಮ್ಮನ ಪಾಡಿನ ಸೂರ್ಯದ ಮುಟ್ಟು ಎಳ್ಮೂರ ಬಾದಿಟ್ಟು ನೀರು ತೋಚಿದ್ದು ಬರೋದು ಬಟ್ಟು ಪಾಡಿ ಅಕ್ಕನ ಬಗ್ಗದ ಬತ್ತು ಆಯ್ತು ಸೂರ್ಯ ಬಗ್ಗಂಡೆ ಸೂರ್ಯ ಬಗ್ಗ ಅಪ್ಪಗ ಕೇಲ ಪೆಣ್ಣೆ ಎಡ್ಮೂರ ದೆಯ್ಯುತ್ತೇರು ಅಕುಲು ಅಕಲೇಡ ಕೊರಿಯರು ನಿಕುಲು ತೆಪ್ಪುಲೇನು ಎಂಕಲ್ನ ಬೇಲೆ ಉಂದತ್ತುಲ್ಲ ಎಂಕಲ್ನ ಬೇಲೆ ಬೇತ ಬೇಲೆಲು ಅಂಡ ನೀರು ಪನ್ಪುನಯನೇ ಉರಿಯುಲ್ಲೆತ್ತು ಆಡ ಬರಲಿ ಅಪ್ಪ ಕೋರ್ದಬ್ಬು ಕೋರ್ದಬ್ಬುಲ ಅಂಚಿನ ನಿಶ್ಚಯ ಮಲ್ತಿ ಸತ್ಯಡು ಬುಡುದು ಸೌದೋಡಿ ಬಲಿತಿನ ಬಾಲೆಯಾನ ಅಂದಂಡ ತೈದನ ಕೋರಿನ ಜೀವ ಮಲ್ತದೆ ಬಾರದಕ್ಕನ ಇನ್ನು ಎಂಕ ಕೋರ್ದಬ್ಬು ಪನ್ಪುನ ಪುದಾರ್ ಬರ್ತೀನಿ ಅಲ್ಪ ಅಂಚಾದಿ ಪುನಗ ಎಂಕ ಯಾನು ಪಂಡಿನ ಕೈ ನಿಟ್ಟೈನ ಅಲ್ಪ ನೀರು ಸೋಜಿದು ಬರೋದು ಪಣ ಆಯನಲ್ಲ ಆಯ್ತು ಅಂಚ ಮೊಕ್ಕಲೇನು ಲಾಸ್ಟಿಗೆ ಮೊಕ್ಕಲಿದ್ದು ನೀರು ಕಾನದ ಕಟ್ಟದ ನಿಕಲ್ನಂಜಿ ಪೊರ್ಲು ತೂಡು ಎಂಕ್ಲೇಕು ನಮ್ಮ ಒಂಜೇ ಅಪ್ಪೆ ಬಾಲ್ಯೊಂದು ಯಾನು ಸುರುಟೆ ಪಂತೆ ಎನ್ನ ಮೆಗ್ಗಿಯ ಗಿಂಡಿಗಿರಲಿನಾಗ ಕುಫುಲ್ ಕಣ್ಣು ಮಲ್ಪುನಾಗ ಎಂಕು ಗೊತ್ತಾಂಡು ನಿನ್ನ ಮೆಗ್ಗಿಯ ಕಟದೆ ಮಲ್ಪುನಾಗೆಲ್ಲ ಗೊತ್ತಾಂಡು ಅಂಚಾದಿಪ್ಪನಾಗ ಎಂಕ್ಲೇಕು ತೋಜಿದು ಬರೋದು ಅಪ್ಪ ಆಕುಲ್ಲು ಮೆಗ್ಗಿ ಬಾಲ್ಯ ಒಟ್ಟಿಗೆ ಉಂಟುದು ಎಂಕಲ್ನ ಅಪ್ಪೆ ಬಾಲ್ಯ ಬಲ್ಲೆ ಸತ್ಯಡು ಬುಡುದು ಸೌದೋಡು ಬಲಿತಿನ ಬಾಲ್ಯ ಎಂದೊಟ್ಟು ಮಣ್ಣುಡು ಬಂಗಾಡಿ ಬೇಡಿದ ಗುತ್ತುಡು ಬೊಳ್ಳಾಲನ ಧರ್ಮೋಡು ನಾಗಬೆಂಬೆರನ ಚಿತ್ತೆಡು ಪಾಡಿ ದಂಟೆಡು ನೀರು ಸೋಜಿದು ಬರೋದು ಬಂದು ಪಾಡಿ ಅಂಚಿದ ಪಾದ ಅಂಚಾಣಿ ಇಂಚಿದ ಪಾದ ಇಂಚಾಣಿ ಅಲ್ಪ ನೀರು ಹೊತ್ತಿರು ಪರ್ಲೆ ಮಾಡೋದು ಮಕ್ಕಳು ಅಕಲೇ ಕುರಿಯರು ಸುರು ಪರ್ಲೆ ಅಕಲೇ ಕುರಿಯರು ಕೋಟಿ ಚೆನ್ನೈರೆಗು ಎಳುಮುರ ದೆಯ್ಯು ಕೇಲ ಪೆರ್ಲೆ ಕೋರ್ದ ಮಕ್ಕಳಿಗೆ ಧರ್ಮದ ಸಾಧಿ ತೊಯ್ಪಾಯಿರ ಆಂಡ ಮಕ್ಕಳೊಂಜಿ ಪಾತೆರ ಕುರಿಯರು ಎಳುಮುರ ದೆಯ್ಯು ಕಲ್ ಎಂಕುಲು ಅಕಲು ಮುಟ್ಟಿನ ನೀರು ಎಂಕುಲು ಪರ್ಪುಜ ಅಲ್ಪ ಮಕ್ಕಳಿಗೆ ಒಂಚೂರು ತಕರಾರಾಂಡು ಇನಿ ನೀರು ಅಲ್ಪ ದೆತ್ತೇರು ನೀರು ಪರೊಂದುಂಡು ನೀರು ಒಡ್ಡೊಂದುಂಡು ಪೋಪುನ ಸಾನ್ನಿಧ್ಯ ಸೋಜಿಂಡು ಬೊಳ್ಳಾಲೆಗೆ ಗೊತ್ತಾಂಡು ಪರಿಮಾಳೆ ಬೊಳ್ಳಾಲೆ ಕೋಟಿ ಚೆನ್ನೈರೆಗೆ ವರ್ತಮಾನ ಕುರಿಯರು ಅಕಲನ ಪೊರ್ಲು ತೂಗೋಡು ಅಕಲಿಗೆ ಪೊರ್ಲು ತೂವರ ಅಕಲು ಕಂಡದ ಸಾನ್ನಿಧ್ಯ ಇತ್ತನಕಲು ಬೊಳ್ಳಾಲ್ನ ಪಾತರ ಮೀರ್ದು ಬೈದೇರು ಅಕಲಿಗೆ ಪೋಡಿಗೆ ಬಣ್ಣದ ಅರ ಫಿರ ಅಕಲು ವಾಲೆ ಕೊರಿಯರು ಆ ವಾಲೆ ಮನೆ ಪತ್ತೊಂದು ಬಣ್ಣಗ ಮೂಲು ಕೈ ಬುಲೇದು ಬೋಂಟದೇರು ಬಣ್ಣ ಮುಖನ ಸತ್ಯದ ಕೈ ಬುಲೇದು ಬುಳೆದನ ಅಧಿಕಾರಿ ಬಣ್ಣ ಬಿದೇನ ಅಧಿಕಾರ ಬಿತ್ತು ಪಾಡ್ದನ ಬಿತ್ತೇರಿ ಅವು ಬುಳೆದಂಡ ಅಪ್ಪಗ ಕೊಯ್ಯರ ಜನಮನಿ ಮಾತ ನಾಡೊಂದು ಜಾನೊಂದು ಉಪ್ಪುನಾಗ ಕೊಯ್ಪುನ ಬೇರೆ ನಿಕ್ಲಿಗೆ ಬುಡ್ಕಿಗುಲ್ಲ ಎಂಕುಲು ಕೊಯ್ಪು ಪಂಡದು ಮಕ್ಕಳು ಕತ್ತಿವಾಡಿಯರು ಕಂಡವು
ಜತ್ತದ ಕತ್ತಿ ಬಾಡಿನಾಗ 40 ಜನ ಒಂಜಿ 1000 ಜನ ತೋಜಿ ಜನಕ್ಲೆ ಪೂರ ಹಾ ಕೊಯ್ಪುನ ಮಕ್ಕಳು ರೆಡೇ ಜನ ಕೊಯ್ಪುನ ರೆಡೇ ಜನ ತೂಪುನಗ್ಲಿಗೆ 1000 ಜನ ಕೊಯ್ಪುನ ಲೆಕ್ಕದ ವಚಂಡ ಅಂಚ ಮಾಯಸ್ಥಾನದ ಕಳೆತ ಕ್ಲೀನ್ ಕೊಯ್ದು ಆನೆ ಬಾಡಿದ ಇಯರು ಮಕ್ಕಳೇ ತುಂಬುದು ಜನಮಾನಿ ಸೋಜಾವ್ ಲೆಕ್ಕನೆ ತುಂಬಾದು ಬಂಗಾಡಿದ ಜಾಲಡು ಆನೆ ಪಾಡಿದ್ದು ಪಡಿಕ್ ಬಾರು ಮುಟ್ಟಾಯರು ಇನ್ನು 4 ಕೋಂಟುಗೂ ತಾರಾಯ ಹಾಕಿರು ಪಡಿಕ್ ಬಾರು ಮುಟ್ಟುನ ಚಿತ್ತನಗ ನಮ ಬಾಬಣ್ಣ ಭಾರಿ ಪೊರ್ಲುಂಡು ಕೇಂದ್ರೆ ಆ ಪಡಿಕ್ ಬಾರು ಮುಟ್ಟುನಾಗ ತಾರಾಯ ಹಾಕೋನ ಕ್ರಮದ ಬಗ್ಗೆ ಪಾತಿರಗ ನಮಸ್ಕಾರ ಏರು ಪಾತಿರಂದುಲ್ಲರು ಹಲೋ ನಮಸ್ಕಾರ ಜಯರಾಜ್ ಬಂದು ಜಯರಾಜಣ್ಣ ಪನ್ಲೆ ಪನ್ಲೆ ಜಯರಾಜಣ್ಣ ಓ ನಮಸ್ತೆ ನಮಸ್ಕಾರ ಪನ್ಲೆ ಸುರಜನ ನಮಸ್ತೆ ನಮಸ್ಕಾರ ಈರ್ನ ಟಿವಿದ ವಾಲ್ಯೂಮ್ ಅಂತ ಎಲ್ಲಿ ಆಲ್ಪ್ಲೆಗೆ ಟಿವಿದ ವಾಲ್ಯೂಮ್ ಬೀತಿ ಜಾತಿ ಅಂತಿದೆ ಇಲ್ಲ ಅವು ಈರ್ನ ಕೇನೊಂದುಂಡಲ್ಲಿ ಈರ್ನ ಕೈತಲ್ಲಿ ಟಿವಿದ ಸ್ವರಕ್ಕೇನೊಂದುಂಡು ಪನ್ಲೆ ಜೋರು ದೀತೀರ ಅಂತ ಪನ್ಲೆ ಇತ್ತ ಪನ್ಲೆ ಬಾಬನ ಕಾರ್ಗ ಅಡ್ಡ ಬರೋದು ನಮಸ್ಕಾರ ದೇವೇರಿ ಅಡ್ಡ ಬಂದ ಪನ್ಲೆ ವಿಷಯ ಪನ್ಲೆ ದಾದೆ ಗೊತ್ತುಂಡೆ ಈತ ನಮ್ಮ ದೈವದ ಕಲಾಟೆ ವಿಡಿಯೋ ಮಾಡ್ಕೋರತ್ತೆ ಪ್ರತಿ ಒಂಜಿ ನಮ್ಮ ದೈವದ ನಿಯಮನಗಳ ವಿಡಿಯೋ ಮಾಡ್ಕೋರಿ ಅಂದ ಪನ್ನೊಂದು ಬೋಲೆ ಸಮಯ ಬಾರಿ ಅಮೂಲ್ಯ ನಮ್ಮ ಮೀಡಿಯಾದ ಪಾಡುವೇರು ಈರ್ನ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ಪಡು ಉಲಾ ಇದಕ್ಕೆ ಏನೊಂದುಂಡು ಅನ್ನ ಈರ್ನ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ಪಡು ಉಲಾ ಇರ್ದಕ್ಕೆ ಏನೊಂದುಂಡು ಎಲ್ಲೇ ಮಲ್ತಾರಾ ಪನ್ಲೆ ಅಂದವೇ ದೈವದ ಗಲಾಟೆ ವಿಡಿಯೋ ಮಲ್ಪನ ತಪ್ಪತ್ತೆ ದೈವದ ಗಲಾಟೆ ವಿಡಿಯೋ ಮಲ್ಪನ ತಪ್ಪತ್ತೆ ಎಂದಿರು ಪನೊಂದುಲ್ಲ ಸರಿ ಎಂಕ್ಲ ಪೆತ್ತ ನೇಮ ಹಾಕೊಂಡು ಕೋರ್ದಪ್ಪ ನೇಮ ಹಾಕೊಂಡು ಇದನ್ನ ತರ ನೇಮ ಹಾಕೊಂಡು ಪುರಳ ನೇಮ ಹಾಕೊಂಡು ಎಂಕ್ಲ ವಿಡಿಯೋ ಮಲ್ಪರ ಬುಡ್ಪೂಜ ಪ್ರತಿ ಒಂಜಿಲ ಬುಡ್ಪೂಜ ಓಲ ವಿಡಿಯೋ ಮಲ್ಪರ ಬುಡ್ಪೂಜ ಅನ್ನ ಎಂಜ ಗೊತ್ತುಂಡೆ ಇತ್ತ ಪ್ರತಿ ಒಂದ್ ಟಿಕೆಟ್ಲ ವಿಡಿಯೋ ಮಲ್ಪದ ಅಕ್ಕಲಕ್ಕಲೆ ನೇಮ ಕತ್ತನಕ್ಕಲೆ ಪಾಡೊಂದಿಲ್ಲ ವಿಡಿಯೋ ಸ್ಟೇಟಸ್ ಅಂದ್ ಈರವೇನು ತಪ್ಪುಂದು ಬನ್ಪರತೆ ಈರವೇನು ತಪ್ಪುಂದು ಬನ್ಪರ ಜನ ಒಂಜಿ ಎಲ್ಲೆ ಉದಾಹರಣೆ ಬನ್ಪೈರ್ ಕೇನ್ಲೆ ಕೋಡೆ ಮುರಾಣಿ ಹಿಡ್ದಿಂಚೆ ಎಂಕುಲು ಕಲಾವಿದರನ್ನ ಪಟ್ಟಿ ಮಲ್ತೊಂದುಲ್ಲ ಅಪ್ಪಗ ಅಕ್ಲೆ ಕಲಾ ಪ್ರಕಾರದ ಫೋಟೋ ಕೊರ್ಲೇನು ಕಲಾ ಪ್ರಕಾರದ ಫೋಟೋ ಕೊರ್ಲೆ ಬನ್ನಾಗ ಕೆಲವು ಕ್ಷೇತ್ರದ ಫೋಟೋ ತೆಪ್ಪೇರಿನಿಜ್ಜಿ ರಡ್ಡು ಜಂಟೆ ಎಂಕಲ್ನ ಫೋಟೋ ಇಜ್ಜಿ ಒಂಜಿನ ಅವು ಅಂಚು ಬೊಕ್ಕ ಇಂಚಲ ನಾಡ್ದು ಬೇತಗಡದೊಂಜಿ ತಿಕ್ಕಂಡು ಈತ ಮುಸ್ಲಿಂ ಸಮುದಾಯಡ್ ಅಕಲ್ನ ಕೆಲವೊಂಜಿ ಆಚರಣೆದ ಪಂಡ ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಫೋಟೋ ದೆಪ್ಪೆರಿಜ್ಜಿ ಎಂಗ್ಲ ಬ್ಯಾರಿ ಕಡೆದ ಅಧ್ಯಕ್ಷರು ದಾದ ಮಲ್ಪನು ಕತ್ತಲ್ಸಾರ ಎಂಕ್ಲೆಟ್ ಫೋಟೋ ದೆಪ್ಪೆರಿಜ್ಜಿ ಆಕುಲು ಕಲಾವಿದರು ಅಂದು ಎಂಚಿನ ಮಲ್ಪು ಎಂಕ್ಲೆಂಟ್ ಕಟ್ಟು ಕ್ರಮನ ಅಂಚನೆ ಫೋಟೋ ದೆಪ್ಪೆರಿಜ್ಜಿ ಕೇಳಿ ಒಂಜಿ ವಿಷಯ ಇರೇಗ ಒಂಜಿ ವಿಷಯ ಬಂಪೆ ಅನ್ನ ಉಂತಲೆ ಯಾನು ಪನ್ಪೆನ ಕೇನ್ಲೆ ಕುಡೊಂಜಿ ಉದಾಹರಣೆ ಬನ್ಪೆ ಎನ್ನ ಎಂಕಲ್ ಒಂಜಿ ನೇಲ ಮೆರಿತ್ತೇರು ಕೊರಗಪ್ಪಣ್ಣೇನು ಉಳ್ಳಾಲ ಉಳಿಯಡ ಕಟ್ನಾರು ಆ ಕ್ಷೇತ್ರದ ಫೋಟೋ ದೆಪ್ಪೆರ್ನಿಜ್ಜಿ ಅರ್ಧಂಡೆ ಆ ಸಂದರ್ಭಡು ಆರು ಅಲ್ತ ಪ್ರಧಾನ ಅಲ್ತ ಫೋಟೋ ಇಜ್ಜಿಯಾರಿಗೆ ಬಾಕಿ ಎಡದ ಅಪ್ಪಗೆ ಇಜ್ಜತ್ತೆ ಫೋಟೋ ಇಜ್ಜಾಡ ನೇಮಾಟ್ನ ಅಲ್ತ ಕ್ಷೇತ್ರದ ನೇಮಾಟ್ನಾರು ಬನ್ನೆ ಫೋಟೋ ಇಜ್ಜಿ ಆ ಕ್ಷೇತ್ರದ ಆ ಕಟ್ಟು ಕ್ರಮ ಇಜ್ಜಿ ಇಂಚ ಈರು ಸಾರ್ವತ್ರಿಕವಾದ ವಿಡಿಯೋ ದೆಪ್ಪುನವನು ನಮ ಉಂತವಲಿ ಅವ ಮಲ್ಪೆರೆ ಬಲ್ಲಿ ತಿಕ್ಕಿನಕಲು ಬತ್ತ ಮೊಬೈಲ್ ದೆಪ್ಪುನ ಬಲ್ಲಿ ದಯಪನ ಪೂರ ಪೂರ ವಾ ಒಂದು ಸಮುದಾಯ ಒಂದು ಪೂರ ಗೊತ್ತಾವ್ಡು ದಯಪನ ವಿಡಿಯೋ ಮಲ್ಪನ ತಪ್ಪಿ ದಯಪ ನಮ್ಮ ದೈವದ ಕಾರಣಿಕ ನಮ್ಮನ್ನ ಜೊತ್ತೋನಲ್ಲ ಕಾಪುಜೆ ಅತ್ತು ಸೋಮನಾಥರೆ ಈ ರೀತಿ ವಿಡಿಯೋ ಮಲ್ಪನ ತಪ್ಪು ಅನ್ಪಾರೆ ಜಯರಾಜರ ಈರು ವಿಡಿಯೋ ಮಲ್ಪನ ತಪ್ಪು ಅನ್ಪಾರೆ ಎಂಚಗೇಂಡ ಇತ್ತೆ ಎಲ್ಲದ ದಿನ ನಮ್ಮ ಬಳ್ಳಾಜೆ ಬಾಬಣ್ಣೆ ಬಣ್ಪೇರಿ ಯಾನೊಂಜಿ ನೇಮ ಕೊರೊಂದುಲ್ಲೆ ಐತೊಂಜಿ ದಾಖಲೆ ಬೋಡಿ ಎಂಕಂದಾಕಲು ಮನಸ್ಸು ಮಲ್ತೇರಡ ತಪ್ಪ ಅಕುಲೆ ವಿಡಿಯೋ ಮಲ್ತೇರಡ ತಪ್ಪ ಪ್ರತಿಷ್ಠೆ ವಿಡಿಯೋ ಮಲ್ಪಡು ಮಲ್ಲೆಜ್ಜಿ ಅದೆಲ್ಲ ಎಫೆಕ್ಟ್ ಬರ್ಪುಜಿ ನಂಗೆ ಆನ ಏನೋ ಗೊತ್ತುಂಡೆ ದೈವದ ಏಪ ನಮ್ಮ ಹನುಮಂತರ ಗೋಪನ ವಿಡಿಯೋ ಮಂತರ ಗೋಪನ ಚಿತ್ರೀಕರಣ ಮಂತರ ಗೋಪನ ಚಿತ್ರೀಕರಣದವರ ನಮ್ಮ ಬಾಕಿ ಸಮುದಾಯದ ಕೆಲಿಗ ನಮ್ಮ ಫಾಲ್ ದಿಕ್ಕುಜ ಅಜ್ಜಿ ಮಲ್ಪೇರ ಅಂಚೆ ಮಲ್ಪಿ ಇಂಚೆ ಮಲ್ಪಿ ಅತ್ತತ್ತು ಯಾನ ಅವಿನಯ ಪನ್ಪುನೆ ಅರೆಗ ಅರ್ಥ ಒಂದಿಜ್ಜಿ ಜಯರಾಜರ ಯಾನ್ ಬಣ್ಣ ಅರ್ಥಾಂಡೆ ತಿಕ್ಕಿನಕಲು ಬತ್ತು ಮೊಬೈಲ್ ಐಟ್ನೆಟ್ ವಿಡಿಯೋ ಮಲ್ಪನತ್ತು ಎಲ್ಲದ ಈರು ಟಿವಿದ ವಾಲ್ಯೂಮ್ನು ಕಮ್ಮಿ ಹಿಂದೆ ಈರ್ನ ಒಂಜಿ ನೇಮ ಅನಗ ಈರು ನೇಮ ಮಲ್ಪನಾಗ
ಈರ್ನ ಕ್ಷೇತ್ರದಕ್ಕುಲೇ ವಿಡಿಯೋ ದೆತ್ತದು ಕ್ಷೇತ್ರದಕ್ಕುಲೇ ಅವೇನು ಪಿದಾಯಿ ಕೊರಂದೆ ಏತು ದಾಖಲೆಗೆ ದಿಡ್ಡೊಂದು ಫೋಟೋಕಲೆನ ದಿಡ್ಡೊಂದು ಎಲ್ಲ ದಿನ ಅವೇನು ದಾಖಲೆ ಕೊರಂದಂಡ ಅವು ಪ್ರಯೋಜನಕ್ಕೆ ಬರ್ಪುಂಡು ಉಂಟು ಕೆಲವು ಏತು ಇತ್ತ ಸಂದೀಪಾರ್ಧನ ಪಣ್ಣೊಂದು ಇಜ್ಜಾಂಡು ಇತ್ತ ಸಂದೀಪಾರ್ಧನ ಪಂಡಿನೆಟ್ಟು ಅವು ದಾಖಲೆ ಅದು ಒರಿದಂಡು ಯಾನು ಕೆಲವೊಂಜಿ ಸರ್ತಿ ಯಾನ್ಲ ಇಂಚೆನೆ ಮುಂಡು ಹಠ ಮಲ್ತೊಂದಿತ್ತೆ ಫೋಟೋದೆಪ್ಪೆರೆ ಬಲ್ಲಿ ಪಾರ್ಧನ ಪನೆರೆ ಬಲ್ಲಿ ಕೆಲವೊಂಜಿ ಇತ್ತಂಡು ಆಂಡ ಈ ಪಾರ್ಧನ ಪಣಪುನವು ಜನಪದ ಕಲೆ ಅರ್ಥ ಅಂಡೆ ದೈವ ಪತ್ತಸಲು ಪೂಪತ್ತದು ಪದ್ನಾಜಿಗಳ ಜಿಂಜೊಡ್ಡ ದುಂಬು ಆಯ ಅಲಂಕಾರ ಆಯ್ನಂಚಿತ್ತನ ಕೆಲವೊಂಜಿ ವಿಚಾರಗಳು ಫೋಟೋಕ್ಕುಲು ಆಯಗ ನೇಮ ಮಲ್ಪಾಯನಾಗ ದಾಖಲೆ ಬೋಡೊಂದು ಮಲ್ಪನಂಚಿತ್ತರ ಕ್ರಮಕ್ಕಲಿಪ್ಪುಂಡು ಕೆಲವುದ ಅದು ಅವಲ ಅಜತತ್ತೊಂದು ಪೋಂದುಂಡು ಸೂರಜರ ಎಂಚಕೆಂಡ ಬ್ಯಾನರ್ಗೆ ಪಾಡುವ ಆ ಬ್ಯಾನರ್ನ ದೆಪ್ಪುವೆರ ಅವು ಅಡಿಗೆ ತಿರ್ತು ಬಿಡ್ದು ತಿಕ್ಕಿನಕಲು ದೊಂಕುದು ಬತ್ತದ ಪನ್ಪನೆ ಅವೇನು ಬತ್ತದು ಬೊಕ್ಕ ಅವೇನು ಕೊಡೋದು ಮುಚ್ಚು ನೈಕ್ ನೇಮದ ಫೋಟೋಗಳು ದೈವದ ಫೋಟೋಗಳಂದು ಪನ್ಪನೆ ಐದ ಫೋಟೋದ ಎತ್ತಿ ಬೊರ್ಚಂದ್ ನೆಕ್ಕು ಮುಚ್ಚು ನಂಚಿತ್ತನ ಪರಿಸ್ಥಿತಿ ಇಪ್ಪುಂಡು ಅಪ್ಪಾಗ ಅವು ಪೂರ ಆರು ಪನ್ಪನೆ ಕರೆಕ್ಟ್ ಈ ವಿಡಿಯೋ ತಿಕ್ಕಿನಕಲು ವಿಡಿಯೋ ದೆಪ್ಪುನು ಅವೇನು ಎಡಿಟ್ ಮಲ್ತದು ಅವಳು ಅಂಚಪಾತಿರಿ ಇಂಚಪಾತಿರಿ ಐತ ಬಗ್ಗೆ ವಿಶ್ಲೇಷಣೆ ಕೊರ್ಪುನೆ ಐಡ್ದು ಒಂಜಿ ನೇಮ ಮಲ್ಪುನಕುಲು ಅಕುಲು ಒಂಜಿ ದಾಖಲೆದು ಇಡ್ಡೊಂದು ಮಲ್ಪಂಡ ಎಂಚ ಬಳ್ಳಾಜಿ ಬಾಬಣ್ಣ ಇರ್ನೆಕ್ ದಾದ ಪಣ್ಪಾರಿ ವಿಡಿಯೋ ಮಲ್ಪನೆಕ್ ವಿಡಿಯೋ ಮಲ್ಪನೆಕ್ ಐನು ಜನಕಲು ಪೋಪುನ ತಾಜಿನ ಅಡ್ಡ ಕಟ್ಟರಾಪಚ್ಚಿ ರೆಡ್ನೆ ಈ ಕೊರಗಜ್ಜೆ ಒಂಜಿ ಎಲ್ಲಿಯ ಕತೆ ಪನ್ಪುಣ್ಯ ಕೊರಗಜ್ಜನ ಕತೆ ಆ ಭೂತ ಎಂಚ ಆ ಭೂತದ ನುಡಿ ಕಟ್ಟೆಂಚ ಇನ್ನು ಕೊರಗಜ್ಜೆ ಪನ್ಪುನ ದಾದ ಅಂತ ಪನ್ಪುನ ಜನಕಲಿ ಗೊತ್ತಿಚ್ಚಿ ಪದ್ಯ ಪನ್ಪುನು ಬೋಡ್ತಿನ ಮೈಕೋಡು ಪನ್ಪುನು ವಾಟ್ಸಾಪೋಡು ಪನ್ಪಿನಿ ಮಾಂತ ಒಂದು ಮಲ್ಪುದು ಕೊರಗಜ್ಜನ ಕೋಲನೆ ಆಯ್ತ ಕೋಲದ ನಿಲುವು ಎಂಚಿನ ಬಂದು ಗೊತ್ತಿಚ್ಚಿ ಕೊರಗಜ್ಜ ದೈವದ ಆಯ್ತ ನಿಲುವು ದಾದ ಪಂಡ ಅಕ್ಕುಲು ಆಯಲ ಮುಲ್ತಾಯತ್ ಆಯೇ ವೇಣೂರ್ದಾಯ್ ವೇಣೂರು ಅಜಿಲ ಸೀಮೆದೆ ಬಡಕೋಡಿ ಗುತ್ತು ಮೂಜಿ ಸುತ್ತು ಒಂದು ಬಣ್ಣದು ಅಳಲ್ಪ ಪೋನಾಗ ಒಂಜೆ ಸುತ್ತು ತಿರ್ಗುಣ ಅಂಚಿನ ಮುಳಿತ ಇಲ್ಲವು ಮೈರ ಬೈದೈದು ಬನ್ಪುನ ಅಲ್ಲಿ ಒರ್ತಿತ್ತು ದುಗನ ಪೂಜಾರಿ ಬನ್ಪುನ ಒರಿತ್ತಿ ಅಪಗ ದುಗನ ಪೂಜಾರಿ ಸೈತ ನಡೆದೊಕ್ಕ ಆಡಳಿತ ಮೈರ ಬೈದೈತಿ ತಿಯು ಇಂಬೆ ಕೊರಗೆ ಹೊರಗ ತನಿಯನ್ನು ಬನ್ಪುನ ಅವಳು ಇಲ್ಲಿ ಬೇಲೆ ಗುಲ್ಲಿ ಕೋಲೋಗು ದಿನಮಾನ ಆತನು ಸಾರತ್ತೊಂಜಿ ಊತೋಲು ಅವಳು ಕೋಲೋಗು ದಿನಮಾನ ಅನ್ನಗ ಸಿರಿದೆಪ್ಪರ ಜನ ಮೇನ ಬತ್ತೊಂದು ಅಪಗ ಭೇದ ಇತ್ತು ಅಪಗಲ ಆ ಟೈಮ್ ಉಂಟು ಇತ್ತೆ ಒಂಜಿ ಟೈಮ್ ಉಂಟು ಎಂಟ್ರಲ್ಪ ಬಳ್ಳಾಜಿ ಹಿಡಿದುಕೊಂಡು ಅಪಗ ಜಿಮಾದಿ ಒಂಜಿ ಕೋಲ ಕಟ್ಟನಾಕಲು ಇತ್ತೀರು ಏರು ನಿಕಲ್ನ ಜನಾಂಗ ಪಂಬದೇರ್ನ ಜನ ಟ್ಯಾಂಪು ಪಂಬದೇರ ಗೋಪಾಲ ಅಕುಲು ಕೋಲ ಕಟ್ಟುನ ಟೈಮ್ ಉಂಟು ಅಕಲ್ನ ಕೋಲನ್ನು ತೂತಿನಾಕಲು ಏರ್ಲಚ್ಚಿ ಇತ್ತದಕ್ಕಲು ಏರ್ಲಚ್ಚಿ ದುಮ್ಮದಕ್ಕಲು ತೂತೀರು ಅಂಡ ಆ ಕೋಲು ಕೊಂಚ ನಿಲುವು ಉಂಟು ಗೊತ್ತಾಯ್ತು ಆರು ಟ್ಯಾಂಪು ಪಂಬದೇರು ಕೋಲ ಕಟ್ಟುನ ಟೈಮ್ ಉಂಟು ಗಟ್ಟಾಡ ದಡ್ಡಿ ಎರಲೇ ಕಣ್ಣ ಒರಿ ದೇರಂದು ಬತ್ತಿ ಎರು ಬಾರಿ ಕನ್ನಡಿ ಪತ್ತದಾದನಕ ಕೊರಗರಾಯಲು ಪಂಪುನಾರು ಶೆಟ್ಟಿಯಾರು ನಾಲ್ಕು ಊರದ ಪಂಚಾಯತಿಗೆ ಮಲ್ಪುನಾರು ಅಂದ್ರೆ ಅಡ್ಡ ಎರು ಕೊರುವನ ಬಂದ್ಕೊಂಡಿರು ಹತ್ತಸದ ಕಟ್ಟೆಡು ಕುಲೊಂದಿರು ಅಲ್ಪನೇ ಎರಲು ಬತ್ತೀನಿ ಅಪಗ ಎರಲೇನು ಸುಯ್ಯರು ಮೇರು ನಾಲ್ಕಾರು ಮಂಗಲೆ ಬೀಲೋಡು ಕೊಡ್ಡಿ ಮುಂಡೋಡು ದಾಸಿ ಒಳ್ಳೆ ನಾಲಾಗಿ ಕಾಜಿ ಕಣ್ಣದ ಅಂದ್ರೆ ಅಡ್ಡ ಏರು ಕೊರುವನ ಒವ್ವಂಡಾಲಗೆ ಏನು ಲೈನ್ ಕೊಡ್ಡೆ ಮೆರನ ಇಲ್ಲಾಗೈತಲೆ ಅಪಗ ಒಂದು ಅತ್ತ ಮಕ್ಕಳು ಚರ್ಚೆಗೆ పోయాను పండిని రెండు పాతర ఒరియోడు ఉంది పండినాను అండ ఆరుదాద పండేరు కోరి పూజీరు కొన్ని చాలా బచ్చీరు కొరిజీరు మీరు కొరిజీరు ఉంది పండదాదనక అల్త జిమాది దాదమల్ತಿ ಮೇರ್ನ ಉರುವಾಯಿ ಕೊರಗ ಸಿಟ್ಟಾಮ ಕೊರಗ ಅರಾಯಲಾರು ಆರ್ನ ಉರುವಾದು ಗುಣಿಮಾರ ಬಾಕ್ಯಾರಿಗೆ ಏರ್ಲು ಪೋಯ ಒಂಜಿ ಪುರ್ಬುಲ್ ನಕಲ ನೆಕ್ ಮೇರೆ ಕಾಂಗ ಕಚ್ಚೆ ಪಾಡದು ತರೆಕ್ಕೆ ಸೋಪು ಕಟ್ಟೊಂದು ಕಾಂಗ ಕಚ್ಚೆ ಪಾಡೊಂದು ಬುಳ್ಳಿ ಕಟ್ಟು ಬೆತ್ತ ಬತ್ತೊಂದು ಪೋಯಿರು ಮೇರೆ ಪೋದು ಕಂಗನೆ ചെയ്തു ಕೋನೇಡು ಮೇರ್ನ ರೂಪಾಯಿನಿ ಜಿಮಾದಿ ಅರವಲ್ಲೇರ್ನ ರೂಪಾದು ಜಿಮಾದಿ ಬೋಪನ ಜಿಮಾದಿ ಪೋಯಿ ಪೋದು ಅವಳು ಪೋದು ಇಂಬೆ ಗುಣಿಮಾರ ಪೊರ್ಬುಲ್ ನಗಲ್ನ ಕೆರೆಟ್ ನೀರು ಪರಪಾದಿ ಮಿತ್ತು ಬನ್ನಾಗ ಎರ್ಲೇನು ದೀರಿ ಕೊರಿಮಾರ ಈರೆ ಕೊರ್ಪುಂಡ ಇನ್ನು ಇಲ್ಲ ಆಯ್ತಲ್ಲ ಕೊರ್ಪು ಜನ ಏನು ಸಾರಿ ಇದಲ್ಲ ಅವಳು ಒಂಜಿ ಸಾರತ್ತ ಒಂಜಿ ಏರು ಜೆರುದು ಬೈದು ಇರ್ಲೇನು ಮಾಯ ಮಲ್ತೆ ಕಲ್ಲು ಒಂಜಿ ಇತ್ತಲಂಡು ಕಲ್ಲು ಗುಂಡಿಮಾರ ಇತ್ತ ಆರ್ನ ಮೇರ್ನ ಐತ ಪೇರ್ನ ಮಗೆ ಕಟ್ಟುನು ಅರೆಕ್ಲಿಗೆ ಗೊತ್ತಿತ್ತು ಐತ ಕತೆ ಸಂಧಿ ಪೂರ ಯಾನ್ ಬಂತೆ ಅನ್ನ ಒಂಚ ಕತೆ ಅಗಾರಿ ಮುತ್ತೆ ಒಂಚೂರು ಕತೆ ಬನ ಆ ದಯ್ಯ ಆ ಜುಮಾದಿಗೆ ಬುದರ್ದಾದ ಆ ಜುಮಾದಿ ಜಿಮಾದಿ ಭೂತಾನೆ ಇಮ್ಯಾನ್ ಕನ್ನಡಲೇ ಮಲ್ತೀನಿ
ಕನಲ್ದಾಯ್. ಎರು ಕನ್ನಡ ಬೋದು ಕನ್ನಡ ಭೂತಾಳ ಕನಲ್ದಾಯ್ ಕೋಲಗಟ್ಟು ನಾಕಲ್ಲ ಭಾರಿ ಪೊರ್ಲು ಹಿಡಿತೇರು ಇನಿ ಮೇರನ ತ್ಯಾಂಪುನ ಪನ್ಪುನಾರ್ನ ನಾಲಾಯ್ ಪಂಡಿ ನಾಲಾಯ್ ಪಲ್ತೊಂತು ಹೊರಸರಿ ಜತ್ತದ ಅನಿ ಬಾರದು ತಿತ್ತು ಜತ್ತದ ಪೇರು ಬರ್ಪುನಾರು ಅವ್ರು ಜಿಮಾಜಿ ಕಲ್ಲ ಮಾಡೋಡು ಇಯಾಲ ತಿರ್ತು ಸಾನ ಕಟ್ಟದ ಯಾನಾಪೆ ತಿರ್ತಾಗರಿ ಒಂಜಿ ಗುಂಟೋಡು ಮುಜ್ಜಿನ ನೇ ತೇಂಪು ಅವು ಕನಲ್ದಾಯದ ಇವದ ಪಾರ್ದನ ಅವು ಉತ್ತು ಶೆಟ್ಟಿ ಉತ್ತಮ ಶೆಟ್ಟಿ ಆ ಸಂದಿಲ ಕಡಲ ಬರಿಚು ಮಾಡಲಂಗಾಡಿ ಕಟ್ಟದು ಅವು ಐತ ಕತೆ ಬಾರಿ ಯಾನ್ ನೇಜ್ಯ ಪುನಃ ಹೊಣೊಂದಿತ್ತು ಈ ನೇಜ್ಯದ ಪರಬರ ಸುಗ್ಗಿದ ಅಪಗ ಐತ ನೇಜ್ಯ ಸಾಗರ ಬೋಡದು ನೇಜ್ಯ ಸಾಗರ ಅಪ ಸಂಧಿ ಬಣೊಂದಿತ್ತೆ ಬಾರಿ ಪೊರ್ಲುದ ಸಂಧಿ ಅವು ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಪನ್ಲೆ ಹಲೋ ನಮಸ್ತೆ ಸರ್ ನಮಸ್ಕಾರ ಪನ್ಲೆ ಸರ್ ಒಂದು ಉಮೇಶ್ ಬಂದು ಪುನರ್ ಪನ್ಲೆ ವೇದಿಕೆ ಬಾಬಣ್ಣ ಅರೆಗ್ಲ ನಮಸ್ಕಾರ ಆರು ಪಂಡೆಲ ಸಾರ್ನ ಅಕಲ್ನ ಕುಲ ದೈವರ್ನದೆ ಸೇಮ್ ಪಂಡ ಆ ಕತೆ ಎಂಕಲ್ನ ಮುಗಿಯರ ಸಮುದಾಯ ಎಲ್ಲ ಬರ್ಕೊಂಡದೆ ಕೇಳತ್ತ ಬಕ್ಕ ಇಡುಮೂರ ದೇವ ಬಕ್ಕ ಕೇಳತ್ತ ಪರ್ನೆ ಬೋಂಟೆ ಅವೇ ಒಂದು ಪಂಜ ಮೂರು ಬೋಂಟೆ ಹೋತಿನಲ್ಪ ಅಕಲೆಗೆಲ್ಲ ಸೇಮ್ ಅವೇ ಒಂದು ಏಳು ಒಂದು ಕೊರ್ಪಿನ ಸ್ಟೋರಿ ಎಂಗಲ್ಲ ಇಟ್ಲ ಬರ್ತದೆ ಅವಳ ಅವು ಸಾಮ್ಯತೆ ಉಂಡೆ ಐತ ಬಗ್ಗೆ ಆರು ಬಣ್ಪನೆ ಮುಗೇರ ದೈವದ ಕತೆ ಇಟ್ಲ ಅಕಲೆಗಲ ಎಲು ಮುಲ್ಲು ಕೊರ್ಪೇರು ಬಣ್ಪನ ಕತೆ ಉಂಟು ಅಕಲೆಗಲ ಎಲು ಮುಲ್ಲು ಕೊರ್ಪುನೆ ಅಂಚೆನೆ ಕಾನದ ಘಟ್ಟದರೆಗ್ಲ ಎಲು ಮುಲ್ಲು ಕೊರ್ಪುನೆ ಅಲ್ಪ ಸಮಾಧಾನ ಅವು ಮುಗೇರ ಸಮುದಾಯದ ಒಂದೇ ಈರ್ ದಾದ ಬಣ್ಪನೆ ಮಲ್ಲೆ ನಾವು ಈ ಆರത്തെ ಪಂಚಾಯತ್ ಸೇಮ್ ಅಕಲ್ ನಮ್ದು ಎಷ್ಟು 2 ಜನ ಒಪ್ಪಿರತ್ತೆ ಒಂದು ಮುಗೇರ ಸಮುದಾಯ ಇಲ್ಲ 2-3 ದೈವಕ್ಕೆ ಕೆಲಸ ಬೇರೆ 2 ಜನ ಅವೇ ಅದೇ ಬೋಂಟೆ ಬೋದು ಉಪ್ಪೇರು ಅವಲ್ಲ ಅಕಲ್ಲೆಗಿಂಚ ಮಾಸ ಪಾಲ್ ಮಲ್ಪನಾಗ ಒಂದು ಅಕಲೆ ಮುಲ್ಲು ಒಂದು ಏಳು ಅವಳು ಮಾಸ ಪಾಲು ಮಲ್ತದೆ ಮಾಂಸ ಏರೇ ಬುರ ಕೊರ್ಪೇರು ಮಾಂಸ ಬೇಟ ಐಟ್ ಬೇಟಗಳು ಬರದ ಅಂಚೆ ಮುಂದೆ ಮಕ್ಕಳಿಗೆ ಎಲ್ಲಿ ಬರ್ಕೊಂಡು ಕಾನದ ಕಟ್ಟದರಿಗ್ಲ ಕೇಳತ್ತ ಬೆರ್ನು ಎಣ್ಮೂರ ದಯ್ಯುಗು ಅಕುಲು ಎಲುಮುಲ್ಲುನು ಕೊರ್ಪೇರು ಎಲಿಮುಲ್ಲ ಬಕ್ ಅಕಲ್ ಅವೇ ಸಮೈತ ಬೋಂಟೆಗೆ ಪೋಪೇರತೆ ಅವರು ನಾಯಿ ಚೆನ್ನ ನಾಯಿ ಹಾಪಿನ ಶಾಪಲ್ಲ ಅಕಲ್ಲ ಕೊರ್ಪೇರು ಎಂಕಲ್ಲ ಒಂದೆಟ್ಟು ನಿಖಿಲ್ನ ಸಂದಿಡು ಕೇಳತ್ತ ಬೆರ್ನು ಎಣ್ಮೂರ ದಯ್ಯು ಕೊರ್ತಿರಂದುಂಡು ಮೊಕುಲ್ನ ಸಂದಿಡು ಮೊಕುಲು ಕೊಡ್ತೇರಂದುಂಡು ಹಿಂದೆ ಒಂದೇ ಇಪ್ಪುನು ಅವು ಬಂಡ ಅವು ಲಕ್ಕಲ್ ಅಂಚೆನೆ ಶಾಪ ಕೊರ್ದು ಅವು ಏನೇ ಒಂದು ಚೆನ್ನ ನಾಯಿ ಮಲ್ಪೇರು ಇತ್ತ ನಮೊಂಜಿ ಸಂಗತಿ ಮಲ್ಪುಗ ಅತ್ತಿ ಅಣ್ಣರ ನಮೊಂಜಿ ಸಂಗತಿ ಮಲ್ಪುಗ ಏನ ಬುದ್ಧಾರ್ದದೆ ಉಮೇಶ್ ಬಂದ್ ಸರ್ ಉಮೇಶ್ ಅಣ್ಣ ಅಕುಲು 4 ಜನ ಒಟ್ಟಿಗೆ ಶಾಪ ಕೊಡ್ತೇರ ಮಲ್ಪುಗ ಅರ್ಥಂಡೆ ಅವನಿಗೆ ಹೊಂದಾಣಿಕೆ ನಮ್ಮಡ ಅದೇ 4 ಜನ ಒಟ್ಟಿಗೆ ಶಾಪ ಕೊಡ್ತಾರೆ ದಾಯ್ಕೆಂಡ ಬೇರೆ 4 ಜನಕ್ಲ ಆತಂಡ 4 ಜನಕ್ಲ ಬೇನೆ ಅದು ಪುನಗ 4 ಜನ ಅಂಚೆ ಶಾಪ ಕೊಡ್ತೀರಿ ಆ ಮುಖೇನ ಅತೆ ಇತಿಹಾಸ ಕರೆಕ್ಟ್ ಗೊತ್ತು ಸಾಮ್ಯತೆ ಬಂಡ ಎಂಚ ಗೊತ್ತುಂಡೆ ಅನ್ನೆರೆ ಮತ್ತೆ ಮುಗೇರ ಸಮುದಾಯದ ಸಂಧಿಪಾರ್ದನ ಮುಗೇರ ಸಮುದಾಯದ ಕುಲ್ಲ ಆಯ್ತ ದೈವದ ಕೆಲಸ ಮಲ್ಪನಕ್ಲ ಮಲ್ಪೇರು ಅಂಜನೆ ಆದಿದ್ರಾವಿಡ ಸಮುದಾಯದ ದೈವಳನ್ನ ಸೇವೆ ಮಲ್ಪನಕಲ್ಲ ಅಕುಲ್ಲ ಮಲ್ಪೇರು ಅರ್ಥ ಅಂಡೆ ಅಪ್ಪಗ ಅಕುಲ ಅವೇನು ಮಲ್ತವ ಬೇರೆ ಮೊಕ್ಕಲು ಪಣ್ಣೊಂದು ಬೋಪೇರು ಅಂಡ ಸಾಮ್ಯತೆ ರಡ್ಡು ಸಮುದಾಯಲ್ಲ ಉಂಟು ಒಂಜೆ ಸಮಕಾಲೀನ ರಾಯಿ ನೆಡ್ದಾವರ ಅಕಲಿಗೆ ರಡ್ಡು ಜನ ಕಾರ್ಣಿಕೆ ರಾಯಿ ನೆಡ್ದಾವರ ರಡ್ಡು ಸಮುದಾಯದಕಲ್ಲ ಆ ರೀತಿದ ಒಂಜಿ ವ್ಯವಸ್ಥೆ ಬರಿಯರೆ ಸಾಧ್ಯತೆ ಉಂಡು ಯಾನೆರೆ ಈ ರೀತಿ ಪಂಡರೆ ನಮಕಿತ್ತೆ ನಮಕ್ ಸತ್ಯ ಸಾರಮನೆ ದೈವದ ಪುಟ್ಟು ಪುರಾಪದ ಬಗ್ಗೆ ಮುರಣಂಜಿ ವಿಷಯ ಪಂಡೇರು ಅಕಲ್ನ ಮೂಲದೆಂಚಿನ ಮುರಂದ ದಿನ ಪೂರ ಚರ್ಚೆ ಇತ್ತೆ ಈ ಸುಣ್ಣದ ಬೊಟ್ಟು ಬಾಡ್ನಂಚಿತ್ತಿನ ಕ್ರಮ ಐತ ಬಗ್ಗೆ ಮುರಣಂಜಿ ಕತೆ ಪಂಡೇರು ಸುಣ್ಣದ ಬೊಟ್ಟು ಈ ಮುರ್ತಾವನ್ಪುಣ ತುಂಬಿತ್ತು ಏರಿಗಳ ಮುರ್ತಾವನ್ಪುಣ ಏರಿಗಳಿತ್ತು ಮುರ್ತ ಬಂಡ ಇತ್ತಂಜಿ ಎಲ್ಲ ಮದ್ಮೆ ಪುಂಡ ಮುರ್ತಕ್ಕೆ ಮುಹೂರ್ತ ಇಂಕ ಬರ್ಪುಜಿ ಸರಿ ಅಂದ ಮುರ್ತ ಪಂಪಿನ ಉಂಡು ಅಪ್ಪಗ ಮೊಕುಲು ಎಡುಮೂರ ಜಾಲು ಹಿಡಿದು ರಡ್ಡು ಕಟ್ಟ ಕೊರುವ ಬಾರು ಕೊಡುಪೇರು ಬಾರು ಪಾತು ಒಂದು ಕರಿಯ ಸೋ ದೀಪಿರೇಕು ಎಂಗ್ಲಿಗೆ ಪುದ್ದಾರು ನೋಡುಲ್ಲ ಪುದ್ದಾರು ನೋಡು ಕರಿಯ ಸೇವು ಲತ್ತ ಬದಬೇಕು ಏರು
ಉಳ್ಳಾಯ ಎಂಗ್ಲೇಕು ಐಕುಟ ಐಟ್ಲ ಕರಿಯ ತೇವು ಲತ್ತು ಬದುಪೆ ಕರಿಯ ಸೇವು ಸೇವು దిగుడు ಅಂದ పుద్దారు ನೋಡ್ಚ ಅಂದ ಬುದ್ಧಾರ పుద్దారుకు సేవ్ ಆಗತ್ತೆ ಅಂಚ ಅಜ್ಜಿ ಬಂತನ ಕತೆ ನಾಕು ಕೇಂದಿರು పుద్దారు ಮಾಡ್ಕೊಂಡು ಎಂಚ ಅಜ್ಜಿ ಅಲ್ಲಿ ಸಾವಿರ ಕಾಲದ ಪರಬು ಬಂಗಾಡಿ ಬೇಡಿಪುನು ಬಂಗಾಡಿ ಅಂದ್ರನ ಅಪ್ಪೆ ಬಂಗಾಡಿ ಅಂದ್ರನ ಅಪ್ಪೆ ಐತ ಬಗ್ಗೆ ಬಾರಿ ಬರಲು ಬಾತಿರ್ತಾರೆ ಅಂಚ ಅಲ್ಲ ಐಟು ಒಂಜಿ ಸಂಧಿ ಉಂಟು ಕೂಡ ಲತ್ತು ಬದ್ಬೇನೆ ಕೊಯ್ಯೇರಿಗೆ ನಾವಾಡ ಕರಿಯದೆ ಬೂಲ ದಿಯೇರು ರಡ್ಡು ಕಟಕರು ಬಾರು ತುಂಬಿಯರು ಎಂದೊಟ್ಟು ಇಲ್ಲಾಗ ಪೋಯೇರು ಹಿಂಗೆ ಅವಳುದೆ ಅರ್ಥ ಬಾರಿ ಬರಲ್ಲ ಅಂಚ ಏರು ಮಗನೇ ನಿಕುಲು ನಾನ ಎಂಚಿನ ತುಂದು ಬತ್ತಾರ ಬಾರು ಕಣತ ಅಜ್ಜೆ ನಂಕಿಲ ಪುದ್ದಾರು ತಿನ್ನೋಡು ಕರಿಯ ಸೇವುಲ ದೀತಾನೆ ನಾನ ಲತ್ತು ಬದ್ಬೇನೆ ಕೊಯ್ತಾನೆ ಅಂದ ತೊಂದ್ರೆ ಅಂಚ నేను జనకలేక పుట్టోడుందంటే ఈ సంధి సత్యనారాయణ ఈ సంధి ఉండు సత్యనారాయణ దేవరిన కథల మొక్కల సంధిలో ఉంజలేక దుమ్నాని వర్మ గంటకు కుళ్ళుండ్ల అక్కడ మనదాని 7 గంటకు సూర్య ఉదయానికి తైపేరు ఏరు సత్యసారమని తైపున మండకలు జోగకు సైపును కాయబుడియేరు మాయసేరియరు ರಡ್ಡು ತುಂಬಿ ಆದ ರಟ್ಟು ನಾವು ಅಂಚ ಒಂದು ಅವಳು ಚಕ್ಕರದ ಊರು ಕೊಯ್ಲೆ ಅಪ್ಪ ಜೋಕೂಲೆ ನಾನ ಗಾವಾಡ ಸುಣ್ಣದ ಬೊಟ್ಟು ಪಾಡುಲೆ ಅಪ್ಪಗ ಈ ಸುಣ್ಣದ ಬೊಟ್ಟುನು ಮಕ್ಕಳು ಅರ್ಥ ಮಾಡ್ಕೊಂಡಿರು ಅಜ್ಜೆ ನಂಗೆ ಈ ಸುಣ್ಣದ ಬೊಟ್ಟು ಎಂಕಲು ಪಾಡುನು ಮೂಜಿ ಪೋಡಿಗೆ ಸುಣ್ಣದ ಬೊಟ್ಟು ಪಾಡುವ ಎಂಕಲ್ನ ಸತ್ಯಸಾರಮಣಿ ಅನ್ಪುನ ಮಾಂತ ಜನಾಂಗಗಳ ಒಲಿದು ಬರೋಡು ಈ ಬೊಟ್ಟು ಕಟ್ಟಿಂಚಿ ಕರೆಯಮನಿ ಮುಂಕುದ ಮುತ್ತೇಶನ ಸಾವಿರ ಕಾಲ ಉರಿಯೋಡು ಈ ಮುತ್ತೇಶನೋಡು ಕೊರತೆ ಬರರ ಬಲ್ಲಿ ಸತ್ಯಸಾರಮಣಿ ಪಾಡು ಅಲ್ಪ ಮಕ್ಕಳು ಬೊಟ್ಟು ಪಾಡು ಏರು ಬೊಟ್ಟು ಪಾಡ್ನು ಮಕ್ಕಳು ಕಾಣದ ಕಟ್ಟದೇರು ಬೊಟ್ಟು ಪಾಡ್ನು ಅಕ್ಕಲು ಹಿಡ್ದು ಆ ಬೊಟ್ಟು ಸುರುವಾಪುನು ಅಮ್ಮ ಸಂದಿದ ನುಡಿಕಟ್ಟ ಸೊಲ್ಮೇಲು ನಮಸ್ಕಾರ ಸರ್ ನವೀನರೇ ಬಲ್ಲೆ ಕುಲ್ದಿನ ಚಿತ್ನ ಬಾಬಾ ನಗ್ಲ ಬಕ್ಕ ಸೂರಜ್ ಅನ್ನಗ್ಲ ನಮಸ್ತೆ ಎಂಕ್ ಒಂಜಿ ಸರ್ ಒಂಜಿ ಕ್ವಶನ್ ಕೇಂದ್ರೈತಂಡೆ ನಮ್ಮ ಒಂದು ಈ ಸತ್ಯಸಾರಮಣಿ ದೇವಳಿಗ ದರ್ಶನ ಅನ್ನಗ ಅಕ್ಲು 14 ಗಡಿ ದೆತ್ತೋನ್ವೇರು ಅವು ಅವು ದಾದಿಕ್ಕೋಸ್ಕರ ಅಕ್ಲು ದೆತ್ತೋನ್ವೇರು ಪನ್ಪಿನೊಂಜಿ ಪ್ರಶ್ನೆ ಸರ್ ಎಡ್ಡೆ ಪ್ರಶ್ನೆ ಬಕ್ಕೊಂಜಿ ಒಂದು ಸತ್ಯಸಾರಮಣಿ ದೈವಲೆಗ್ ನೇಮ ಪನ್ಪಿನ ಉಂಡ ನೇಮ ಮಲ್ಪೋಲ್ಯ ಪನ್ಪಿನೊಂಜಿ ಕ್ವಶನ್ ಎಡ್ಡೆ ಪ್ರಶ್ನೆ ರಡ್ಡು ಪ್ರಶ್ನೆಗಳು ಉತ್ತರ ಇತ್ತ ಕೊರ್ಪೇರು ಆ ರಡ್ಡು ಪ್ರಶ್ನೆ ದುಂಬು ಎಕಡದೊಂಜಿ ಪ್ರಶ್ನೆ ಬಾಕಿ ಆತಂಡು ಅಡೆಗೆ ಪೋಯಿ ನಮ್ಮ ಇತ್ತ ಒಂದು ಇತ್ತು ಸುಣ್ಣದ ಬೊಟ್ಟದ ಕತೆ ಬಂಡರೆ ಸೊಲ್ಮೇಲಿರೆಗೆ ಎಕಡೆ ಬಂಬೆ ಪತ್ತಾವುನು ಹಂಚ ಬಂಡ ದಾದ ಬಂಬೆ ಪತ್ತಾವುನು ಬಂಡ ಈರಿನಲ್ಲಡೆ ಯಾನ್ ಬತ್ತಂದ್ರೆ ಇಂಕೊಂದು ಸೊತ್ತು ತುಯ್ಯಾನು ಆ ಸೊತ್ತು ತುಯ್ದನಕ ಇರಡ ಕೇಂದ್ರ ಕೊರಪಿಜಾರು ಕೇನಂದ ಕೊರಪಿಯಾನು ಕೇನಂದ ಕೊನೆ ಬಿಟ್ಟಿಗೆ ಏರ್ಲ ನೀರೆಗರೆಟ್ಟು ಇಲ್ಲದಲ್ಪ ಪೂರ ಕೇಂಡಿರು ಏರ್ಲ ಎಂಕಲ್ ಕೊಂತುಜ ಬಂಡಿರು ಅಪ್ಪಗ ಅಂಬೆ ಕೊಂತುನೇ ಪಣ್ಪುಜಿ ಅಪ್ಪಗ ಒಂದೇನು ಕೇನ್ಪಾವ್ಯಾನು ಎಂಕಲ್ ನಾ ಮಾಯದ ದೈವಲು ಉಳ್ಳೇರು ಸತ್ಯಸಾರಮಣಿ ಕಾಣದ ಕಟ್ಟದಿರು అప్పుడు ఏపాల ఎంచిన కళ్ళతన అండల ఎంకలికి తిక్కునంచిన సొత్తులవు నెక్కు పోడాదు అక్కడ పండుగ చేరిందండ అక్కడ బొంబే బత్తాదు పండుకుని బొంబೆ ಬಂಡೆಂಚ ಬೊಂಬೆ ಬತ್ತಾವುನ ಕ್ರಮ ಗೋಡಿಸಾವನು ಯಾನ್ ಕೊಂತುಜಿ ಬಣ್ಣದು ಆಯ ಬನ್ನೋಡು ಇತ್ತ ಯಾನ್ ಬನ್ನೋಡು ಬೊಂಬೆ ಬಾರದ ಬೊಂಬೆ ಅవి ಎಂಚ ಕ್ರಮ పండ ఆయన బొంబೆ ఒలిపును ರಡ್ಡು ಜನ ಜವಣೇರೇನು ಋತಟ್ ಉಂತವರಂಡು ಋತಟ್ ಉಂತಾದ ಅಕಲ್ ಪಾಸ ಬತ್ತದ ಕಲಶ ಮೀಪದ ಬತ್ತದ ಪಾಸ ಬತ್ತರನ್ ಪಾಸ ಕರಿಪರನ್ ಪಾಸ ಬತ್ತರನ್ ಐಡ್ದು ಬಕ್ಕ ಈ ಪಾಸ ಬಂಡ ಒಂಜಿವನಸ ಅತ್ತು ಉಪವಾಸ ದಾಲ ತಿನ್ರೆ ನೀರು ಬೊಂಡ ಇಂಕಲ್ ಇತ್ತ ಬಣ್ಣದಾನ ಇತ್ತ ಸಾಧಾರಣ ಜವಣೇರು ಬೊಂಡದ ರೀತಿ ಕೆಲವು ಕೊರ್ಪೇರು ಐಡ್ ಪತ್ತದೇ ಬಕ್ಕ ರಡ್ಡು ಜನಕ್ಕೆ ಒಂಜಿ ಅರಿವನ ದೀವರಂಡು ಅರಿವನದಿದ್ದು ಗುಂಡದ ಬಾಕಿಲು ಸಾನದ ಬಾಕಿಲು ಓಪನ್ ಕಾರಣದ ಕಟ್ಟದೇರ್ನ ಕಣ್ಣುಗು ದೋಜಿನ ಸತ್ಯ ಬಣ್ಣ ಉಂದೆ ಇತ್ತೆಗಲ ಕಲಿಯುಗಾಡು ಓಪನ್ ಇದು ಬೊಲ್ಪು ಬತ್ತಾರಂಡು ಊರ್ದಕ್ಲ ಹಿರಿಯಕ್ಲೇನು ಮುಖಂಡೇರು ಬೋಡು ಅಕ್ಲೇನು ಅವ್ರು ಕುಲ್ಲಾದು
ಪಂಡ್ರೋಡು ಅರಿವಾನೋಡು ಅರಿದಿ ಬರೋಡು ಹಾ ಇಕ ಏರ್ ಅವು ಸೊಂದು ಲಕ್ಕದು ಪೋತೇರು ಬಂದು ಈ ರಡ್ಡು ಜವನೇರೆಗ್ಲ ಬೊಂಬೆ ಕಟ್ಟ ದಿಪ್ಪೇರು ಸೊಂಟ ಹಾ ஒரு யாமேத மர்கில் ஒரு ஈமேத மர்கில் ಇತ್ತೆ ಆ ರಡ್ಡು ಜವನೇರಿ ಏರಿ ಅವು ಕುಲತಾನೆ ಕುಲತ್ತ ವ್ರತೊಟ್ಟು ಉಂತೇನೆ ಕುಲತಾನೆ ಜೋಕು ಐಡ್ದ ಬಕ್ಕ ಮಾತೆರ್ಲ ಬಂಬೆ ಬಂಡ ಬಂಬೆದ ಪುಲಿ ಆಯ್ತಾ ಸಿಪ್ಪೆ ಅವೇನ್ ಲಕ್ಕದು ಆಯ್ನ ಸೊಂಟೋಗು ಕಟ್ಟದು ಸುತ್ತ ಸುಂದುನ ಕಟ್ಟುವೇರ ಈಮೇತ ಯಾಕಲು ಮುಖ ಮುಖ ಅದು ಉಂತರೋಂಡು ಐಡ್ದ ಬಕ್ಕ ಅರಿ ಉಂಡತೆ ತಟ್ಟೆಡು ಅರಿದಿ ಬರೋಂಡು ತುಕ ಏರು ಮಾತೆರ್ಲ ಬತ್ತದು ಲಕ್ಕಾದಲ್ಲಿ ಬಂದು ಅರಿ ಪಾಡ್ರೆ ಅರಿ ಮುಟ್ಲೆ ಅಪ್ಪಗ ಮಾತೆರ್ಲ ಬತ್ತ ಅರಿ ಪಾಡ್ರೋಂಡು ಅಪ್ಪಗ ಇತ್ತ ನಂಗೆ ಇತ್ತ ಲಕ್ಕಾದ ಒಂದು ಎಂಕ್ಲ ಇಲ್ಲಡೆ ಉಂದೇಟ ಆತಿನ ಘಟನೆ ಅಪ್ಪಗ ಲಕ್ಕಾದಿ ನಾಯಿ ಅವಳು ಬರೋನುಲೆ ಬನ್ನಗ ಮೂಲು ಬೊಂಬೆ ಅಕ್ಲಿಗೆ ದರ್ಶನ ಬರೋ ಸುರಾಪನ್ ಬಂಬೆ ಕಟ್ಟಿನ ಅಕ್ಲಿ ಶುರು ಬೊಂಬೆ ಗೋಟ್ರ ಸುರಾಪನ್ ಅವಳೆ ಬರೋನುಲೆ ಬನ್ನಗ ಮುಟ್ಟ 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 ಆಯ ಪಾಡು ಬನ್ನಗ ಬೊಂಬೆ ಗೋಡಿ ದಾಂಡವು ಒಂದು ಕನ್ನಡ ಕಲಿಯುಗಡಿ ಇತ್ತೆಗ್ಲದು ದಿನ ಸತ್ಯ ಆಯ್ದ ಬಕ್ಕ ಆ ಐಕೊಂದು ತೀರ್ಮಾನ ಉಂಡು ಅವು ಗೋಡಿದಾಯ ಬಕ್ಕ ಅವೇನು ಆಡ ಕೇಂದ್ರ ಈ ಲಕ್ಕಾದಿನ ಅಂದ ದೈದಿನ ಅಂದ ಆಯ ಒಂಜ ಒತ್ತೊಂಡ ಮಾಪುಂಡ ಐಕ್ ಒತ್ತೊಂಜಿಂದ ಇಜ್ಜೆ ಬಂದ ಮರ್ಯಾದೆಗೋಸ್ಕರ ಒಂದು ಮಲ್ತೇನ ಐಟ್ ಒಂಜಿ ಕ್ರಮ ಉಂಡು ದಾದ ಬಂಡ ಅವೇನು ಮಿನಿ ಮೂಜಿ ತುಂಡು ಮಲ್ತು ಕರ್ತದು ಸಾನದ ಆಮೆ ಕಿಮೆಕ್ ದಕ್ಕನ ಸಂತಾನ ಅಲ್ಲಿ ಆ ಲಕ್ಕೈನಾಯನ ಸಂತಾನ ಅಳಿದೆ ಬೋಪುಂಡು ಅವು ಒಂಜಿ ಶಾಪನ ಆ ಬೊಂಬೆದ ಅರಿದೀದು ಆ ಕಂಡದ ಜೀ ಪಂಡದು ಪನ್ಪುನಾತು ಸಮಯ ಹುಟ್ಟಾಕ್ಲಿಗೆ ಅವಕಾಶ ಉಂಡು ಅಕ್ಲ ತಪ್ಪುನು ತಿದ್ದೊಂಡ್ರೆ ಒಂಜಿ ವೇಳೆ ಬೊಂಬೆ ಕಟ್ಟದಿನಕ್ಲಿಗೆ ಹೆಚ್ಚಿಡು ಬರ್ತದೆ ಗೋಡಿಂಡ ಲಕ್ಕೈನಾಯನ ಮೂಜಿ ತುಂಡು ಕರ್ತದ ಆ ಪಂಡ ಸೊಂಟದಿನ ಗಿದ್ಪೇರು ಗೋಡಿದಾಯ ಅವೇನು ಮೂಜಿ ತುಂಡು ಕಡ್ಪೇರು ಕರ್ತದು ಸಾನದ ಅಪ್ಪಗ ಆಜಿ ತುಂಡಾಯಿ ಅವು ಸಾನದ ಕಡಪದ ಇಡೀ ಸಂತಾನ ಮುಗ್ಗಿನ ಸಂತಾನ ಅಲ್ಲಿ ಒಂದು ಸಂತಾನ ಮುತ್ತುಂಡು ಇಜ್ಜಿಂದ ಹಣ ಏನಾರು ತಪ್ಪಾತನ್ ಬಣ್ಣ ಐಕವ್ಲು ಹಿರಿಯಕ್ಕಳು ಊರ್ದಕ್ಕಳು ಸೇರ್ದು ಕೈ ಪ್ರಾರ್ಥನೆ ಮಲ್ತದು ಆಗ ಒಂದು ತಪ್ಪು ಮಾಪುಂಡು ವಾ ರೀತಿದ ತಪ್ಪು ಕಾಣಿಕೆ ತಪ್ಪು ಕಾಣಿಕೆ ಈತ ಕಲಿ ಅಕ್ಲಿಗೆ ಅಮೃತ ಗುರು ಅಕ್ಲಿಗೆ ಈತ ಕಲಿ ಈತ ಕಲಿ ಅಮೃತ ಗುರುಡು ಬೊಕ್ಕ ಅಕ್ಲು ಪ್ರೀತಿಡು ದಾಲಂಜಿ ಸೊತ್ತು ಕೊರೋಡು ಅಕ್ಲು ಕಿಂಚಿತ್ ಅಕ್ಲ ಶಕ್ತ್ಯಾನುಸಾರ ರೂಪಾಯಿ ನಾಲನೆ ದುಮುದ ₹1 ನಾಲನೆ ತಪ್ಪು ಕಾಣಿಕೆ ಪಾಂಡ ಅಯ್ಯ ತಪ್ಪು ಒತ್ತಿಯಂಡ ತಪ್ಪು ಒತ್ತುದು ಒಂಜಿ ಅಮೃತ ಕೊರದು ಒಂಜೇ ಕಾಲ ಬಾಡಿಯಡ ಆಯನ ಪಾಪ ಪರಿಹಾರ ಆಪುಡು ಈತು ಪೊರ್ಲುದ ಒಂಜಿ ಕ್ರಮ ಉಂಡು ಬರೀ ಅದ್ಭುತ ಕ್ರಮ ಬೊಂಬೆ ಪತ್ತಾವುನು ಬೊಂಬೆ ಕಾಣದ ಕಟ್ಟದಿರ್ನ ಕಲಟ್ಟು ಮಾತ್ರ ಇಪ್ಪುನು ಭಾರಿ ಪೊರ್ಲು ಇತ್ತೆಗಲ ಕಣ್ಣು ಸತ್ಯ ಪರೀಕ್ಷೆ ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ಕಾರ ಪನ್ಲೆ ಯಾನ್ ಸೀನೆ ಬಾತೇನು ಮಾಡದ ತೇರಿರ್ತಿ ಸೀನಣ್ಣ ಪನ್ಲೆ ನನ್ನಗೆಲ್ಲ ಒಂಜಿ ನಮಸ್ಕಾರ ಬಕ್ಕ ಬಾಬಣ್ಣರ ನಮಸ್ಕಾರ ಬಕ್ಕ ನರಟುಕುನರ ನಮಸ್ಕಾರ ಸೀನಣ್ಣ ಈರ್ದಾದ ಕೆಲಸ ಮಲ್ಪುನು ಯಾನ ನೇಮ ಕಟ್ಟನು ಈರ್ನ ಅರ್ಜಿ ಪಾಡಿಯರ ಸರಕಾರಗೂ ಪಾಡ್ದೆ ಪಾಡ್ದರತೆ ಸರಿ ಈಗ ಆತಂಡತೆ ಅಪ್ರೂವ್ ಆತಂಡತೆ ಓ ಅರ್ಜಿ ಪಾಡ್ದ ಆತಂಡತೆ ಆತನ ಸರಿ ಪನ್ಲೆ ವಿಷಯ ಬನ್ಲೆ ಅಂಚ ಬಾಬಣ್ಣೆ ಬಾರಿ ಪ್ರಾಯಗದ ಅಂಜು ಅಂಚ ಆರೆ ನೆತ್ತ ಅರಿಬಣ್ಣ ಇಷ್ಟ ಬಂದ ಬೊಂಬೆ ಕಟ್ಟದೆ ಅವು ನಿಜ ಸತ್ಯ ಯಾನ್ ತೂತಂಜು ಕರೆಕ್ಟ್ ತೂದು ಬಂಡ ಯಾನ್ ಗಟ್ಟ ಬಾಳೆಹೊನ್ನೂರು ಒಂಜಿ ಕೆಲಸ ಓದಿತ್ತೆ ಅಲ್ಪ ಒಂಜಿ ಕೋರಿ ಕಟ್ಟದ ಬಂಡು ಲೈನ್ ಬಾಳೆಹೊನ್ನೂರು ಡತೆ ಅಂದು ಅಲ್ಪ ಒಂಜಿ ಚೌಂಡಿ ಬಂದ ಬಾರಿ ಜೋರ್ದ ಬೂತವು ಅಂಚ ಐನ್ ಯಾನ್ ಬೇಲ ಮಾಂತರ ತರಕ ಮೀಯೋಡು ಮೀದು 2 ಜನ ಜಾವಣಿಯರಿಗೆ ಒಯ್ದು ಕೊಡಪ್ಪ ನೀರು ಮೈತಿದ್ವಿ ಅದು ದೂರದರ ಉತ್ತಾದು ನರಟು ಒಂಜಿ ದೀಪ ದಿದ್ದು ಮಾಂತರ್ನ ಪುದಲ್ಲ ಯಾನ್ ಕೊನತ್ತನ್ನ ಗೋಡಿದು ಬರೋಡು ಪಂಡದ ಅರಿಬಾಡ್ನ ಅಂಚ ಮಾಂತರ್ಲ ಪಾಂಡು ಕೈಟ್ರ ಮಂತ ಉಳ್ಳೇರು ದನಿ ಮಂತ ಮಾಂಟ್ರಾಡ್ ಒರಿ ಪೂಚೆ ಪಡ್ದ ಆ ಇಜ್ಜಿ ಮಾಂಟ್ರಾಡಿದೆ ಸಿರ್ತಾಡಿದೆ ಅಂಚ ಆಯ್ ಓಡೆ ಒತ್ತಿಂದ ಅಪ್ಪಾಗ ಚೌತಿದ ಗಣಪತಿನ ನೀರು ಬಿಡ್ಪುನ ಹೊರ್ತು ಆ ಹೊರ್ತದ್ದು ಆಯ ಅವಳು ಗಣಪತಿನ ಬಿಡ್ಪುನ ಹೊರ್ತದ ಅವಳು ಬಾಕಿ ಆಯ್ತು ಬತ್ತೀಜೆ ಆಯನ ಪುದಾರ್ದು ಪಾಂಡ್ ಪಾಡ್ದನಾಗ ಬೊಕ್ಕೋಜಿ ಪಾಡಿಯರು ಆಯನ ಪುದಾರ್ದು ಪಾಡ್ದನಾಗ ಬಂಬೆ ಟಪ್ಪ ಗೋಡಿಂಡವು ಗೋಡಿದಾದಂತ ಪೊರ್ತನಗೆ ಪಾರೊಂದೇ ಬತ್ತೆ ಪಾರನ ಬತ್ತೆ ಮಾಗುಂಡಿ ಸುದ್ದೆ ಉಂಡು ಅಲ್ಪ ಚಪ್ಪಣ್ಣು ಬೇದ್ರದ ಆ ಸೆಟ್ರ ಬಂಡೆ ಏನೋ 1000 ಬುಡ್ಲಿ ಅಂದ್ ಬುಡಿಯರು ಬುಡ್ದನಾಗ ಒಂದು ಬಂಬೆ ಗೋಡಿದನ ಬಂಬೆ ಬುಡ್ತುಜಿ ಅಂಚ ಪಾರ ಬತ್ತೆ ಅಪ್ನ ಪಂಡ ಅಂದೇನು ಪಾರ್ದನ
ಅಂದ ಬಂಡೆ ಅಂಚ ಅಬಕ್ಕ ಚೌಂಡಿಗೆ ಒಂಜಿ ಬಾರಿ ಮಲ್ಲ ಪೂತ ಪೂಜೆ ಮತ್ತ ಅವ್ರು ಮತ್ತ ಬಾರಿ ಮತ್ತ ಕೋರ್ಪಣ ಮತ್ತ ಬಂಗಲೇಡಿ ಮತ್ತ ದಣಿನಕ್ಲೆ ಕೊರಿಯರು ಅವು ಸತ್ಯ ಪಾತ್ರ ಸುಳ್ಳತ್ತ ಅವು ಕನ್ನಡ ತೂತೆ ಅಪಂಡ ಖಾಲಿ ಸತ್ಯಸಾರ ಮನಿನ ಕಲೊಟ್ಟೆ ಅತ್ತು ಚೌಂಡಿ ದೈವದ ಕಲೊಟ್ಲ ಆಕ್ರಮ ಮಲ್ಪೇರ ಅಂಡ ಕ್ರಮ ಮಲ್ಪುನಕುಲು ಆದಿ ದ್ರಾವಿಡ ಸಮುದಾಯದಕುಲು ಅಂದೆ ಅವು ಆದಿ ದ್ರಾವಿಡ ಸಮುದಾಯದಕುಲು ಮಾತ್ರ ಒಂಜಿ ಬಂಬೆ ಬತ್ತವನ ಕ್ರಮ ಮಲ್ಪುನ ಬಾಕಿದಕುಲು ಮಲ್ಪೇರ ಈ ತೋಟದ ನಟ ಜನ ಜವಣಿರನೆ ಬೇಲ ಮಾತ್ರ ಜವಣಿರನೆ ತೋಟದ ನಟ್ಟು ಘಟ್ಟದ ಮಿತ್ತೆ ಘಟ್ಟದ ಮಿತ್ತ ನಿಖಿಲ ಲೇಪುನು ಮಗ ಚಾಮುಂಡಿ ಅಮ್ಮ ಬಂದಾಗ ಈ ಕಾನದ ಕಟ್ಟದೇರ ನೆಟ್ಟು ಅಪ್ಪೆಗೆ ಪ್ರಾದ್ಯತೆ ಅಕಲು ಸಾರಮನಿ ದೈವಲ್ ಓಲ್ಲ ಅವಳು ಚಾಮುಂಡಿ ಅಮ್ಮ ಉಂಡೆ ಉಂಡೆ ಅತೆ ಎಡ್ಡೆ ಪ್ರಶ್ನೆ ಯಾರು ಕುಡುಂಜಿ ಪ್ರಶ್ನೆಗೆ ಬಾರಿ ಅಮೂಲ್ಯ ಈ ಪನೋಡು ಸತ್ಯ ಸಾರಮಾನಿನಕ್ಲೆಗೆ 14 ಗಡಿ ಬಾಡ್ರೆಂಡು ಬಂಡೇರು ಹೌದಾದೆ ಗಡಿ ಗಡಿ ಬಂಡ ಮೊಕ್ಕಲಿಡ್ಲ ಅಂಚೆನಿಂಡು ಪಂಜಿರ್ಲಿಡ್ಲಂಡು ಪಂಜಿರ್ಲಿಡು ಇಡಿ 14 ಗಡಿ ಬಂಡದಿ 14 ಗಡಿ ಮನ್ಪುನ ಇಜ್ಜಿ ಅಂಡ 14 ಗಡಿ ಮನ್ಪುನವು ಕೋರ್ದಪ್ಪು ನೆಟ್ಟೊಂಜುಂಡು ಐಟುಂಡು ಸತ್ಯ ಸಾರಮಾನಿಡು 14 ಗಡಿ ದಾಯಗೆ ಅವು ಬಂಡ ಅಂಜ ಕ್ರಮ ಉಂಡ ಕೆಲವು ಮಂತ ಒಂಜಿ ಅದ್ಯ ಸತ್ತದ ಪೋತೇರು ಅಂಡ ಗಡಿ ಯಾಗ ಮೊಕ್ಕಲನೆ ಗಡಿ ಏರೆಗ್ ಹಳೇರ ಮಂಜಿಲಿನ ಗಡಿ ಸತ್ಯ ಸಾರಮಾನಿ ಅಂದೆ ಅಂಜ 14 ಗಡಿ ಮನ್ಪುನ ಚಿತ್ತನ ಕ್ರಮ ಮಾತ ಗಡಿಟ್ಲೆ ಇಜ್ಜಿಂದ ಮನ್ಪುನ ಶಬ್ದನ ಪಂಡ್ರಜ್ಜಿ ಅಕಲ ಮರ್ಗಿಂದು ಮಾತ ಗಡಿಟ್ಲ ಕೆಲವೊಂಜಿ ಕಡೆ 14 ಗಡಿ ಪಣ್ಣದ ಪಣ್ಣ ಗುಲಿಗನ ಇತ್ತ ತಲತ ಗುಲಿಗೆ ಎಂದು ಬರ್ಪುಣೆ ಎಂಕಲ ಆದಿ ದ್ರಾವಿಡ ಜನಗನೆಟ್ಟು ಕಾನದ ಕಟ್ಟದೇರ ಬನ್ನಗ ತಲತ ಗುಲಿಗನಲ್ಲ ಆದ್ಯತೆ ಉಂಡು ಪ್ರಾಮುಖ್ಯತೆ ಉಂಡು ಆ ಗುಲಿಗನ ಒಂಜಿ ಬಡವು ನಿಗಿಸೋರಿಗೋಸ್ಕರ 14 ಗಡಿಟ್ಟು ದೆತ್ತೊನ್ನ ಪಂಪಿನ ಒಂಜಿ ಕ್ರಮಲ ಉಂಡು ಗುಳಿಗನ ಬಡವು ನೆತ್ತೆರದ ಬಡವು ಆ ಗ್ರಾಮಡು ಅವು ಒಂಜಿ ಕ್ರಮ ಮಲ್ತೊಂಬ ನಾವು ಯಾನು ಮಧು ಪಣ್ಣಗಲ್ಲ ಮಲ್ಪನಾಗಲ್ಲ ಪಂಡ ಇತ್ತದ ಮಂತ ನಮ್ಮನ್ನ ಒಂಜೊಂಜಿ ಕೋಡಿಡು ಒಂಜೊಂಜಿ ನಮ್ಮನಿ ಮಲ್ಪು ಬದಲಾವಣೆ ಪುಂಡು ಅಂಚಾದ ಈರು ಬನ್ಲೆಕ್ಕ ಮಾತ ಕಡಲೆ ಇತ್ತೆ ಗುಳಿಗೆ ಮಲ್ಪುನಂಡು ತೇರು ಗುಳಿಗೆ ನೀರು ಗುಳಿಗೆ ಫಾಮಜ್ ಗುಳಿಗೆ ಪಾತಾಳ ಗುಳಿಗೆ ನೆತ್ತೆರು ಗುಳಿಗೆ ಇಂಚೆ ಮಾಂತ ಕೆಲವು ನಮ್ದು ಗುಳಿಗೆ ಇಲ್ಲ 77 ಗುಳಿಗೆ ಒಂಜಿ ಗುಳಿಗೆ ಆಯ್ತೀನಿ ಮತ್ತೆ ಸಂಕೀಸ ಪುಂಜವನ ಬಂಜಿಡಾಯಿ ಗುಳಿಗೆ ಆರೆ ಬಂದ 14 24 ಜೋಕುಲಿ ಪೆದ್ದದ 24ನೇ ಒಂದು ಗುಳಿಗೆನ ಕತೆ ಅಂಚನೆ ಒಂಜೊಂಜಿ ಕೊಟ್ಟು ಒಂಜೊಂಜಿ ನಮೂನಿ ಮಾಡ್ತೀವಿ ಗುಳಿಗೆ ಕಾಸರು ಕೊಡಿದೆ ಈಗ ರಾಕ್ ದಿಗೋಡು ಕೋರಿ ಅಗತ್ಯಜ್ಜಿ ನಮ್ಮ ರಾಕ್ ಬಂದು ಕೊಟ್ರು ಪಂಡ ಕಾಲು ಗೊಂಜಿ ಕಾಲು ಗಂಗಸರ ಅತ್ತು ಯಾನ್ ಇಡಕೇನು ಆ ಕಾಲಘಟ್ಟಡು ಗಂಗಸರ ಇತ್ತಂಡೆ ಬಕ ಅವು ಎಂಚ ಅವು ಗಂಗಸರ ದೆತ್ತೊಂತೇರತಿ ಗಂಗಸರ ದೆತ್ತೊಂತೇರ ದುಂಬ ಕುರಿಯರ ಬಾರ್ದು ಗಂಗಸರ ದೆತ್ತೊಂತೇರು ಅವಾಗ ಒಂದು ಕ್ವಾಟ್ರ್ ಗೀಟ್ರ್ ಭಾರತ ಮತ್ತು ದಾಲಜ್ಜಿ ಈ ಕುರಿಯದ ಆಯ್ಕೇನು ನೋಮ ನೆಟ್ಟು ಆಯ್ ಬ್ಯಾರಿ ಬ್ಯಾಸಡಿಕೇನು ರಾಕು ಆಯ್ ಮೂಜಿ ಸರ್ತಿ ಕಾಸರಗೋಡು ಅಂಚಿ ಕೇರಳ ಅಂಚಿದ ಅಕಲ್ನ ಹಚ್ಚಿ ಲೆಪ್ಪರಂಡೆ ಅಪ್ಪಗ ಲೆಪ್ಪನಾಗ ಮುಲುವರಿ ಕೂವು ನಮ್ಮ ದರ್ಶನ ಅಪ್ಪಗ ಆಯ್ ಕೇನು ಏರು ಒಕ್ಕೊಂಡು ಬ್ಯಾರಿ ಬ್ಯಾಸಡಿ ಅಲ್ಪ ಮೂಲ ದಾದ ಮೂರು ಗುಳಿಗನ ಕಾರ್ಯ ಅಪಂಡ ಇತ್ತೆ ಗುಳಿಗೆ ಬಣ್ಬುನಿ ನಮ್ಮ ಊರ್ದಾಯತ್ ಆಯೆ ಮಲಯಾಳಿ ಭಾಷೆ ಕೇರಳದ ಅವಳಂತ ಬ್ಯಾರಿ ಭಾಷೆ ಬಾತೇರ್ ನಾಯಿ ಅತೆ ಸರಿ ಎಡ್ಡೆ ಶಬ್ದ ಒಂದುಲಂಜಿ ಕತೆ ಬಾರಿ ಉಪಕಾರ ಬೂರುಂಡು ನಮ್ಮ ತೆರಿಯಲು ನಮಸ್ಕಾರ ಏರು ಬಾತಿರಂದಿಲ್ಲ ನಮಸ್ತೆ ಕಮಲಾಕ್ಷಿ ಗಂಧಗಾಡು ಕಮಲಾಕ್ಷರೇ ಬನ್ಲೆ ಮೂವೇರಿಗಳ ಸೊಲ್ಮೇಲು ಬನ್ಲೆ ಬಾಬನ್ನ ಮಸ್ತ್ ಹೇಳಿದಾರೆ ಮನುಷ್ಯ ಸಂತೋಷ ನಮ್ಮ ಪಾತ್ರ ವಿಷಯದಕ್ಕೆ ನಗರಮ್ಮ ರಾಜಂದೇವದ ಕಟ್ಟಿದೆ 7,000 ಗಂಡಾಗಣ ಸಾರತ್ತಲ್ಲಿ ಭೂತಿ ಕೊಲೊಂದು ಅನ್ಪಿನ ಕಟ್ಟುಂಡು ಈತೆ ಸತ್ಯ ಸಾರಮಾನಿ ಬಂತಿನ ಸತ್ಯ ಸಾರಮಾನಿ ದೈವಲು ಬಂತಿನ ಕಟ್ಟಿದೆ కానీ మిత్రుల సారమాని సత్య సారమాని రెడ్డే దైవలతో పేత విభాగంలో వర్తున్నాయి ముఖ్యం అది ప్రశ్న ಸತ್ಯ ಸಾರಮಾನಿ ಬಣ್ಪುನಂಚಿತ್ತನ ದೈವ ಸಾರಮಾನಿ ಬಂಡ ದೈವಳು ಬೇತೆ ಬರ್ಪನ ಅತ್ ರಡೇ ದೈವನ ಅಂದ್ ಒಂಜಿ ಪ್ರಶ್ನೆ ನೆಟ್ ಸಾರತ್ತೊಂಜಿ ಭೂತಿಗಳು ಸಾರ ಗಂಡಾಗನುಕುಲು ಪನ್ಪುಲಕ್ಕನೆ ಎಡ್ಡೆ ಪ್ರಶ್ನೆ ಕಮಲಾಕ್ಷರೆ ಒಂಜಿ ಎಡ್ಡೆ ಪ್ರಶ್ನೆಗೆ ಎಂಡದು ಪ್ರತ್ಯೇಕದಾಲ ಪ್ರಶ್ನೆ ಉಂಡೆ ಕಮಲಾಕ್ಷರೆ ಕಮಲಾಕ್ಷರೆ ನಮ್ಮ ಅರ್ಜಿ ಪಾರ್ದಾರ ತೆನಿಕಲ್ನ ಸರಿ
ಎಡ್ಡೆ ಪ್ರಶ್ನೆಗೆ ಕಮಲಾಕ್ಷರಿ ಉಂಡು ಗೊತ್ತನ್ನತ್ತೆ ಕಂಕನಾಡಿ ಗರುಡಿಡು ಅತ್ತ ಅವರಡು ಪೂರ ನೇಮ ಕಟ್ನಾರು ಅವಳು ಅತ್ತ ಅವರ ಗರಡು ಅರಸೊಲೆ ಪೂರ ನೇಮ ಕಟ್ನಾರು ಎಂಕುಲ್ನ ಬಂಡು ಇದು ಎಂಕುಲು ಕಟ್ಟುನ ನೇಮ ಬಂಡ ಮಾತ ಕಲಂದು ಬಂಡು ಕಟ್ಟುನ ಕಲಟ್ಟು ಮುಖನ ರಡಿಜಂತ ಕಥೆ ಹೆಂಗೆ ಗೊತ್ತಿತ್ತು ನಾನು 18 ವರ್ಷ ಪ್ರಯಾಣಕ್ಕೆ ಹಾಕೊಂಡು ನೇಮನ ತಗೊಂಡಿಲ್ಲ ಏರ್ನ ತ್ಯಾಂಪಣ್ಣಲ್ಲ ಗೋಪಾಲನ್ ಅವು ಗೋಪಾಲನ್ ಎನ್ನ ನೇಲಮೇರ್ ಗೊತ್ತಾಂಡ ಗುರುವಪ್ಪಣ್ಣನ ಮಗೆ ಗೊತ್ತಾಂಡ ಬಾಬು ತ್ಯಾಂಪು ಮೆಗಿಬಲೆ ಅಂದ ಅಕಲ್ನ ಬಾಬಜ್ಜೇರು ಬೊಕ್ಕ ತ್ಯಾಂಪಜ್ಜೇರು ಅಕಲ ಬಾರಿ ಪುದರವೇನಿ ಒಂದು ಅಕಲ್ ದುಂಬು ಬಾರಿ ಪುದರ ಬೈನಗೆ ಪನ್ಲಕನೆ ಅಂದ ಅಂದ ಅಲ್ಪ ಎಂಕಲ ಕೊಳವೂರು ಬಳ್ಳಾಜೆ ಅಗರಿ ಕುಲವೂರು ಅಂದ ಕುಲವೂರು ಅಗರಿ ಮಿತ್ತಾಂಡೆ ಯಾನ್ ತಿರ್ತಾಂಡ ಬಳ್ಳಾಜೆ ಈರ್ ಬಳ್ಳಾಜಿ ಅಲ್ಪದಾರತೆ ಮುಲ್ಪ ಎಡಬಾದ ಸಟ್ಲ ಇತ್ತೆ ಈರುಡ ಆರೊಂಜಿ ಕಮಲಾಕ್ಷರ ಒಂಜಿ ಎಡ್ಡೆ ಪ್ರಶ್ನೆ ಕೇಂದ್ರ ದಾದ ಕೆಂಡ ಎಂಗ್ಲೆಟ್ ಒಂಜಿ ನುಡಿಕಟ್ಟೆಂಜ ಕೆಂಡ ಸಾರತ್ತೊಂಜಿ ಬೂತಿಕೊಳು ಏನ್ ಸಾರ ಗಂಡಾಗನಕು ಪನ್ಪುನಲ್ಕನೆ ಈ ಸತ್ಯ ಸಾರಮನಿ ಬಂಡ ದಾದ ಅಕುಲು ಸಾರಮನಿ ಬಂಡ ಅಕುಲು ಒಂಜಿ ಸತ್ಯ ಸಾರಮನಿ ಆರೆ ದಿಕ್ಕಡು ಮುತ್ತುಂಡು ಪೇಜಿಡರ್ಕಿಂಡು ಇಲ್ಲಿಗೆ ಮುಲ್ಲ ಕಟ್ಟಬೂರುಂಡು ನವಲುವುದೇ ಕಡಮಲ್ಲ ಸಾಲು ಮರಾನೆ 11 ನಾನ ಹಂಡೆಲ್ಲ ಸುತ್ತುಗು ಪೋನಾಗ ದಿಕ್ಕು ಮುತ್ತುಂಡು ದಿಸೆ ಅಲಿಂಡು ಇಲ್ಲಾಗ ಮುಲ್ಲ ಕಟ್ಟದಿಂಡು ಪಂಡ ಅವಳು ನಿರ್ಜೀಕಾಂಡು ಐದು ಬೊಕ್ಕು ಅಂಡೇಲ ಹಂಡೆಲ್ಲ ಸುತ್ತು ಬುಲ್ಗಲ್ಲ ಕಟ್ಟೆ ಬ್ಯಾರಿನ ಫಲ್ಕೆ ನಾನಾಗ ಬ್ಯಾರಿನ ಬಲ್ಕೆ ಬರ್ಪೆ ಬ್ಯಾರಿನ ಫಲ್ಕೆ ಅವಳು ಬ್ಯಾರ್ಲೆನ ಎರಳೆ ಬೇರೆದ ಅವಳು ಎರಳು ಬತ್ತಿನ ಹಂಡೆಲ್ಲ ಸುತ್ತು ಬುಲ್ಗಲ್ಲ ಕಟ್ಟಿಡು ಎರಲೇನು ಕಟ್ಟು ಅಂಚ ಮಕ್ಕಳು ದಿಕ್ಕಡು ಮುತ್ತುಂಡು ಪೇಜಿಡರ್ಕಂಡು ಇಲ್ಲಿಗೆ ಮುಲ್ಲ ಕಟ್ಟಬೂರ್ದು ಎಂಕಲ್ನ ಕುಲ ಸಾರಡು ಸಾರ ಸತ್ಯ ಸಾರ ಮನೆ ಅವಡು ಬಂದು ಸ್ವಲ್ಪ ಹೊರಗೆ ನಾಗವೆಮ್ಮೇರಿ ಆ ಪಂಡ ಅನುಗ್ರಹ ಹಾಕಲ್ನ ರಡ್ಡು ಜನ ಇತ್ತಿನ ಹಾಕಲ್ ನಡೆ ಸತ್ಯ ಸಾರಮನಿ ಆವಡು ಅಕುಲು ಸಾರ ಒರುಟಿ ಎಂಗ್ಲಿನ ಕಾತೊಂಡು ಬಂದು ಅಕುಲೆ ಮಾತೆರ್ಲ ನಂಬೋಡು ಸಾರ ಜನಕುಲು ನಂಬೋಡು ಸಾರ ಮಾನಿಲ್ ನಕಲ ಉಡಲ್ ಡಕ್ಲಿ ಇಪ್ಪೊಡು ಪಣಪನ ರೀತಿ ಆ ಪಾರ್ದನದ ತಿರ್ಲಿ ಇಲ್ಲ ಆ ಪಾರ್ದನ ತಿರ್ಲ ಅಂಚಂದು ಸಾರಮನಿ ಮಂಡ ಬೇತೆ ಅಂದಿಜ್ಜಿ ಐಕ್ಲ ನೆಕ್ಕಲು ಒಂಜಿ ಎಡ್ಡೆ ಗೋಡಿದು ಬರ್ಪಣ ಅವು ಎಂಚಿನಂದೆ ಅನಿರೆ ಪನ್ಪೆ ಸಾರ ಮಾನಿ ಪಂಡಿ ನೆಕ್ಕಲ ಒಂಜಿ ಒಂಜಿ ಗೋಡಿದು ಬರ್ಪಣ ನೆಕ್ಕಲ ದಾದಂದಿರೆ ಪನ್ಪೆ ನಮಸ್ಕಾರ ನಮಸ್ತೆನಾ ಪಲ್ಲಣ್ಣ ಏರು ಪಾತಿರಂದಲ್ಲರೂ ಹೋಲ್ತಿರೋದು ಕೃಷ್ಣಪ್ಪ ಪುತ್ತೂರು ಪಾತಿರಂದಿಲ್ಲ ಏರೇ ಕೃಷ್ಣಪ್ಪ ಪುತ್ತೂರು ಪಾತಿರಂದಿಲ್ಲ ಕೃಷ್ಣಮಣ್ಣ ಈರ್ ದಾದ ಕೆಲಸ ಅಲ್ಬನು ಸರ್ ಯಾನು ರಂಗಭೂಮಿ ಕೆಲಸ ಮಾಡ್ತಂದಿಲ್ಲ ಓ ರಂಗಭೂಮಿದ ರಂಗಭೂಮಿದ ಅರ್ಜಿ ಬಾರ್ದಾರ ಕಲಾವಿದರ ನನಕ್ಕೆ ಪಾರ್ದೆ ಸರ್ ಅಂದು ದಾಲ ಬಂಗ ಅಂಡ ಪನ್ಲೆ ಅಕಾಡೆಮಿ ಎಂಗಲ್ ಮಲ್ಪ ಪನ್ಲೆ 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 ಸಮುದಾಯದ ಒಂದು ವ್ಯಕ್ತಿಗತ ಪಾತ್ರ ಒಂದಿಲ್ಲ ಸರ್ ಸಮುದಾಯದ ವ್ಯಕ್ತಿಗತ ಪಾತ್ರ ಒಂದಿಲ್ಲ ಪನ್ಲೆ ಪಾತಿರ್ಲೆ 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 ಸೂರಜ್ ಬಲ್ಲಲ್ದಾಗ ಆರೆಗ್ಲ ಗೌರವಿತ ಆರೆಗ್ಲ ನಮಸ್ಕಾರ ಮೂಜಿ ಜನಗಳ ಸೊಲ್ಮೇಲೆ ಇರ್ನ ವಿಷಯಕ್ಕೆ ಬೆಲೆ ಅನ್ನಂದು ಬಾರ್ ಹಿರಿಯರಾಯನ ಬಾಬಣ್ಣರೇಗ ತರತಕ್ಕವಲ್ಲ ಪನ್ಲೆ ಸರ್ ಈ ಸಾರ ಮುಪ್ಪಣ್ಣೆರ್ನ ಸಾರಮನಿನ ಈ ಆಚರಣೆನು ಈ ಮುಲ್ಪ ದಕ್ಷಿಣ ಕನ್ನಡ ಬೇತೆ ಬೇತೆ ವಿಭಾಗ ಬೇತೆ ಬೇತೆ ರೀತಿ ಆಚರಣೆ ಒಂದೊಂದು ಉದಾಹರಣೆಗೆ ಪುತ್ತೂರು ಸುಳ್ಯ ಭಾಗಟ್ ಎಂಕ್ಲಾದಿರವಿಡೆಟ್ಟು ಅವು ಆಚರಣೆ ವ್ಯವಸ್ಥೆ ಬೇಕು ಬೊಕ್ಕ ಮೂಡಬಿದ್ರೆ ಮಂಗಳೂರು ಇಂಚಿಗೆ ಬೇತೆ ರೀತಿ ಅವನ್ನುಂಡು ಬೇತೆ ಬೇತೆ ರೀತಿ ಅವನ್ನುಂಡು ಸೊ ಇದೇನು ಸಮುದಾಯದ ಒಂಜಿ ಒಟ್ಟಾದು ಒಟ್ಟು ಸೇರ್ತಾ ಉಂಡು ಏಕರೂಪೋಕ ನೋಡು ಏಕರೂಪಕ ಬೊಕ್ಕ ಸಮುದಾಯ ಒಟ್ಟ ನಂಬರ್ 1 ಸರ್ ಒಂದು ಎಡ್ಡೆ ಪ್ರಶ್ನೆ ಮುರಂದ ದಿನ ನೆತ್ತ ಬಗ್ಗೆ ಪಾತೆರೆ ಕತೆ ಮಲ್ತೊಂದುಂಡು ತೂಕ ದೇವೇರೈಕಿ ಯಪ್ಪ ಸತ್ಯಳು ಒದಗವೇರು ಆರ್ನ ಸೂಚನೆ ಬೆತ್ತದಾಲ ಕೇಂದ್ರಂಡಿರಿ ಗಣ್ಣರೆ ಉಂಡು ಸರ್ ಒಂದು ಪಲ್ಲೆ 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 ನೀರು ದೆಸ್ತಿನ ಜಾಗೆ ಅಂತ ಪಂಡೇರು ಪಶ್ಚಿಮ ಘಟ್ಟದ ಏನ ಮೂಲ ಹುಡುಕುಂಡ ಸರ್ ಪಶ್ಚಿಮ ಘಟ್ಟ ಸುಬ್ರಹ್ಮಣ್ಯರ್ದು ಕಾರ್ಕಳ ಮುಟ್ಟ ಗೋಂಟೆ ದೇರ್ವೇರು ಬಂದು ಒಂದು ಇಕ್ಕಡೆ ಉಳ್ಳೆ ಕಾಪುಂಡು ಸುಬ್ರಹ್ಮಣ್ಯಗಿರಿ ಇದು ಕಾರ್ಕಳ ಮುಟ್ಟ ಪಶ್ಚಿಮ ಘಟ್ಟದೆ ಅದು ಗೋಂಟೆ ದೇರ್ನ ಕೋಟಿ ಚೆನ್ನೈಯರು ಹಿರಿಯರು ಪಂಡಿರತ್ತೆ ಅಂದಂದು ಕೇಳತ್ತೆ ಪೇರ್ನು ಕಾಣದ ಘಟ್ಟದೇರು ಅಂದೆ
ಬೋಂಡದೇರು ಬೇರೆ ಇದು ನೀರು ಗೊತ್ತಿನ ಜಾಗೆ ಸ್ಪಷ್ಟ ಓಲ್ ಸರ್ ಒಂಜಿ ಎಂಚಿನ ಬಂಡ ಕೆಲವು ಪನ್ಪೇರು ಪಂಜದ ನೀರು ಬೆಪ್ಪೇರು ಕೆಲವು ಪನ್ಪೇರು ಬಂಟಮಲೆ ಸುಳ್ಯ ತಾಲೂಕದ ಬಂಟಮಲೆ ದೆಪ್ಪೇರು ಕೂಡ ಕೆಲವು ಪನ್ಪೇರು ಕಾರ್ಕಳದ ಪಾಜಗುಡ್ಡೆ ದೆಪ್ಪೇರು ಪಾಜಗುಡ್ಡೆ ಈತ ನೇಮ ಒಂದುಂಡು ಅಲ್ಪ ಬಾರಿ ಸಂಭ್ರಮದ ಕೆಲಸ ಒಂದುಂಡು ಇನ್ನು ನೀರು ತೆತ್ತಿನ ಜಾಗೆ ಓವು ಸುಳ್ಯಡು ಬಂಡರೀರು ಮಂಟಮಲಗಿರಿ ಸುಳ್ಯ ಮಂಟಮಲಗಿರಿ ಮಂಟಮಲಗಿರಿಯ ಅತ್ತನ ಕಾರ್ಕಳದ ಪಾಜಾವು ಗುಡ್ಡೆನ ಅದಕ್ಕೇನವ್ರು ಓ ಬಣ್ಣರೆ ನೀರು ತೆತ್ತಿನ ಜಾಗ ಎಡಮೂರ ಬಾದೆ ಅಕುಲು ಪಾಜೆ ಗುಡ್ಡೆಗೆ ಬೈದೇರೆ ಅಕುಲು ಬೋಂಟೆಗೆ ಪಾಜಾಗುಡ್ಡೆ ಬೋಂಟೆ ಬೈದೇರೆ ಅಣ್ಣ ನೀರು ತೆತ್ತಿನ ಜಾಗ ಅವತ್ತು ನೀರು ದೆತ್ತಿನ ಜಾಗ ಅಕುಲು ನೀರು ದೆಪ್ಪರ್ಲ ಯಾರು ಅತ್ ಎಂಚಗೆಂಡ ಅವಳು ಮೂವೇರು ಒಟ್ಟಾದ ದೆತ್ತಿನಂಚಿತ್ತನ ಜಾಗೆ ಸುಳ್ಯಡಿಪ್ಪುನಂಚಿತ್ತ ನೀರು ಬಂಟಮಲೆ ಎಡುಮೂರು ಮೂವೇರುಟ್ಟಾದ ದೆತ್ತನೆ ಅಂಚಂದ ಮೂಲ ಬಾಜಲ ಅನಗ ಮೂಲ ದೆತ್ತು ದಿಪ್ಪೇರು ಅವಳು ಹತ್ತಂದು ಬನರೆ ಅಂಡ ಅಕ್ಲಿಗೆ ಸತ್ಯ ಶೋಧನೆ ಮಲ್ತದ ದೆತ್ತಿನಂಚಿತ್ತನ ಜಾಗೆ ಮೂಲು ಅಂಚಂದ ಮೂಲ ಬತ್ತದ ಬಾಜ ಗುಡ್ಡೆಡು ಅಕುಲು ನೀರು ದೈದೇರು ಚಿತ್ತಿನ ರೀತಿಡು ಸಮರ್ಥನದ ಪಾತೆರೆ ಸೊಲ್ಮೇಲು ಅಣ್ಣರೆ ಸೊಲ್ಮೇಲು ಇತ್ತೆ ಎಕಡೊಂಜನ ಪ್ರಶ್ನೆ ಕೇಂದ್ರ ಸತ್ಯಸಾರಮನೆ ಚಿತ್ತೊಲೆಗೆ ಸತ್ಯೊಳಗೆ ಅಕಲಿಗೆ ನೇಮ ಉಂಡ ಕಾಲೇಜ್ ಅಂಚಂದು ಓಲಾಲ್ನ ನೇಮ ಆಪುಂಡೋ ಇತ್ತೆ ಆಪುಂಡಿಗೆ ಮತ್ತೆ ಮಲ್ಪೂರಿಗೆ ಅಂಡ ಐನು ಎಂಕ್ಲೆಗ್ ತಡೆಯರ ಆಪಚ್ಚಿ ಇನಿ ನಿಜವಾದ ಕಲೆಕಾರ್ಮಿಕ ಪೂರ್ಣಾಡು ಇನಿ ಸೋಲಗಾಲ ತೆರಿಪವನು ಮಾನಿಚ್ಚಿಡು ಅಳೆರೆ ಬಂಜಿರ್ಲಿ ಮಂಜುರ್ಲಿಗೆ ನೇಮಂಡು ಆಯ್ ನಡುಟ್ಟು ದತ್ತು ಬಲ ತಿರುದು ಕಾಣದ ಕಟ್ಟದೆ ನಡುಟ್ಟು ಅಳೆರೆ ಬಂಜಿರ್ಲಿ ಅಪ್ಪಗ ಆಯ್ಗ ನೇಮಂಡು ಆಯ್ಗ ಬಲ್ಲಿ ಉಂಡು ಆಯ್ ಮಾತ ಮೊಕ್ಕಲೇನು ಪೂರ ರಾಶಿ ಮಲ್ಪುನೆ ಮೊಕ್ಕಳನ್ನ ಕೊಂದು ಕೊರತೇನು ಪೆಜ್ಜಿ ದೆಪ್ಪುನ ಎಲ್ಲ ಇತ್ತೆ ಅಕ್ಕಲೆ ಆಗ ತೀರಾಂದನ್ನ ಕಾಲನ್ನು ಮೊಕ್ಕಲೇನು ನೂಕುಬೇ ಅತ್ತು ಬಾಬಣ್ಣ ಇತ್ತೆ ಈ ಸಮಾಜದ ಪರಿಸ್ಥಿತಿ ಎಕಡೊಂಜಿ ಪಾತೆರೆ ಬಂಡೆ ರ್ಯಾಂಕ್ ಕೊರ್ಪನೆ ಅಂತ ಇಡೀ ತುಳುನಾಡದ ಪ್ರತಿ ಒಂಜಿ ಜಾತಿ ಸಮುದಾಯನ ತೂಂಡ ಒಂಜೇ ರ್ಯಾಂಕ್ ಹೋಗೆಂಡ ಪಂಜುರ್ಲಿ ಅಂದೆ ಒಂಜೇ ರ್ಯಾಂಕ್ ದಾದಗೆಂಡ ಅವು ಎಂಚ ರ್ಯಾಂಕ್ ಕೆಂಡ ಪ್ರತಿ ಒರಿಯಗಳ ಕುಟುಂಬದಪ್ಪೆ ಆಯನೆ ಇತ್ತೆ ಒಂಜಿ ನಿಕಲಿಟ್ಟು ಕಾಣದ ಕಟ್ಟದೆರೆಗೆ ದೈವರೂಪ ತಾಳರ ಕಾರಣಲ ಆರೆ ಒಂಜಿನೆ ರಡ್ಡನದಾದ ನಿಖಿಲಟೈಗೆ ಪಾತ್ರಿನಕುಲ ಆವಡ್ಡಲ ಕುಟುಂಬದ ಪಂಜುರ್ಲಿ ಬುಡುಕೊರಡು ಅವ್ಯಾನ ಮಾತ ಮೊಕ್ಕಲ್ನೆಟ್ಲ ಕೆಂಡೆ ಮುಗ್ಗೇರ್ಲನ ಗಲಟ್ಲ ಅಂಚೆನೆ ನಮ್ಮ ಮುಂಡಲ್ದಕ್ಕಲ್ನ ಮುಂಡಾಲ ಸಮುದಾಯದ ನೆಟ್ಲ ಅಂಚೆನೆ ಅಕಲ್ನ ಕುಲ ಜನ್ಮದ ಏತ್ತು ಕಾರ್ಣಿಕದ ಚಿತ್ತೊಳಿತ್ತನಲ್ಲ ಅಕಲಿಗೆ ಒಂಜಿ ಕುಲದೈವ ಏರು ಕೆಂಡ ಅವು ಪಂಜುರ್ಲಿ ಅವು ಮಾತಿರೆಗಲ ಪಂಡ ಯಜಮಾನಿ ಮನದುಂಜಿಲ್ಲ ಅಡುಲ್ಲಿ ಯಜಮಾನಿ ಬಂದ್ಬಿಡ ಜನಕ್ಲಿ ಕುಟುಂಬದಾಗ್ಲಿ ಮೇಗೆ ಯಜಮಾನಿ ಪಂಜುರ್ಲಿಗೆ ಯಜಮಾನಿ ನಾಗಿ ಆಯ್ನ ಕೇಳಿ ನಾಕುಲ್ಲಿ ಪಂಜುರ್ಲಿಗೆ ಯಜಮಾನಿ ನಾಗಿ ಅಂತ ಮೂಲದ ಸತ್ಯೋಳು ತ್ಯಾಂಪು ದೇವೇರು ಮುಡಿಪು ಅತೆ ನಾಗೆ ಇಂಚ ಕುಟುಂಬ ಯಜಮಾನಿ ಇಲ್ಲಲ್ದೆ ತಮ್ಮಲೆ ಸತ್ಯಸಾರಮನಿಗಳ ಯಜಮಾನಿಯರಿಗೆಂಡ ಇವೆ ಪಂಜುರ್ಲಿ ಅಪಗ ನೆಟ್ಟದಾದಗೆಂಡ ಮಾತೆರಲಿ ಉತ್ತರ ಒಂಜೆತಿಕಿನ ತುಳುನಾಡು ಯಥೇ ಕಾರ್ಣಿಕದ ಯಥೇ ಮಲ್ಲ ದೈವಳಿಪ್ಪಡು ಕುಟುಂಬಗು ತಿರ್ಲಾಯಿನ ರೋಮಡುಂಡಾಯಿನ ಅಧಿಕಾರದ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಆಯಿನಂಚಿತ್ತನ ಸತ್ಯ ಇತ್ತಂಡ ಅವು ಐಟು ಕುಡಂಗಿದೆ ತೋನಲ್ಲಿ ಸಾರಮನಿ ಮೊಕುಲು ಮುಪ್ಪಣ್ಣೇರು ಸತ್ಯ ಏರಿಗಂಡಿವೆ ಆಯ ಅಕಲ್ನ ಒಟ್ಟಿಗೆನೆ ಏಪಲ ಸತ್ಯ ಸಾರಮನಿ ಆಯ್ನ ಸತ್ಯುಳು ಒಂದು ಲೆಪ್ಪು ನಮ್ಮ ಏಪಲ ನಮ್ಮ ಸತ್ಯ ಕಾಪಡು ಸತ್ಯ ನಡಪಾವಡು ಬಾಬಣ್ಣ ಈ ವಿಷಯ ಬಂದಾಗ ಎಕಡೊಂಜಿ ಪಾತೆರೆ ಬತ್ತಂಡ ಯಾನಿರಡಕ್ಕೇನು ಹಿರಿಯ ಆಕಳ್ದ ಒಂಜಿ ವಿಚಾರನು ತುಳಿಪು ಕೊರಂಡ ಅವಿಕೊಂಜಿ ಅಪರಂಜಿ ಬಂಗಾರನಲ್ಲ ಕಂಡನ ತಾಪ ತಾಡನ ನಿಕಷನಗೊಡ್ಡುಂಡ ಆಭರಣದ ಆಪುಂಡು ಮನದ ಬಂಗಾರನದ ಎತ್ತದು ಕೈತದು ಉರ್ದುದು ಬೊಟ್ಟುದು ಆಭರಣ ಮಲ್ತಂಡತ್ತೆ ಬೊಕ್ಕ ಅಂಚಕ್ಕೇನು ಇತ್ತೆ ನಮ್ಮ ನೆಟ್ಟಿತ್ತೆ ಕೆಲವು ವಿಚಾರಗಳೇನು ಪೂರ ಕೇಂಡ ಮತ್ತೆ ಮಾತ ತುಳುನಾಡದ ನಮ್ಮ
ದ್ರಾವಿಡೇರನ್ ದ್ರಾವಿಡೇರನ ಇತ್ತೆ ಆದಿ ದ್ರಾವಿಡೇರು ಅನ್ಪಾರ ಎಂಕುಲ ದ್ರಾವಿಡೇರಿಡೆ ಬರ್ಪ ಮಾತೇರ ಯಾನ ಬಂಡ ತುಳುನಾಡದ ದ್ರಾವಿಡೇರ್ ಅಕುಲು ಮೊಕ್ಕಲು ಅರ್ಥ ಪಂಚ ದ್ರಾವಿಡ ಭಾಷೆಡು ಒಂಜಿ ತುಳು ಏರು ತುಳುವೇರೊಂದುಳ್ಳೇರ ಅಕುಲು ಮಾತ ದ್ರಾವಿಡೇರೆ ಪಣಬನೆ ಅರ್ಥ ಅಂಡೆ ಅಪಗ ಈ ನೆಟ್ ನಮಕೊಂಜಿ ಎಂಚಕೆಂಡ ನಮ ಆಸೆದಿ ದುಪ್ಪ ಎಲ್ಲ ದಿನ ಕೊಂಚಿ ಕಾರ್ ತೆಪ್ಪೋಡು ಇಲ್ಲು ತೆಪ್ಪೋಡು ಮಗಳಿಗೆ ಕೊಂಚ ಮದ್ಮೆ ಅಲ್ಪೋಡು ಮೆಗ್ಗಿಯಾಗ ಅಂಚ ಮಲ್ಪೋಡು ಪಲಾಗಿ ಇಂಚ ಕೆಲಸ ಮಲ್ಪೋಡು ಬಂದ್ರೆ ಆಸೆಪ್ಪ ಪಟಕ್ಕ ಪೋಪೆ ಸೈತಿ ಬೆಟ್ಟಿಗೆ ಆಯೆ ಕಾಲೆ ಆಪೆ ಎಂದು ಬಂದ್ಪೇರು ಅಂದೆ ಕಾಲೆ ಆವ್ರ ಆಗ ಕಿಚಿಗಚ್ಚಿ ಮಲ್ತಿಂಡ ಕಾಲೆ ಪಂಡ ಆಯಗ್ ಆಸೆಡ್ ಸೈತಂಡ ಕಾಲೆ ಎಂದು ಬಂದ್ಪೇರು ಅತೆ ಐಕ್ ಇಲ್ಲದ ಓಡು ದೆಪ್ಪುನಿಗೆ ಅಂದೆ ಒಂದು ವಿಷಯ ಅಂದೆ ಇಲ್ಲದ ಕಾಲೆ ಇಲ್ಲದ ಪಿದೆ ಓಡು ಇತ್ತೆ ಸ್ಲ್ಯಾಪದಿಲ್ಲ ಹೊಟ್ಟೆ ಅಲ್ಲಿ ಬೇರೆ ಆಗುತ್ತೆ ಬಿಡಿ ಅಂಚ ಮುಲಿ ಜಾರವನು ಅತ್ತಂಡ ಓಡುದಿಲ್ಲ ಓಡು ಜಾರವನು ಮಾಡಲ್ ರಟ್ಟವನು ಇಂಚ ಪೂರ ಕ್ರಮ ಇತ್ತನು ಕಾಲೆ ಐದು ಬೊಕ್ಕ ಧೂಳಪ್ಪ ಮಲ್ಪುನ ಕ್ರಮ ಮೂಜೆಟ್ಟ ಐನೆಟ್ಟ ಆನಿಡ್ದು ಬೊಕ್ಕ ಉಲೈಡು ಪೊಂಜನಕುಲು ಮುರಿಯಾದೀಪನೆ ಮಾಡಬರಿಟ್ಟು ಕುಟುಂಬದ ಇಲ್ಲ ఆయన ಜೋಕುಲು ಎದುರುಡು ಪೊದ್ದೇರು ಕುಟುಂಬದಾಕುಲು ಮುರಿಯದೀಪನ ಚಿತ್ತನಗರ ನಿಗ್ಲೆಗಳ ಅಲಿಯಗಟ್ಟತೆ ಮುರಿಯದೀಪನ ಕ್ರಮ ಈ ಮುರಿಯದೀಪನ ನೀರು ಪಗತ್ತತೆ ಮುರಿಯದೀಪನ ಕ್ರಮ 13 14 ಸಾವಂಡ 14 ಸಾವಂಡ ಸಾವು ಆಯಿ ಬೊಕ್ಕ ಆಯ ಕುಲೆ ಆಪೆ ಎಂದು ಅನ್ಪೇರು ಐದು ఒక ఆత సంస్కార అనగా ఆయన కులేను ఉలైలెప్పును అతే పగెల్డు నమ ఆయగ నీరు బత్తండు దూపే గరి బాండ్ మంజల రి ಬಾಂಡ್ ನಿಗ್ಲೆಲ್ಲ ದೂಪೆ ಬಾಡ್ನ ಕ್ರಮದು ಮಂಚೆ ಯಾನ್ ದಾಯ ಬನ್ಬೇಕೆಂಡ ಸಮಾಜದ ಸಾಮ್ಯತೆ ಈ ರ್ಯಾಂಕ್ಗೆ ಬನ್ಪಿನ ದಾಯಗಂಡ ಯಾನಿ ಅನ್ವನ ಸಾಮ್ಯತೆದ ಉಂಡು ಅವೇನು ಬನ್ಪನೆ ಅವಾಗ ನೀರೆಲ್ಲ ಬತ್ತಂಡು ಮಂಜಲ ರಿ ಬಾಂಡ್ ಅರ್ಥ ಅಂಡೆ ಈ ಕ್ರಮಟ ಅದು ನಿಖಿಲೆಟಂಡ ಕುಲ ಪುರೋಹಿತೆ ರಿಜ್ಜಂಡ ಮಡಿವಾಳಿರ ಬರ್ಪುನ ಬಾಕಿ ದಕ್ಲೆಗೆ ಬತ್ತದು ನೀರಿನಲ್ಲಿ ಬತ್ತುನಂಚಿತ್ತನ ತಲಿಪುನಂಚಿತ್ತನ ಕ್ರಮಾಂಡ್ ಕುಕ್ಕು ಬೆಲಟ್ ಅತೆ ಓಡ ಮರ ಇಡು ಮಲ್ತನ ಕ್ರಮಾಂಡ್ ಐಡ್ದು ಬೊಕ್ಕ ರಾತ್ರಿ ಪಗೆಲ್ಡು ಕಾಯಿ ಕರ್ಮಡ ತಿಂಡು ಉಲಾಯಿಲೆತ್ತನ ಅತೆ ಐಡ್ದು ಬೊಕ್ಕ ನಮ ಕುಟುಂಬದವಳು ನಿಖಿಲ್ನ ಕುಟುಂಬದವಳು 14ಕ್ಕೆ ಸೇರ್ಸವನ ಕ್ರಮ ಆ ಕ್ರಮಕ್ಕೂ ಭೂತೊಲೆಗೆ ಅನ್ಪೇನು ಅಂದೆ 14ಕ್ಕೆ ಸೇರ್ಸವನ ಈ ಸಾರಮನ್ಯ ಭೂತೊಲು ಬಂಡ ಏರು ನಮ್ಮ ಕುಲದೈವಾಯಿನಂಚಿತ್ತನ ಅಲೇರ ಪಂಜುರ್ಲಿನ ಒಟ್ಟಿಗೆ ಈ ಸಾರಮಾನಿಲು ಏರು ಸತ್ಯ ಆರಾಧನೆ ಮಲ್ಪುನಂಚಿತ್ತನ ಸಾರಮಾನಿಲು ಆ ಸತ್ಯದೊಟ್ಟಿಗೆ ಸೇರು ಅಪಗ ಅಖಿಲೆಗಳ ಅನುಗ್ರಹಕ್ಕೆ ತಾಕತ್ತು ಬರ್ಪುಂಡು ಈರೇ ಪ್ರಾರ್ಥನೆ ಮಲ್ಪ ಇಂಚ ಜೀವಮಾನುಡು ಅಪ್ಪೆಗೆ ಮಗೆ ಅದು ತಮ್ಮಲೆಗೆ 60 ಅದು ಇಂಚ ಇತ್ತ ನನ್ನ ಕುಟುಂಬದೊಟ್ಟಿಗೆ ಕುಟುಂಬಕ್ಕೂ ಸೌಖ್ಯ ಕೊರೊಂದು ಸೀಕೆ ಸಂಗಡ ಬತ್ತಂಡ ಇಪ್ಪೊಡು ಬಣದ ತೀರು ಪ್ರಾರ್ಥನೆ ಒಂಜಿ ವೇಳೆ ಇಲ್ಲ ಮಲ್ಲ ಬಿಜಿನ ಬತ್ತಂಡ ಒಂಜಿ ಮೀನು ಗಜಿಪ್ ಮಲ್ತದು ಇಡೆ ತಡ್ಡಾಡ್ ದೀಪನ ಕ್ರಮ ಅತೆ ಕೆಲವು ತೇಡದ ಗಜಿ ಮಲ್ತ ದೀಪನ ಕ್ರಮ ಬಂಗುಡದ ಗಜಿ ಮಲ್ತ ದೀಪನ ಕ್ರಮ ಈ ಕ್ರಮಕ್ಕೂ ನಮ್ಮ ಹಿರಿಯಾಕುಲೆ ಈ ಸೇರಿಗೆಡಾಪನೆ ಇಂಚ ಪತೊಂಡು ಬೇತೆ ದೈವದ ಕೈಟುಪ್ಪುನ ಕುಲೆ ಬೇತೆ ದೋಷ ಬಾಲ ಈ ಸೇರಿಗೆಡ ಸಾರ ಮಾನಿನ ಕುಲಿ ಏರಿಕೆಂಡ ಇಂಚ ಆ ಪಾತೆರುಗಳಲ್ಲಿ ಈರಿನ ಸತ್ಯ ಸಾರ ಮಾನಿಗಳು ಭಾರಿ ಕೂಡುದು ಬರ್ತ ದಯಬಂಡ ಆಯನ ಆರಾಧನೆ ಮಲ್ಪನ ಆಯನ ಕುಲ ಜನ್ಮದ ಕುಲಿ ಏರುಳ್ಳೇರು ಆ ಕುಲೇ ಸತ್ಯ ಸಾರಮಾನಿ ಅತೆ ಪ್ರತಿಯೊಂದು ಉಡಲ್ಡ ಆಯ ಉಲ್ಲೆ ಎಂದು ಲೆಕ್ಕ ನಮಸ್ಕಾರ ನಮಸ್ಕಾರ ಮತ್ತರ್ಮೇದ ಮೂಯರ್ ಗಣ್ಯರಿಗ್ಲ ಎನ್ನ ಸುಲ್ಮೇಲು ಏರ್ ಪಾತೆ ಮುಖೇಶ್ ಗಂಧಕಾಡು ಮುಖೇಶ್ ನಮಸ್ಕಾರ ಪನ್ಲೆ ನಮಸ್ಕಾರ ಎಂಕ್ಲೆಗ್ ಒಂಜಿ ಮಂಜಲ್ ಕಟ್ಟದ ಒಂಜಿ ಬಂಟೆ ಎಂಕ್ಲೆಗಿತ್ತೆ ಒಂಜಿ ಮುರಾಣಿಡ್ದಿಂಚ ಬಾರಿ ಪ್ರಶ್ನೆ ಉಂಡು ಮುಖೇಶ್ ಅದು ಗೊತ್ತುಂಡೆ ಮಸ್ತು ಜನತ ಪ್ರಶ್ನೆ ಸಾಮಾಜಿಕ ಜಾಲತಾಣಡುಂಡು ಬಂಟೆ ಓಲ್ಲ ಪಾತೆರ್ರೆಜ್ಜಿ ಅಂಚಂದು ಬಂಟಾಗ ಒಂಟಿ ನೇಮಾನಗ ಪಾತೆರೆಂಡು ಅಂಡ ಪಾತೆರ್ ನಂಚಿತ್ತನ ಜಾಗೆ ಹೋಗಿನ ಮಂಜಲ್ ಕಟ್ಟೆ ಸಾಧಾರಣ 2025 ಆಯ್ಕೆ ಉತ್ತರ ಕೊರ್ತುಜ ಅವಳು ನೇಮ ಕಟ್ಟುನಕುಲು ನಿಕುಲ ಆಯ್ನ ಎಟ್ಟಾಯ್ ಕೊಂಚ ಸರಿಯಾಯ್ನ ಉತ್ತರ ಕೊರಡು ಸರಿ ಮಂಜಲ್ ಕಟ್ಟೆ ಬಕ್ಕ ಮೂಡಾಯಿ ಬೆಂಜಾನಂದ ಪದೊಡ್ಲ ಬಂಟೆ ಪಾತೆರ್ ನಂಚಿತ್ತನ ವಿಷಯ ಉಂಡು ಅವು ನೇಮದ ಹೆಚ್ಚಿಟ್ಟು ಪಾತೆರ್ನು ಬೆಂಜಾನಂದ ಪದೋಡು ಬಂಟೆ ನೇಮದ ಹೆಚ್ಚಿಟ್ಟು ಪಾತೆರ್ನು ಆಂಡ ಮಂಜಲ್ ಕಟ್ಟಿರದಾದಗೆ ಎನ್ನಾಗ ಪತಿಮಾನ್ ಹೆಚ್ಚಿಟ್ಟು ಪಾತೆರ್ನು ನಂಚಿತ್ನ ಕಟ್ಲೆ ಹೌದಾದಕ್ಕೆ ಎನ್ನಾಗ ಒಂಜಿ 45 ವರ್ಷ ಆಂಡಿತ್ತ ಉಂತುದ ಆಯ್ತ ಕಟ್ಲೆ ಅದಕ್ಕೆ ನಮ್ಮ ಮಾಣಿಜ್ಜೈಕ್ ಮಾನಿಡ್ ಪಾತಿರ್ನು ಒಂದು ಲೆಕ್ಕಾಚಾರ ಆಯ್ತಾ ಕಠಿಣೇಮುಡು ಪಾತಿರಜ್ಜಿ ಪ್ರತಿ ಮಾನಿಡು ಪಾಡ್ನಂಚಿತ್ತನ ಕ್ರಮ ಅಂದ್ ಅವು ದಾದೆಕ್ ಪಾತಿರ್ನಾದಿಪ್ಪು
ಅವದಾದಗೆ ಅನ್ನಗ ಸಾಧಾರಣ ಕಾವೂರ ಗುತ್ತು ಕೊಂಚಿ ಬಂಟೆ ಪೇರು ಬರ್ತಿನ ವಿಷಯ ಉಂಡು ಅವು ಸಾಧಾರಣ 150 ವರ್ಷದ ಪಿರಾವುಡ ಕತೆಗೆ ಬಂಟೆ ಅವಳು ಗಗ್ಗರ್ ತೆಚ್ಚಿ ನೇಮ ತೆಚ್ಚಿಟ್ಟು ಪೂರ ಅದು ಬತ್ತದು ಬಂಡಿ ಬರ್ರಂಡು ಜುಮಾದಿ ಬಂಟಿ ಬಂಡಿ ಅದು ಸಾಧಾರಣ ಬಂಡಿ ಪೂರ ಅದು ಜುಮಾದಿ ಬಂಟನ್ನು ಶಾವಡಿಗೆ ಪೇರು ಪರ್ರೆ ಕಡಪುಟ್ರಂಡು ಒಂದು ತಾರ ಬೆರಿಟ್ಲ ಅಂಚೆನೆ ಮುಖೇಶರೇ ಅಂದ ಅಂಚಿತ್ನ ಕಟ್ಲೇನೆ ತೆಚ್ಚ ನಮ್ಮ ಜುಮಾದಿ ಬಂಟನ ಕಟ್ಲೇಟ್ ಅಂದ್ ಅಂಚ ಅಲ್ಪಡ್ದು ಪೇರು ಪರ್ರೆ ಕಡಪುಡ್ನ ಅಲ್ಪದಾದಕ್ಕೆ ತುಂಬದ 150 ವರ್ಷದ ಪಿರೋದ ಒಂಜಿ ಗಡಿಬತ್ತಿನ ಅಂಚಿತ್ನ ಮನಿ ಈ ಬಂಟಿ ಇಂಚಿನ ಎತ್ತನಲ್ಲ ಆಯ್ ಪಾತೆರ್ರಜ್ಜ ತಾಯಿಗ್ ಆಯ ಅರಬೈಡ್ ಎತ್ತುನ ಅಂಚ ಆಯ್ ಬರ್ತದ ಪೊಟ್ಟ ಭಾಷೆ ಅಂದ್ಬುದಾರ ಪೊಟ್ಟ ಭಾಷೆ ದಾಯ ಮಲ್ಪೆ ಒಂಜಿ ಲೆಕ್ಕಾಚಾರ ಒಂಜಿ ಪೊಂಜೋಗ್ಲು ದಾದ ಮಲ್ತಿರು ಕೆನ್ನಗ ಒಂಜಿ ಚಾವಾಡಿ ಇಡಿತ್ತಿನ ಪೇರುನು ಪಗತ್ತೇರು ಕನಪಾಡದ ಪೇರುನು ದಿಯೇರು ಕನಪಾಡದ ಪೇರು ದೀನಂಚಿತ್ನ ಪೊರ್ತುಡು ಬಂಟೆ ಬತ್ತದು ಚಾವಡಿ ಬತ್ತದು ಬೈತಿನಂಚಿತ್ನ ಪೇರುಗೆ ಯಾನ್ ಪರ್ಪುಜಿಂದೆ ಬಂಡೆ ಅಪಗಂಡ ದಾಯ ಪರ್ಪುಜಿ ಕೇಂದ್ರ ಗುತ್ತಿನಾರ ಈ ಯಾನ್ ಈ ಭಕ್ತಿರ್ ಬಲಸಿನಂಚಿತ್ನ ಪೇರು ಈ ದಯ ಪರ್ಪುಜ ಅನ್ಕೆನ್ನಗ ಈ ಪರ್ವಡೆ ಬಂಡೆ ಅರಿಗಳ ವಿಷಯ ಗೊತ್ತಿಜ್ಜಿ ಒಂದು ದಾದ ಸಂಗತಿಯಿಂದ ಕಡೆ ಕಾನ ಗಂಭೀರ ಕಣ ದುಃಖದ ಪುನಂಚಿತ್ನ ಕೊಡ್ತು ದಾಯ ಪರಿಯೇನೆ ಬಂಟೆ ಪರಿಯೇ ಪರಿ ಪರ್ದಾವನಗ ಫಂಡೆ ಆ ಪೊರ್ತುಡೆ ಬಾಯ್ಜತ್ತೆ ದಾನ ಇತನೆಟ್ಟ ಇಂಕ್ ಕಬುಲ್ತಿ ಪೆತ್ತದ ಪೇರು ಕೊರಿಯಾರು ಇನಿಕಾನಗ ಇಂಕ್ ಕನಪಾರದ ಪೇರು ಕೊರಿಯಾರತ್ತ ಅಂದ್ಮಂಡಿ ಎಂಕೊಂದು ಗೊತ್ತುಜ್ಜಿ ಬಂಟ ಈ ಇತನೆಟ್ಟ ಯಾನು ನಿಕ್ ಸತ್ಯೋಡು ಒಂದು ಮಲ್ದೆ ಈ ಬಂಡಾರ ಜಾಪುನತ್ತಲ ನಿಕ್ ಎಡ್ಡೆ ಪಡಿಕೆ ತಚ್ಪಾವಡು ಬಂಡೆ ಆ ಪೊರ್ತುಗಾನ ನಿಕ್ ಸೋಲಾಗೆ ತಚ್ಪಾವ ಬಂಡೆ ಆ ಪೊರ್ತನ ಪಿರ ಮರ್ಗಿಲ್ದು ಚಾವ ನೇಮದ ಇಚ್ಚಿಡು ಪೂರ ಮುಗಿತಾನಗ ಹಿರಿಯನಾನಗ ಮುಲ್ತೊಡು ಆ ಮಲ್ತಿನಕ್ಕಿನ್ ನೆಲಕ್ ಬೂರಾಯಿ ಮಲ್ತಿನಾರೇನ ಅಂಚ ಪಗತ್ತಿನಾರೇನ ಅಳಿಯಂತ್ರ ಮಲ್ತೆ ಅಳಿಯಂತ್ರ ಮಲ್ತೆ ಅಳಿಯಂತ್ರ ಆ ಪೊರ್ತುಗಾನಗ ಕಟ್ಲೆ ನಡತ ಬರ್ತನ್ ಬಂಟಿ ಪಾತೇರ್ನ ಚಿತ್ನ ವಿಷಯ ಇತ್ತೆ ಪೇರು ಪರ್ನಗದ ಅವಳು ಬಂಟೆ ಪಾತೇರಿಯರ ಉಂಡೋ ಇತ್ತೆ ಪೇರು ಪರ್ನಗ ಪಾತೇರ್ರೆ ಅವು ಪತಿಮಾ ನೆಚ್ಚಿಟ್ಟು ಮಾತ್ರ ಪಾತೇರ್ರೆ ಜುಮಾದಿ ಪಣ್ಣ ಚಿತ್ನ ಅಪ್ಪನೆ ಇತ್ತೆ 4 ಮೇಟ್ಲ ಬಂಟೆ ಪಾತೇರ್ನ ನುಡಿಕಟ್ಟಿಗೆನ ಮಾತೇರ್ನ ಬಾಯಿಟ್ಲ ಬರ್ಪಿನ ಮಂಜಲ್ ಗಟ್ಟಿಡು ಮಾತ್ರ ಅಂಡ ಬೆಂಜನ್ ಪದವಡ್ಲ ಪಾತೇರುಂಡು ಬಂಟಿ ಬೆಂಜಂದ ಪದವು ಬಂಟೆ ಬೀಗ ಬಾಡ್ನಿ ಬಾಯಿಗೆ ಅಲ್ಪ ಅಂದ ಅವು ಅತೆ ಇತ್ತೆ ಮಂಜಲ್ ಕಟ್ಟೆದ ಕತೆ ಇಂಚ ಆ ಕಾಲುಡು ಕಠಿನೇಮೋಡು ಕೊರ್ನಂಚಿತ್ತಿನ ಕನಪಡದ ಪೇರು ದೈವದ ಕಲೆ ಕಾರ್ಣಿಕಡು ಕಠಿನೇಮದಾಯಿಗ ದಾಲಾತಜಿ ಅತೆ ಅಪಗಂಡ ಅಂದ ಆವಡು ಸೊಲ್ಮೇಲೆ ಮುಖೇಶರೇ ದಾಲ ಪಾತೆರುಂಡ ಬೇತೆ ಧನ್ಯವಾದ ಈಜಿ ಮಸ್ತ್ ಧನ್ಯವಾದ ಕಾರ್ಯಕ್ರಮ ಬಾರಿ ಪುರ್ಲುಡು ಮೂರ್ದು ಬರ್ಪುನ್ ಅಂಚೆ ನಲ್ಲಾತ್ ಗಣ್ಯರ್ ಬರ್ತದೆ ಈ ಕಾರ್ಯಕ್ರಮ ಪುರ್ಲು ಮಲ್ ಪಡೆದಿಂಕಲ್ಲ ಒಂಜಿ ಆಶೆ ಸೊಲ್ಮೇಲೆ ಇರೇ ಮದ್ಮೆ ಆತನತೆ ಆತನ ಸರ್ ನಮಸ್ಕಾರ ಸೊಲ್ಮೇಲೆ ಇತ್ತೆ ಒಂಜಿ ದಾದಕೆಂಡ ಮೂಲೊಂಜಿ ಬಾರಿ ಮಲ್ಲ ವಿಷಯದಾದಕೆಂಡ ನಮಕಿತ್ತೆ ಪ್ರಾದೇಶಿಕವಾದ ಕಟ್ಟುಕ್ರಮಕ್ಕಲ್ಲ ಭಿನ್ನತೆ ಪ್ರಾದೇಶಿಕವಾದ ಕಟ್ಟುಕ್ರಮಕ್ಕಲ್ಲ ಭಿನ್ನತೆ ಉಂಟು ಒಂಜಿ ಎಡ್ಡೆ ಪ್ರಶ್ನೆ ಬಂಡೇರು ಪುತ್ತೂರು ಸುಳ್ಯದಂಚಿ ಬೋಂಡ ಒಂಜಿ ಕ್ರಮ ಕುಡ್ಲ ಕಾರ್ಕಳದ ಇಂಚಿ ಮರ್ಗಿಲ್ಗೆ ಬತ್ತಂಡ ಕುಡೊಂಜಿ ಕ್ರಮ ಅತೆ ಅಪಗ ಈ ವ್ಯತ್ಯಾಸದಲ್ಲಿನ ಯುವ ಪೀಳಿಗೆ ಅಕುಲ್ ಮನ್ಬನಿ ಒಂದು ನಮ್ಮನೇ ಸತ್ಯ ಮುಪ್ಪಣ್ಣೇರು ನಮ್ಮನೇ ಸತ್ಯ ಸಾರಮನೆ ಅವೇನು ಆಯಿನಾತ್ ನಿಖಲ್ನ ಕೂಡು ಕಟ್ಟಿಡು ಕುಲುದು ಅವೇನು ಏಕರೂಪಗೂ ಕಾಣತಂಡ ಎಡ್ಡೆ ಎಂದು ಪಣ್ಪೇರು ದಾದ ಪಣ್ಪರು ಬಾಬಣ್ಣ ಅವು ಕೂಡು ಕಟ್ಟಿಡು ದುಮ್ಮು ಅಂಚೆನಿತ್ತಿದೆ ಇನಿ ಪತ್ತಿತ್ತಿನಲ್ಪ ಮುತ್ತುಂಡು ಅಕಲ್ ಕಟ್ಟಲೆ ಪತ್ತಿತ್ತಿನಲ್ಪ ಮುತ್ತು ಅಂಚ ಅಕಲಿಗೆ ಸಾನ ಮುಂಡಾಗ ದಾಲಜ್ಜಿ ಇನಿ ಇರೆಗೆ ನೀರಿನ ಬೇಲೆ ಬೇಯೋಡ್ನುಂಡ ಸತ್ಯಪದನಾಜಿ ಎನ್ನ ಪಂಡಿನ ಕೆಲಸ ನೆನೆತನ ಕೆಲಸ ಅಕ್ಕಳು ಮಲ್ತೇರ್ನಂಡ ನಿಕ್ಲಿಗೆ ತಡಪೆದ ಮೂಲ್ಯ ನಡಪಡುವೆ ಸತ್ಯಸಾರ ಮನೆಗೆ ತಡುಪೆದ ಬೂಲ್ಯ ಎಂಕ ಅವು ಎಂಚ ಅಂದಿರು ಪನೋಡು ತಡಪೆದ ಮೂಲೆ ಪಂಡ ಒಂಜಿ ಸೇರಾರಿ ಒಂಜಿ ಕಾಯಿ ಒಂಜಿ ಕಾವಲೆ ಬಚ್ಚಿರೆ ಒಂಜಿ ಬಜ್ಜಿ ಒಕ್ಕ ಪನವು ನೇನು ಮಂತ ದೀದು ಅವು
ಎಂಕಲ್ನ ಪ್ರಾರ್ಥನೆಯನ್ನು ಕಟೋನರ ಬೋಡಾದ ಬಂತು ಅಂದ ಅರಿ ಇಜ್ಜಿ ಅರಿಯುಂಡು ಅರಿ ಒಂಜಿ ಸೇರರಿ ಒಂಜಿ ತಾರಯಿ ಬಚ್ಚಿರ ಐನ್ ಪಣವು ಬಜ್ಜೆಯಿ ಬಜ್ಜೆಯಿ ಬಂಡ ಇಡೀ ಬಜ್ಜೆಯ ಕೆತ್ತಿನವ ಇಡೀ ಬಜ್ಜೆಯಿ ಒಂಜಿ ಗಣಪತಿ ಸುತ್ತದೆ ರೂಪಾಯಿ 4 ದುಡ್ಡು ₹1 ದುಡ್ಡು ಸ್ವಾಮಿ ಸತ್ಯಪದನಾಜಿ ಎಂಕಲ್ನ ಕಾರ್ಯ ನಡಪದು ಕೊರಲಿ ನಿಕ್ಲೇಗೆ ನನ ತಡಿಪದ ಮೂಳೆದ ಪರ್ವನ ಎಂಕುಲು ಬೊಕ್ಕ ಕೊರ್ಪದು ಪರ್ವೋಡು ಬಂಡ ಪರ್ವ ಬೊಕ್ಕ ತಡುಪೆದ ಈ ಬೂಲಿಯ ಬೇತೆ ತಡುಪೆಡ್ದು ಈ ಬೂಲಿಯ ಈಡು ತಡುಪೆಡ್ದು ಇಪ್ಪನೆ ಈಡು ಎಂಕಲ್ನ ಬರ್ಪಿನ ಕೆಲಸ ನೆರವೇರಿದು ಪೋಣದಂಡ ನಿಕ್ಲೇನು ಪೊರ್ಲುಡೆ ಸುಖಮುಖತ್ತ ಧರ್ಮದ ತಾಜಿನ ಎಂಕುಲು ತೊಯ್ಪವ ಮಾಡೋದು ಎಂಕುಲು ಕೈಲಿ ನೆಲೆ ಬದುಕು ಮುಡಿಚಿ ಹೂ ಬಾಡದ ಲೆಕ್ಕನೆ ಮಲ್ಚಿಂಚಿ ಕೆಲಸ ಜಯ ಮಲ್ತುಕೊಡ್ಡ ಆ ಬೆಮ್ಮೆಯ ಚಿತ್ತಿಯನ್ನು ನಿಕ್ಲು ನಡಪದುಕೊಡ್ಡು ಎಂಕುಲು ತಡಪದ ಉಳಿದು ನಡಪ ಒಂದು ಎಡ್ಡೆ ಕ್ರಮ ನಮಸ್ಕಾರ ನಮಸ್ಕಾರ ಬಲ್ಲೆ ರಮೇಶ್ ಉಡುಪಿ ಮಾತಾಡ್ತಾ ರಮೇಶ್ ಅಣ್ಣ ಬಲ್ಲೆ ದಯಾನಂದರ ಪ್ರತ್ಯೇಕವಾಗಿ ಪ್ರಶ್ನೆಯನ್ನ ಬಲ್ಲೆ ಬಕ ರಡ್ನೆ ಅದು ನಮ್ಮ ಬಾಬು ಧನ್ಯವಾದ ಅದು ಇಷ್ಟು ನಾಲೆಜ್ ಜನ ಮಸ್ತ್ ಖುಷಿ ಪತ್ರಿಕೆ ಸೊಲ್ಮೇಲು ಇರೇಗ್ಲ ಮಸ್ತ್ ನಾಲೆಜ್ ಇದ್ದಾರಟ ಎರಿಗೆ ಇರೇಗ್ಲ ಮಸ್ತ್ ನಾಲೆಜ್ ಅಯ್ಯಯ್ಯೋ ಬಲ್ಲಾಜಿ ಬಾಬನ್ನೇ ಪಾರ್ದನದ ಕೋಪೆ ಆರನೇದುರು ಯಾನು ದಾಲತ್ ಯಾನು ಮುಕ್ತ ಬಾದ್ವನ್ ಇಟ್ಟು ದಾಲ ನಾಚಿಗೆನೇ ಇದ್ದಿ ದಯಗೆಂಡ ಆರ್ನ ಅನುಭವದೆದುರು ಎನ್ನ ಅಜ್ಜೇರ್ನ ಬಿಜ್ಜೇರ್ನ ಗುರ್ತೊಂಡರಿಗೆ ಬೊಕ ಯಾನೆ ವಾಲೆಕ್ಕಾರ್ನೆದುರು ಅಂದು ಸತ್ಯನ ಬಾತರ ಇದು ಪ್ರಶ್ನೆ ಕೇಳಿಗೆ ಒಂಜಿ ಪ್ರಶ್ನೆ ಕೇಳ್ದ ಪಲ್ಲೆ ಇತ್ತೆ ನಮ್ಮ ಗರಡಿ ಕೋಲಾಪು ಗರಡಿ ಕೋಲಾಪು ರಡ್ನೆ ಅದು ಗಟ್ವಾಡ್ ಕೋಲಾಪು ರಡ್ನೆ ಅದು ಗಟ್ವಾಡು ಕೋಲಾಪು ರಡ್ನೆ ಅದು ಈರ್ನ ಟಿವಿ ದಂಜಿರು ವಾಲ್ಯೂಮ್ ಎಲ್ಲಿ ಆನ್ಲೆ ಪನ್ಪೇನ್ ನೇ ಒಂಜಿ ಗರಡಿ ಕೋಲಾಪು ಬೂತು ರಡ್ನೆ ಅದು ಗಟ್ವಾಡು ಕೋಲಾಪು ಈರ್ನ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ಪಂದ ಕೇನು ಜನರು ಅರ್ಥ ಆಪುಜವು ಇಜ್ಜಿ ಕಂಪ್ಲೀಟ್ ಇತ್ತೆ ಬಲ್ಲೆ ಶುರುಕ ಅದು ಗರಡಿಡು ಕೋಲ ಹಾಪುಂಡು ಗಡುಬಾಡಿಡು ಕೋಲ ಹಾಪುಣ ಸರಿ ಗಡುವಾಡು ಕೋಲ ಅವನಾಗ ನಮ್ಮ ಧರ್ಮಾಸ್ಪತ್ರೆ ಧರ್ಮಾಸ್ಪತ್ರೆ ಉಂಟು ಸ್ವಲ್ಪ ಒಂಜಿ ಗಡುವಾಡು ಪುತ್ತೂರಿನ ಗಡುವಾಡು ಉಂಟು ಈಗ ಈ 10 ಸಂಖ್ಯೆಯ ಪ್ರೇತ ಉಂಟೆ ಶಕ್ತಿನ ಜನಗಳ ಪ್ರೇತ ಉಂಟತೆ ಒಂಚೂರು ಈರು ಪಿದೈ ಬತ್ತದೊಂಚೂರು ನೆಟ್ವರ್ಕ್ ದಂಚಿ ಬಲೆಗೆ ಕಟ್ ಆಪುಂಡು ಓಕೆ ಇತ್ತೆ ಏನು ನೋಡಿತೆ ಈರು ಗರಡಿಡ್ ನೇಮ ಆಪುಂಡು ಗಡುವಾಡಿಡ್ ನೇಮ ಆಪುಂಡು ಕೋಲಾಪುಡು ಬಲ್ಲೆ ರಡ್ಲ ಈ ಕೋಲಾವನಗ ಈ ಗಡುವಾಡು ಕೋಲಾವನಗ ಇದನ್ನ ಧರ್ಮಪತ್ರ ಅಲ್ಪ ಏರು ಸೈತೇರಿ ಆಯ್ತ ಪ್ರೇತ ಈ ಪಿಲ್ಚಂಡ್ ಅವ್ರ ಪಿಲ್ಚಂಡ್ ಪಿಲ್ಚಂಡ್ ಕಾರಣ ಇರ್ಬೋದು ಐದು ವರ್ಷ ಏರ್ ಸೈತ ಸತ್ತಿನ ಜನ ಉಂಡ ತಗಲಿಲ್ಲದ ಗೊತ್ತ ಜೂವಾದಿ ಕೋರಿ ಕೊರಳಪ್ಪ ವರ್ಷ ಐಕ್ ಇಲ್ಲದಲ್ಲಿ ಮಸ್ತ್ ದೂರ ಬ್ರಹ್ಮಾರಡು ಕುಂತಪುಡು ಮಸ್ತ್ ದೂರ ಆಗಲ ಪ್ರತಿಯೊಂದು ಆಗಲ ಬಸ್ ಇರ್ನ ಅರ್ಥ ಆಪುಜಿ ಇರೊಂಜಿ ನೆಟ್ವರ್ಕ್ ಬತ್ತಿ ಎರಡು ಇರ್ನ ಪಾತಿರ್ನ ಅರ್ಥ ಆಪುಜಿ ಆರೆ ಪಣಂದುಲ್ಲೇರು ದಾದಂದ ಅರ್ಥನೇ ಆಪುಜಿ ನಮಕ್ ಗರಡಿಡ್ ನೇಮ ಆಪುಂಡು ಗಡಬಾಡಿಡ್ ನೇಮ ಆಪುಂಡು ಅಂಚಿನ ಅಲ್ಪ ಬರಿಟ ಇಂಚಿನ ಆಸ್ಪತ್ರೆ ಉಂಡ ಅಲ್ಪ ಸೈತಿನಾಕಲ್ನಾಕಲು ಅಡೆವತ್ತು ಕೋರಿಕೊರೆಂಡು ಅವು ಆ ಊರದ ಕಟ್ಟಕ್ರಮದ ಆದನ್ಲ ಆದಿಪ್ಪ ಆರು ಸರಿ ಕುಡೋರ ಕರೆ ತಿಕ್ಕಡು ಕುಡೋರ ಇರು ಕರೆ ಮಲ್ಪಲೆ ಪಾತಿರ್ಗ ನಮಸ್ಕಾರ ಏರು ಪಾತಿರ್ನ ಹೋಲ್ತಿರೋದು ಕಾರ್ಲ ಪ್ರಸಾದ್ ಬಂದಿದ್ದೀರಿ ಪ್ರಸಾದ್ ಏರೆ ಬನ್ಲೆ ಒಂದು ತುರುಕು ಸಂದಾಯಕ ಸೊಲ್ಮೆ ಮಲ್ತೊಂದಿಲ್ಲ ಸರ್ ಸೊಲ್ಮೇಲು ಹಿರಿಯರು ನಮ್ಮ ಕೆಲವು ಇಂಚಿನ ಅಪರ ಇಂಗ್ಲಿಷ್ ಲಾಕ್ಡೌನ್ ಅಪ್ಪ ಇಂಚಿನ ಅಪರ ಸತ್ಯ ಘಟನೆ ತುಂಬ ಘಟನೆ ಮತ್ತೆ ಇರ್ಕೊಂಡಿಲ್ಲ ಸಂತೋಷ ಅನ್ನೊಂದು ಸಂತೋಷ ಅನ್ನೊಂದು
ಬೊಕ್ಕಾರ್ ಬಾಬು ಅಜ್ಜರ್ ಬಳ್ಳಾಜದಾರ ಆರ್ನಲ 6:30 ಏನಂತ ಉದಿಪ್ಪಾರೆ ಅಕ್ಕ ಅಲ್ಪ ಒಂಜಿ ನೇಮ ಹಾಕೊಂಡು ಅಲ್ಪ ಕೊಳವೂರು ಒಂದು ಅರೆ ಗೊತ್ತಿಪ್ಪರಿ ಅವು ಅಗರೆ ಗುಳವರು ಅಡೆಗೆ ಪೋದಿತ್ತಂಜೆ ಪ್ರತಿಂಜೆ 2-3 ವರ್ಷದಕ್ಕ ಪೋಂದಿಲ್ಲ ಪಂಡ ಪೋಯ್ ಸರಿ ಪೋದಿತ್ತೆ ದುನ್ನ ಸರಿ ಒಂದ್ ವರ್ಷಡು ಕೊಯಲಿ ಕೊಡಿಯೇರಿ ಕೊಡು ಆತಿದ್ವಿ ಸರಿ ಆನ ಪರಿಚಯ ಜಿಂಕಿದ್ದು ಯಾನಕ್ಕೆ ನೀತೆ ಸರ್ ಅದ ಬಂದ ಎಂಕ್ಲೇಜ್ ಒಂದು ಮೂಲ ಜಾಗವಂತ ಉಂಡು ಗಾನದ ಕಟ್ಟದರಿಗೆ ಮೂಲ ಜಾಗವಂತ ಉಂಡತೆ ವಿನೀಗ್ ಮುಟ್ಟಲ್ಲ ಮೂಲ ಜಾಗ ಒಲ್ಪ ಏನು ಗಾಲ ಏರಿಯಾಗಳ ಗೋಚಾರ ಆತಿದ್ವಿ ಗೋಚಾರ ಉಂಡು ಐನ್ ಏರ್ಲ ದೆತ್ತು ಮಾಡೋದಿದ್ದೇರು ಮುಕ್ತಿ ಕೋಟಿ ಚೆನ್ನೈರ್ನ ಅಲ್ಪೊಂಜಿ ಪುತ್ತೂರು ಅಲ್ಪೊಂಜಿ ಮೂಲ ಜಾಗ ದಿಕ್ಕಿನ ಅಲ್ಪ ಬ್ರಹ್ಮ ಕಲಶ ಮಲ್ತೇರಿ ಬಾರಿ ಗರ್ದರ್ ಒಂದು ಮಲ್ತೇರಿ ಆದಿ ದ್ರಾವಿಡ ಸಮುದಾಯ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಮತ್ತು ಏತೋ ಕೋಟಿ ಉಲ್ಲ ಅಲ್ಪ ಅಲ್ಪ ಆದಿ ದ್ರಾವಿಡ ಸಂಘಟನೆ ಮಹಿಳಾ ಸಂಘಟನೆ ಪುರುಷ ಸಂಘಟನೆ ಕೆಲವು ಮತ ಸಂಘಟನೆ ಮೂಲ ಉಲ್ಲ ಅಂಡ ಉನ್ನೇನೊಂಜಿ ನಮ್ಮನ ಕಾನದ ಕಟ್ಟದೇರು ಬುಟ್ಟು ಬಲತ್ತಿನ ಮೂಲ ಜಾಗ ಅವೇನೊಂಜಿ ಇನಿಕ್ಕಲ ಸರಿ ಮಾಡುದಿಜೇರು ಯಾನ್ ಲಾಸ್ಟ್ ಗೀತೆ ಇಲ್ಲ ಬಂತೇರಿ ಬೊಕ್ಕ ಆರ್ ಡಾಕ್ಟರ್ ಬೊಕ್ಕಾರ್ ಬಲ್ಲ ಸರ್ ಆರ್ಲಾಲ್ ಪೊಲ್ಲೇರ್ ಆ ವೇದಿಕೆ ಉಳ್ಳೇರಿ 6ನೇದಲ್ಲಿ ಯಾನು ಪ್ರಸ್ತಾಪ ಮಾಡ್ಕೊಂಡಾದ ಮಾಡ ಲಾಸ್ಟ್ ಗೀತೆ ಈ ಕಾರ್ಯಕ್ರಮ ಮುಗಿತು ಹೋನಾಗ ಆದಿ ದ್ರಾವಿಡ ಸಮುದಾಯದ ಮಾತ ಯುವಕರಿಗೆ ಯುವತಿಯರಿ ಅವೇನೊಂಜಿ ಮಲ್ಪುನ ಒಂದು ಸಂದೇಶ ಕೊರಡು ಒಗ್ಗಟ್ಟಾವುಡು ಮೂಲ ಸಾನ್ನಿಧ್ಯನು ಸರಿಮಲ್ಪೊಡು ಕಾನದ ಘಟನೆಯನ್ನು ಮೂಲ ಸಿಕ್ಕೋಡು ಒಂದಿತ್ತದಾದ ಮುನ್ನ ಅಲ್ಪ ಸತ್ಯ ಘಟನೆ ಇತ್ತು ನಾ ಸರಿ ಒಂದರ್ಪವನ ಸರಿ ಅಂಡ್ ಅಕ್ಕಳದೊಂದು ಮೂಲ ಸ್ಥಾನ ಬಂತ ಅಂದ್ರೆ ಮೂಲ ಸ್ಥಾನ ಉಂಡು ಅವರಿಗೆ ಬಾಬು ಸರ್ ಗೊತ್ತುಂಡು ಏನಾದ್ರು ಜಾಸ್ತಿ ಯಾರೇ ಗೊತ್ತು ಏನಾದ್ರು ಹಿರಿಯರಾರೆ ಅವೇನ್ ಯಾನೇ ಇತ್ತು ಮೂತ ಪ್ರಸ್ತಾಪ ಮಲ್ಪುಜಿ ಸರಿ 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 ಅಮ್ಮ ಬೆದ್ರ ಕಲ್ಪನೆ ಉಂಡವು ಅರೆಗೆ ಎಂಗ್ಲೇಜ್ ಹಿರಿಗಳ ಗೋಚಾರ ಉಂಡು ಅರೆಗಳ ಗೋಚಾರ ಉಂಡು ಅವು ಒಂಜಿ ತಿಕ್ಕೊಡಂಗೆ ಆಯ್ನತ್ತ ಪ್ರಯತ್ನ ಎಂಕ್ಲ ಬೆಂಬಲ ಉಂಡು ನಿರ್ದೆ ಎಂಕ್ಲ ಕಾರ್ಲ ಐತೆ ಪರಪಾಡಿ ಅರೆ ಬಾಬು ಸಾರಿಗಳ ಹೊತ್ತುಂಡು ಹಿರೇಗಳ ಹೊತ್ತುಂಡು ಅನರೆ ಎಡ್ಡೆ ಪ್ರಶ್ನೆಯನ್ನ ನೆತ್ತ ಬಗಿಟ್ಟು ಮೂಲು ಕೇನ್ಗ ಪಾತೆರ್ಗ ದಾದ ಬಣ್ಪರಿ ನೆಕ್ ಸೊಲ್ಮೇಲೆ ನೆಕ್ಕಿ ತಯಾರ್ ಬನ್ನೇಕ್ ಎಂಕ್ಲ ಕರ್ನಾಟಕ ರಾಜ್ಯ ಅಧ್ಯಕ್ಷರು ಶಿವಾನಂದ್ ಬಲಾಲ್ಬಾಗ್ ಬಂದು ಬಕ್ಕ ನಮ್ಮ ಶಿವರಾಜ್ ಬಂದು ಆರು ನಗರ ಪಾಲಿಕೆಡ್ ಇಂಜಿನಿಯರ್ ಆದುಲ್ಲೆ ಶಿವರಾಜ್ ಅಂದ್ ಅರ್ನ ಒಂಜಿ ಸನ್ಮುಖಡ್ ಒಂಜಿ ಜೀರ್ಣೋದ್ಧಾರ ಸಮಿತಿ ರಚನೆ ಮಲ್ದ್ ಒಂದೇಟಿ ಯಾನಿತ್ ಒಂಜಿ ಮಲ್ಲ ಒಂಜಿ ಎಲ್ಲಿಯ ಮೆಸೇಜ್ ಕೊರ್ಪೆ ನಮ್ಮ ಆದಿ ದ್ರಾವಿಡ ಬಾಂಧವರಿಗೆ ಜೀರ್ಣೋದ್ಧಾರ ಸಮಿತಿ ಮಲ್ದನು ಆ ಜಾಗದಕಲ್ಲ ಪೋದು ಪಾತೆರ ಅದು ಮಾತುಕತೆ ಅದು ಈತ್ ಜಾಗ ಎಂಕ್ಲೆ ಬುಡೋಡು ಈತೊಂಜಿ ಪನವದ ಆದೇಶ ನಕಲ್ ದೀತೆ ರೈಕ್ ಪೂರ ರೆಡಿ ಆದು ಉಂಡಿತ್ತು ಈ ಕೊರೋನಾ ಬತ್ತಿನ ಹಿಡ್ದ ಹತ್ರ ಒಂದು ತಲ್ಪಡ್ದಡೆಗೆ ಉಂಡು ನಮ್ಮ ನೆಕ್ ಯೂತ್ ನಮ್ಮ ಇತ್ತೊಂದು ಕೂಲಿ ಬೇಲೆ ಬೆನ್ಪುನಲ್ಲ ಅವಡು ನಮ್ಮ ಸರ್ಕಾರಡನೆ ಕೇನೋಡು ಬಂದಿಜ್ಜಿ ನಮ್ಮ ಮನಸ್ಸು ಮಲ್ತನ ನಮ್ಮಕ್ಕೆ ದೆಪ್ಪೊಲಿ ಆತು ಜನಸಂಖ್ಯೆ ಅಲ್ಲ ನಮ್ಮ ಒಂಜಿ ಯೂತ್ ಒಂಜಿ ಕೂಲಿ ಬೆನ್ಪುನ ವಾರಗಿಜಿನ ತಿಂಗಳಿಗೆ 100 ರೂಪಾಯಿದ ಕಾಸು ಕೊರ್ನಲ್ಲ ಅವ್ಲು ಎಂಕ್ಲೆ ಪನವ ಬತ್ತನ ಐಕ್ ಇತ್ತ ಎಂಗ್ಲ ಪೂರ ಉದ್ಯೋಗ ಹಿಡಿತಿನಕ್ಲು ಎಂಗ್ಲ ಹಿಡ್ದು ಕೈ ಹಿಡ್ದಾಪನ ಎಂಗ್ಲು ಖಂಡಿತ ಪಾಡುವ ಎಂಗ್ಲ ಜವಣಿರು ಕೂಲಿ ಬೆಲೆ ಬೆನ್ಪುನಕ್ಲು ಹೊಡಿತ್ತೆ ಪ್ರತಿಯೊಂಜಿ ನೆಟ್ ಇತ್ತಿನಕ್ಲ ಪಾಡ್ರ ರೆಡಿ ಇಲ್ಲೇರು ನಮ್ಮ ಐಕ್ ಎಂಗ್ಲ ಇತ್ತ ಯೂತ್ ಒಂಜಿ ಸಮಿತಿಲ ರಚನೆ ಮಲ್ದ ನಮ್ಮ ದುಂಬು ಬಾರೋಡು ಈ ಸಮಾಜಡು ನಮ್ಮಲ್ಲ ಮಾತಾ ಹೆಂಗಿತ್ತ ಅಧಿಕಾರಿ ವರ್ಗಡುಲ್ಲ ಡಾಕ್ಟರ್ ನಕ್ಲು ಉಲ್ಲೇರು IPS IAS ಮಲ್ದಿನಕ್ಲ ಉಲ್ಲೇರು ಬಕ್ಕ ಬಿಸ್ನೆಸ್ ಫೀಲ್ಡ್ ಒಲ್ಲೇರು ಅಂಜದಿಪ್ಪನಾಗ ನಮ್ಮ ಪೂರ ಓಲ್ ಉಲ್ಲ ನಮ್ಮ ಪೂರ ಒಟ್ಟಾದು ನೆಕ್ ನಮ್ಮ ಹಿರಿಯ ಅಕಲ್ ಪೋಪೆಲ್ಲ ಅಕಲ್ನ ಪಿರಾಡ್ದು ನಮ್ಮ ಬಲ ಕಂಬ ಅದು ಎಡ್ಡೆ ಪಾತ್ರೆ ನಮ್ಮ ಈಗ ಸಪೋರ್ಟ್ ಸಮಾಜ ಒಟ್ಟಾತಾರೆ ಅವೇನು ಜಾಗದ ಇತ್ತಿನಕ್ಲು ಜಾಗ ಕೊರ್ರೆ ತಯಾರಾತಿರು ಆಯ್ತಾ ಪಣವು ಕೇಂದ್ರ ಆ ಪಣವು ಕೊರ್ಪು ನಾವು ಇಡೀ ಸಮುದಾಯ ಒಂಜಿ 10 ರೂಪಾಯಿ 100 ರೂಪಾಯಿ ಬಂಡಲ ಮಲ್ಲ ವಿಷಯ ಅಂಡ ಇಟೊಂಜಿ ಸಂಗತಿ ಉಂಡು ಎಂಜಗೆಂಡ ಇತ್ತಿನ ಕುಲೆ ಕೊರ್ಪುನ ಎತ್ತು ಅವು ಸತ್ಯಸಾರ ಮನಿದೈವ ಕುಲದೈವ ನಮ್ಮ ದೈವ ಪಣಪನಂಚಿತ್ತನ ಪ್ರೀತಿಡು ಅಕುಲು ಕೊರೋಡು ಕೊರ್ದು ಅವೇನು ನಮ್ಮ ಬಣಪನ ಪ್ರೀತಿ ಬರ್ಪುಂಡು ಬಣಪನ ಇರು ಪಾತ್ರೆ ತುಂಬದ ಜನ ಖಂಡಿತ ಒಂದು ಈ ಮುಖೇನ ಜನಗಳಿಗೆ ಎಡ್ಡೆ ಸಂದೇಶ ಒಂಜಿ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣ ತಗೊಂಡುಲ್ಲೇರೆ ಶಿವಕುಮಾರ್ ಬಣಂದುಲ್ಲೇರೆ ವಿಡಿಯೋ ಮಲ್ಪೊಲಿ ಆಯ್ದಾರ ಎತೋ ಜನಕ್ಲೆ ವಿಷಯ ಗೊತ್ತಾಪಣತೆ ಸರ್ ಅಂಡ ಅಲ್ತ ಗೌಪ್ಯ ವಿಷಯನು ವಿಡಿಯೋ ಮಲ್ಪುನ ಸರಿಯತ್ತು ನೆಟ್ ಗೌಪ್ಯ ಒಂದು ಗೊತ್ತಾಪುಜಿ ವಿಡಿಯೋ ಎಂಕ್ಲೆಗೆ ನೆಕ್ ಕಟ್ಟ ಕಡೆಕ್ ಎಲ್ಲ ಪ್ರಪ್ರಥಮವಾದ ವಿಡಿಯೋ ಫೋಟೋಗ್ರಾಫಿದ ನಿಷೇಧನೆ ಆಂಡ ಕೆಲವೊಂದು ದಾಖಲೆಗೆ ಬೋಡಾದ ಆ ಮಲ್ಪುನ ಏನೇ ಮಲ್ತದು ಬೊಕ್ಕರಿಡ ಕೊಂಡ ಗೌಪ್ಯ ವರಿನ ಎಂಚವರಿನ ಕಡಪುಡೆ ಗೌಪ್ಯ ಒಂದು ಗೊತ್ತೇ ಒಂಜಿ ಆ ಮಸ್ತ್ ಆತ್ಮೀಯರದೆತ್ತಿನ ಫೋಟೋಟೆ
ಒರಿಯಾಗ ಕೋಟು ಒಪ್ಪಿನ ಪರಿಸ್ಥಿತಿ ಬೈದುಂಡು ಎಂಗ್ಲ ಬಾರಿ ಆತ್ಮೀಯರಿಗೆ ನಿಜವಾದ ನಿಷ್ಕಲ್ಮಶವಾದ ನೇಮ ಕಟ್ಟಿನಾರು ಆತ್ಮೀಯರಿದ್ದರೆ ಕಟ್ಟಗಡೆ ಅರೇ ಪಶ್ಚಾತ್ತಾಪ ಆತಂಡು ಐಡ್ದು ಅವೇನು ಸರಿಯಾದ ತೂದು ಆ ಒಂಜಿ ಕ್ಷೇತ್ರದ ಕಡೆ ನೆಟ್ಟು ಸರಿಯುಂಡ ತಪ್ಪುಂಡ ತೂದು ಐಡ್ದು ಒಕ್ಕ ಓರ್ತಿನವೇನು ಮಾತ್ರ ಅವೇನು ದಿಡ್ಡೊಂದು ಬೊಡ್ಚಂದಿನ ಕಳೆಪನಂಚುತ್ತನ ಕೆಲಸ ಅಂಡ ಎಡ್ಡೆ ಒಂದು ನಮ್ಮ ಅಭಿಪ್ರಾಯ ಕಳೆದು ಮಾತೇರ್ನಲ್ಲ ಅತ್ತೆ ಪ್ರತಿಯೊರನ ಅಭಿಪ್ರಾಯಗೂ ಮಾನ್ಯತೆ ಉಂಡು ರಮೇಶ್ ರೈಲ್ವೆ ಪನ್ಪೇರು ಬಬ್ಬನ ನಮ್ಮ ಆದಿದ್ರಾವಿಡ ದೈವದ ಬಗ್ಗೆ ಪನ್ಲೆ ಖಂಡಿತ ಐತ ಬಗ್ಗೆ ಆ ಕಡೆ ತೆರಿಪಾಯರು ಬಾರಿ ಪೊರ್ಲುಡು ತೆರಿಪಾಯರು ಸದಾಶಿವ ಕೋಟೆಯನ್ನು ಪಾತಿರಂದುಳ್ಳರು ಅಂಚನೆ ನಮಕ್ ಡಯನಾ ಡಿಕುನ್ನ ತೂವೊಂದುಳ್ಳರು ಸಂತೋಷ್ ಕುಮಾರ್ ಕೋರ್ದಬ್ಬು ಕೊರಗಜ್ಜೆ ಮಂತ್ರದೇವತೆ ಕಲಿಯುಗೋಡು ಕಾರ್ನಿಕೋಡು ಮೇರೆ ಪುನಃ ಮೂವೇರು ಸತ್ಯೊಳೊಂದು ಬಣಂದುಳ್ಳರು ಅಂಜನೆ ಭಾಸ್ಕರ್ ಬಿ ಶೆಟ್ಟಿ ಬಣಂದುಳ್ಳರು ತಿಮ್ಮಪ್ಪ ಟಿ ಯೂಟ್ಯೂಬ್ಡು ವಿಡಿಯೋ ಪಾರ್ದು ಪಾಡೊಂದುಳ್ಳರು ಎಂದು ಬಣಂದುಳ್ಳರು ಯೂಟ್ಯೂಬ್ಡು ವಿಡಿಯೋ ಪಾರ್ದು ಕಾಸು ಮಲ್ಪೇರು ಬಣಂದುಳ್ಳರು నేను ಪಾರ್ದು ಅಂಚನೆ ಸಂತೋಷ್ ಡಿ ಸಾಲಿಯನ್ ಬನ್ಪೇರು ಒಂದು ಐಕ ಪ್ರತ್ಯುತ್ತರ ಆದಾಗಲು ಕೊಡ್ತಾ ನಾವು ಅಂಚನೆ ಭಾಸ್ಕರ್ ಬಿ ಶೆಟ್ಟಿ ತೂವೊಂದುಳ್ಳರು ಪ್ರಸಾದ್ ಶೆಟ್ಟಿ ತೂವೊಂದುಳ್ಳರು ಶಿವ್ ಬಾರಿ ಪೊರ್ಲುದ ಸಂಧಿ ಪಂಡೇರು ಅಂಚಿನ ಹಿರಿಯ ಅಕ್ಕಲ್ನ ಕಾರಿಗೆ ಅಡ್ಡ ಬೂರ್ಯ ಹಿರಿಯ ಇರ್ನ ಆಶೀರ್ವಾದ ದೇತಂದುಲೆ ಆಶೀರ್ವಾದ ಕೊರಲೆ ಅಂದು ಭಾನುಮತಿ ಶೆಟ್ಟಿ ಸೊಲ್ಮೆ ಸಂದಾವೆ ಪಣಂದುಳ್ಳರು ಯುವರಾಜ್ ಇಂದ್ರ ಸೂಪರ್ ಪಣಂದುಳ್ಳರು ಕಿರಣ್ ಕುಮಾರ್ ಬೈಲೂರು ದೈವದ ಸೇವೆ ಮಲ್ಪುನಕ್ಕಲಿಗೆ ಸಹಕಾರ ಅಸಡ್ಡೆ ಮಲ್ದಿರು ಇಂದೆತ್ತ ಬಗ್ಗೆ ದಯಾನಂದಿರು ಸರಕಾರದ ಗಮನಕ್ಕೆ ಕನೋಡು ಪಣಂದುಳ್ಳರು ಖಂಡಿತ ಈ ಬಗೆಟ್ ಸರಕಾರದ ಗಮನ ಹರಿಸವನಂಚ ತನ್ನ ಕೆಲಸ ಮಲ್ತದಂಡು ಸರಕಾರ ಈ ಬಗೆಟ್ ಬಾರಿ ಅಕ್ಲಿನ ದಾಖಲೀಕರಣ ಮಲ್ಪನ ಕೆಲಸಕ್ಕೂ ದುಂಬುತ್ತಿನಟ್ಟು ಅಜ್ಜ ದೀಪುಂಡು ಕಾನದ ಕಟ್ಟದಿರ ಅಧಿಕಾರ ಬುಲೆನು ಒಲ್ತು ವಾ ಮಾರ್ಗಡ ಕಣತೀರು ಓಲು ಸುರುಕು ಎಂಚ ಬುಳೇರು ನೆತ್ತ ಬಗೆಟ್ ಎಕಡೆ ಕತೆ ಇರು ಬಂಡರ್ ಅವೇನು ಕೂಡ ಪ್ರತ್ಯೇಕ ಬಣಪನ ವಜ್ಜಿ ಬಾಬನ್ನ ಬಾರಿ ಪೊರ್ಲದ ವಿಮರ್ಶೆ ಇರೆಗ್ ಸದಾಶಿವ ಭಟ್ರು ತೂವೊಂದುಳ್ಳರು ಭಾಸ್ಕರ್ ಬಿ ಶೆಟ್ಟಿ ಪಾರ್ದನ ಬಾರಿ ಪೊರ್ಲ ಆತನಿಂದ ಬಂದಿರಿ ಬಾಬಣ್ಣನೇ ಪೊರ್ಲು ಬಾಬಣ್ಣನ ಪಾರ್ದನ ಐದಿಲ್ಲ ಪೊರ್ಲು ಲೋಕೇಶ್ ಕೊಪ್ಪಲ ಸೊಲ್ಮೇಲು ಲೋಹಿತ್ ಅಮೀನ್ ಉದೇಶ್ ಹೆಗಡೆ ನಮೋ ಬಾಲಕೃಷ್ಣ ಬಾಬಣ್ಣನ ಪಾರ್ದನ ಬಾರಿ ಪೊರ್ಲು ಗಗನ್ ಶೆಟ್ಟಿ ಅಜಿತ್ ಬಾಬಣ್ಣನಂಚಿತ್ತಿನ ತೆರಿದಿನ ಹಿರಿಯ ಆಕ್ಲೇನ ಕುಲ್ಲಾದ ಬಾರಿ ಎಡ್ಡೆ ನಡಪುಂಡು ಕಾರ್ಯಕ್ರಮ ಸೊಲ್ಮೇಲು ಟಿ ರಾಧೇಶ್ ರೈ ರಿತೇಶ್ ಆಚಾರ್ಯ ಭೀಮ್ ಗರ್ಜನೆ ಭೀಮ್ ಬಾರಿ ಪೊರ್ಲ ಒಂದನ್ನು ಬಂದುಳ್ಳರು ಅಕ್ಷಯ್ ಅಕ್ಕಿ ಪುತ್ತೂರು ಅಂಚನೆ ನೇಮಿರಾಜ್ ಪೂಜಾರಿ ಸುರೇಶ್ ಕೋಟ್ಯಾನ್ ಸಂತೋಷ್ ಡಿ ಸಾಲ್ಯನ್ ಬಳ್ಳಾಜೆ ಬಾಬಣ್ಣ ಹಿರಿಗೆ ಉಡಲ್ದಿಂಜಿ ಸೊಲ್ಮೇಲು ತಿಮ್ಮಪ್ಪ ಟಿ ಬಂಬೆ ಕಟ್ಟು ನಾವು ಮೊಗೇರ ಸಮುದಾಯಡ್ಲ ಉಂಡು ಒಂದು ಬಂಡೇರು ಎಡ್ಡೆ ವಿಚಾರ ವಸಂತಿ ಎಸ್ ಬಿ ಐ ಬಾಬಣ್ಣ ಎಡ್ಡೆ ರೀತಿದ ಸಲಹೆ ಕೊರೊಂದುಳ್ಳರು ವಿನಯ ಪೂಜಾರಿ ಸಂತೋಷ್ ಡಿ ಸಾಲ್ಯನ್ ಪದ್ನಾಜಿ ಬರಿತ ಪುದರಿ ಬೊಕ್ಕ ಆಧುನಿಕವಾದ ಎಂಚ ಲೆಪ್ಪುನು ತೆರಿಪಾಲೆ ಐತ ಬಗೆಟ್ ಮುರಣಿ ತೆರಿಪಾದಂಡ ನಮ್ಮ ಚರ್ವಿತ ಚರ್ವಣದ ಬಗ್ಗೆ ತೂಕ ಖಂಡಿತ ಮಲ್ಪುಗ ಪ್ರಶಾಂತ್ ಜೆ ಪೂಜಾರಿ ದಯಾನಂದಣ್ಣ ಇತ್ತೆ ಫೋನ್ ಮಲ್ತಿನ ಸೀನನ್ನನು ವರ ಲೆಪ್ಪುಲೆ ಖಂಡಿತ ಲೆಪ್ಪುಗ ಹರಿನಾಥ್ ತಲಪಾಡಿ ಎಡ್ಡೆ ಕಾರ್ಯಕ್ರಮ ಪ್ರದೀಪ್ ಅಮೀನ್ ಕಾಜಿಲ ತೋಂದುಳ್ಳರು ರಾಧಾಕೃಷ್ಣ ಶೆಟ್ಟಿ ಉಮೇಶ್ ಶೆಟ್ಟಿ ಸಂತೋಷ್ ಕುಮಾರ್ ಅಲೇರ ಪಂಜುರ್ಲಿ ಬಗ್ಗೆ ಪಾತಿರ್ಲೆ ಒಂತೆ ಪಾತಿರಂಡು ದಿನೇಶ್ ಶೆಟ್ಟಿ ಸಂಪತ್ಕಿ ಶೆಟ್ಟಿ ಬೇಲಾಡಿ ನಿಜವಾದ್ಲ ತೆರಿನ ವಿಚಾರಗಳು ಬಾಬಣ್ಣನ ಪಾತಿರಳುಂಡು ಕಟ್ಟು ಕಟ್ಲೆಲು ಇತ್ತಿತ್ತೆ ಅವನುಂಡು ಒಂದು ಪಣಂದುಳ್ಳರು ಡಿ ಪಿ ಕೆ ಹೆಗಡೆ ಗುಳಿಗನ ಸವಾರಿ ಕಡಪು ಪಂದು ಪಣ್ಪೆ ರೈತ ಬಗ್ಗೆ ಪನ್ಲೆ ಒಂದು ಅಗತ್ಯ ಅಂಚನೆ ಬಾರಿ ಪೊರ್ಲುದ ಪುದರೆಂದು ಪಂಡೇರು ಉಮೇಶ್ ಶೆಟ್ಟಿ ತೋಂದುಳ್ಳರು ಪ್ರವೀಣ್ ಕೊಂಡನ ಹವ್ಯಾಸಿ ಕಲಾವಿದರುಗಳ ತೋಂದುಳ್ಳರು ಸುಣ್ಣದ ಬೊಟ್ಟು ಬೊಕ್ಕ ಧೂಪದ ಬಟ್ಟಲ್ಲ ಅಧಿಕಾರ ಉಪ್ಪನ ದೈವಯ್ಯರೆಂದು ಪಂಡೇರು ಆನಂದ್ ಪೂಜಾರಿ ಅವು ಕಿರಣ್ ಕುಮಾರ್ ಬನ್ನಿ ಸುಣ್ಣದ ಬೊಟ್ಟು ಬೊಕ್ಕ ಧೂಪದ ಬಟ್ಟಲ್ಲ ಅಧಿಕಾರ ಉಪ್ಪನ ದೈವಯ್ಯರೆಂದು ಆನಂದ್ ಪೂಜಾರಿ ಎಡ್ಡೆ ಕೆಲಸ ಮಲ್ದಾರ ಪಂಪೇರು ಪ್ರವೀಣ್ ಜೀವನ್ ಕೋಡಿಕಲ್ ಪ್ರವೀಣ್ ವಿಶ್ವನಾಥ್ ಬಂಗೇರ ಸಂತೋಷ್ ಕುಮಾರ್ ಬಣದಲ್ಲಿ ಅಲೇರ ಪಂಜೂರು ಏರ್ನ ಕುಲದೈವ ಆದಿ ದ್ರಾವಿಡದನತೆ ಅಂದು ವಿಶ್ವನಾಥ್ ಬಂಗೇರ ಮಸ್ಕತ್ ವೇದಿಕೆಡ್ ವಾಲಗಾಯಿನ ಗಣ್ಯ ವ್ಯಕ್ತಿಲೆಗೆ ಬೊಕ್ಕ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರಿಗೆ ಎನ್ನ ಮೋಕೆದ ಸೊಲ್ಮೇಲು ವಿಶ್ವನಾಥನ್ನ ಮಸ್ಕತ್ತಿರ್ದು ತೂವೊಂದುಳ್ಳರು ಸೊಲ್ಮೇಲು ಮಹಮ್ಮದ್ ಅಲಿ ನಿಕ್ಲೆಗ್ ಕೊರೋನಾ ಇಜ್ಜ ಅಂದಕ್ಕೇನೊಂದುಳ್ಳರು ಕೊರೋನಾ ಇರೆಗಿತ್ತಂಡ ಎಂಕ್ಲೆಗಳುಂಡು ಮಹಮ್ಮದ್ ಅಲಿ ಸಾಹೇಬರೇ
ಒಂದು ಎಂಕುಲು ಕೊರೋನಾದ ಪ್ರತಿ ಒಂಜಿ ರೀತಿಲ ನಿಬಂಧನೆಗಳು ಪಾಲನೆ ಮಲ್ತದು ಒಂದೇನು ಸ್ಯಾನಿಟೈಸ್ ಮಲ್ತದು ಎಂಕ್ಲಿಗೆ ಸಾಮಾಜಿಕ ಡಿಸ್ಟೆನ್ಸ್ ದೀದ್ದೊಂದು ಈ ಕಾರ್ಯಕ್ರಮ ಮಲ್ತೊಂದುಳ್ಳ ಕಳ್ಳನಿಗೊಂದು ಪಿಳ್ಳೆನವೇ ಪಂಡ್ಪನಲಕ ಪೂರ ಸಂಗತಿಲು ಬೊರ್ಚಿ ದಾಯಕೆಂಡ ಮಸ್ತ್ ಜನ ಅಭಿಮಾನಿಲು ತುಳುವನ ಅಡ್ಡುಳ್ಳರು ಈರ ಕೇನ್ನಕ್ಕು ಸೊಲ್ಮೆಲು ಆ ಬಗೆಟ್ ಜಾಗೃತಿ ಎಂಕಲ್ನ ಸ್ಟುಡಿಯೋಡು ಉಂಡು ಅಂಚಂದು ದೈವಾರಾಧನದ ಬಗೆಟ್ ಜನಕ್ಲಿಗೆ ಜಾಗೃತಿ ಮೂಡಿಸವನ ಸಂಸ್ಕೃತಿ ಪರಂಪರೆದ ಬಗೆಟ್ ಜನಕ್ಲಿಗೆ ಸತ್ಯ ಸಂದೇಶ ಕೊರ್ಪುನಂಚಿತ್ತಿನ ಅಗತ್ಯತೆ ಉಂಡು ಅಂಚಿತ್ತಿನ ಮಸ್ತ್ ಮುಸಲ್ಮಾನ ಅಭಿಮಾನಿಲ ನೆಟ್ಟುಳ್ಳರು ಅಂಚನೆ ಮುಸಲ್ಮಾನರು ಆರಾಧನೆ ಮಲ್ಪುನಂಚಿತ್ತಿನ ಜಾಗೆಲ್ಲವುಲ್ಲ ಕೋಡಿಲ್ಲುಳ್ಳ ಅಂಚಾದ ಆತ ಮಾತ್ರ ತಂದೆ ಮುಸಲ್ಮಾನ ಕ್ಷೇತ್ರಗೂ ನಮ್ಮ ಸಾನ್ನಿಧ್ಯದ ಪರಕೆ ಬೋಪುನವುಲ ಉಂಡು ಅಂಚನೆ ನಮ್ಮ ಉದ್ಯಾವರ ಎರಡು ಪಕ್ಕ ಸರ್ಡ್ ಶೇಖರ್ ಪಂಡಿತರನ್ನು ಭೇಟಿ ಆಪುನ ಕಟ್ಲೆಲುಂಡು ಅಂಚಾದ ಒಂದೇನು ಪೂರ ತೂದೆ ಎಂಕುಲು ಕಾರ್ಯಕ್ರಮ ಮಲ್ತೊಂದುಳ್ಳ ಈರು ಪೋಡಿನ ಬೊಡ್ಚಿ ಈರ್ನೊಂಜಿ ಜಾಗೃತೆ ದಯಮಲ್ತು ಈರು ಮಲ್ಪುಲೆ ಸೊಲ್ಮೇಲು ಎಂಕಲ್ನ ಜಾಗೃತೆ ಎಂಕುಲು ಮಲ್ಪುವ ನಮಸ್ಕಾರ ಅಂಚನೆ ನಿತೀಶ್ ಸಾಲಿಯಾನ ಬಜ್ಪೆ ಸೊಲ್ಮೇಲು ಮಾತೇರೆಗಲ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಪನೊಂದುಳ್ಳೇರು ಅಂಚನೆ ಈ ಇಲ್ಲಡು ಕುಲ್ಲುನ ಬುಡ್ದು ಕೊರೋನಾದ ಪೀರ ಬುಡ್ದು ನೆಕ್ ಕೊರೋನಾ ಇಪ್ಪುನ ನಿಕ್ಕು ಕೊರೋನಾ ಇಪ್ಪುನ ಎಂಕ್ಲೆಗತ್ತವ ಅರೆಗೆ ಉತ್ತರ ಕೊರೊಂದುಳ್ಳೇರು ಸರಿ ಅಕ್ಲೆಗೆ ಉತ್ತರ ಕೊರಪನ ಅವಶ್ಯಕತೆ ಇಜ್ಜಿ ಸಮಸ್ತ ಎಡ್ಡೆ ನಮ್ಮ ತುಳುವ ಅಭಿಮಾನಿ ಮುಸಲ್ಮಾನ ಬಂಧುಳುಳ್ಳೇರು ಒಂಜಿರೆಡ್ಡಿ ವ್ಯಕ್ತಿಗೂಡಾದ ನಮ್ಮ ಸಮಾಜಗೂ ಹಾಳು ಸಂದೇಶ ಕೊರಪನ ತಪ್ಪವು ಸತ್ಯ ಅನ್ಪಿ 13ನೇ ದಿನ ರಾತ್ರಿ ಉಲೈಲೆಪ್ಪುನ ಕ್ರಮದ ಬಗ್ಗೆ ಪನಲೆಂದು ಪಣಂದುಳ್ಳೇರು ಭಾಸ್ಕರ್ ಬಿ ಶೆಟ್ಟಿ ತೊಗೊಂದುಳ್ಳೇರು ಸಂತೋಷ್ ಕುಮಾರ್ ದೈವ ಪೆಟ್ಟು ಊರುಡು ಆಯಗ್ ಪಣಂತುಳ್ಳೇರು ವಸಂತ್ SBI ತೊಗೊಂದುಳ್ಳೇರು ಶಿವಪೂಜಾರಿ ತೊಗೊಂದುಳ್ಳೇರು ಮಸ್ತ್ ಜನ ಇಂಚ ನೆತ್ತ ಬಗೆಟ್ ಪಾತ್ರಂದುಳ್ಳೇರು ಭೀಮ್ ಗರ್ಜನೆ ಭೀಮ್ ವರ ರಘು ಧರ್ಮಸೇನ ಬೊಕ್ಕೋ ಅರಿಯಪ್ಪ ಮುತ್ತೂರು ಲೆಪ್ಪೊಲಿಯ ಖಂಡಿತ ಲೆಪ್ಪೊಲಿ ನಿಕುಲು ಅಕಲ್ನ ಫೋಟೋ ಬೊಕ್ಕ ನಂಬರ್ ಕಡಪುಡ್ಲೆ ಅಕಲು ಒತ್ತೊನಡು ಖಂಡಿತ ಲೆಪ್ಪುಗ ಪಾತ್ರೆಗ ಸೋಲ್ಮೇಲು ಅಣ್ಣರೇ ಸಾಲು ಸಾಲು ಒಂದೇನು ತೊಗೊಂದುಳ್ಳೇರು ಪಾತ್ರೆಗ ನಮಸ್ಕಾರ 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 ಎಂಕ್ ಬಾಬಣ್ಣಿ ಒಂಜಿ ಕೊರಗಜ್ಜನ ಅರ್ಧಡು ಉಂತ ಇರು ಅವಿನ ಒಂಜಿ ಪೂರ್ತಿ ಪನೋಡೆಂಗ್ಲಿ ಕೊರಗಜ್ಜನತೆ ಯಾನು ದಾಯ ಗೊತ್ತುಂಡೆ ಕೇನ್ಲೆ ನಾನು ಬೆಡಿಕಾರ ಇಲ್ಲದೆ ಕುಂಜತ್ತ ಬಯಲು ಬೆಡಿಕಾರ ಮನೆ ಅಣ್ಣ ಕೇನ್ಲೆ ಬಳ್ಳಾಜೆ ಬಾಬಣ್ಣಲ್ಲ ಒಂಜಿ ಕೊರಗಜ್ಜನ ಒಂಜಿ ನೇಮ ಕಟ್ಟುನರೆಲ್ಲ ರಡ್ಡು ಜನಲ್ಲ ಕುಲ್ಲಾದು ಖಾಲಿ ಕೊರಗ ತನಿಯನ ಬಗ್ಗೆಡೆ ಒಂಜಿ ಕಾರ್ಯಕ್ರಮ ಮಲ್ಪೇರುಂಡು ಎಂಕ್ಲೆಗ್ ಖಂಡಿತ ಉಂಡು ಐಕೋಸ್ಕರ ಯಾನ ಏನು ಕಟ್ಟು ಮಲ್ಪನು ದಯವಂಡ ಈ ವಿಚಾರ ಪಾತ್ರೆಗೆ ಬೇಜಾರಿಜ್ಜತೆ ಏಜಿ ದಾಯಕೆಂಡ ಆರ್ನ ಆ ದೈವದ ಬಗೆಟ್ ಅಕಲ್ನ ಹಿರಿಯಕಲ್ ದಯನ್ ಪಾತಿರ್ತೆ ಅಂದಂದ ದುಂಬು ಬರೋಡೆ ನಮ್ಮದ ಕುಲದ ದೈವ ಇಪ್ಪುನಾಗ ನಮ್ಮ ಕುಲಲ ಐತೊಟ್ಟಿ ಕುಲಲ ಇಪ್ಪೋಡು ಪಂಡದೆ ಒಂಜಿ ಕೊರಗ ಸಮುದಾಯದಕಲೆ ಅಂಜನೆ ಕೊರಗ ತನಿಯಾಗೆ ಕಟ್ಟುನಾರು ಬೊಕ ಐತ ಸಂಧಿದ ಬಗ್ಗೆ ಗೊತ್ತಿತ್ತನ ಬಳ್ಳಾಜಿ ಮುಕ್ಲಿನ ಕುಲ್ಲದು ನಮ್ಮ ಒಂಜಿ ಬಾರಿ ಸೋಕು ಐತ ಬಗೆಟ್ ಒಂಜಿ ಕಾರ್ಯಕ್ರಮ ಮಲ್ಪೆರಂಡು ಅತಿ ಶೀಘ್ರಡೆ ಬರ್ಪಿನ ವಾರನೆ ಮಲ್ಪನ ಪ್ರಯತ್ನ ಮಲ್ತಂದಲ್ಲ ಕಾತೊಂದಿಪ್ಪಲೆ ಅವೇ ಯಾನ್ ಐಕ್ಯವಾದ ನಮ್ಮ ಈ ವಿಚಾರಗೂ ಬರೋದಿಲ್ಲ ಬಾಬಣ್ಣ ಸಮಯ ಇರ್ನೊಟ್ಟಿಗೆ ಪಾತಿರಂಡ ನಾನು 1 ಗಂಟೆ ಪೋಂಡ್ಲ ನಂಗೆ ಯಾರಂದ್ರೆ ಆತ ವಿಚಾರಲುಂಡು ದುಂಬುದ ದಿನೊಕ್ಕಲಿಡೀರಿ ಎಂಕ್ಲೆಗೆ ಬರಡು ಆತ ಮಾತ್ರ ತಂದೆ ಎಂಕಲ್ನ ಧನಿಕುಲ್ ನಂಜಿ ವಿಶೇಷ ಕಾರ್ಯಕ್ರಮ ಪಣಂತುಳ್ಳೇರು ನವೀನ್ ಶೆಟ್ಟಿ MMRಲ ಪಣಂತುಳ್ಳೇರು ದಾದಕ್ಕೆಂಡ ಪಾರ್ದನ ತಿರ್ಲು ಒಂಜಿ ಕಾರ್ಯಕ್ರಮ ಎಂಕ್ಲು ಮಲ್ತಾನ ಅಡ್ಡು ಉಂತುಂಡು ಐಕ್ ಈರು ಮನಸ್ಸು ಮಲ್ತಾರಡ ಇರಗ ವ್ಯವಸ್ಥೆ ನಮ್ಮ ಜವಣೇರುಳ್ಳೇರು ಬರ್ತದೆ ಮೂಲೊಂಜಿ ಪಾರ್ದನ ತಿರ್ಲು ಕಾರ್ಯಕ್ರಮ ಅವೇನ ಭಾರಿ ಪೊರ್ಲುಡು ಈರು ಪಾರ್ದನ ಅನ್ಪುನಿ ಯಾನ್ ಅರ್ಥ ಅನ್ಪುನಿ ಯಾಕಡೊಂಜಿ ರಡ್ಡು ಸಾಲು ಪಂಡ ಭಾರಿ ಪೊರ್ಲ ಹಾಪುಂಡು ಯಾನು ಈರ್ನ ಸೊರಕೆ ಎನ್ನಗ ಎಂಕಲ್ನ ಅಜ್ಜರ್ನಕಲ್ನ ನೆನೆಪಾಂಡು ಎಂಗ್ಲ ಕಿಟ್ಟು ಪಂಬದಿ ಅಮ್ಮ ಅಂದ್ ಇತ್ತೇರು ಆರ್ನ ಕಂಠ ಸಿರಿ ಭಾರಿ ಅದ್ಭುತ ಇನಿಕಲ ಉಡುಪಿದ PPC ಅತೆ ಐಟ್ ಆರ್ನ ಪಾರ್ದನ ಬಾಬು ಪಂಬದಿರ್ನಲ್ಲ ಕಿಟ್ಟು ಪಂಬದಿನ ಪಾರ್ದನ ದಾಖಲೆ ಆತುಂಡು ಈರು ಪಂಡರತೆ ಕನಲ್ದಾಯನ ಸಂಧಿ ಬಲವಂಡಿ ಸಂಧಿ ಪಿಲ್ಚಂಡಿ ಸಂಧಿ ಬಲಾಂಡಿ ಸಂಧಿಲ ಕನಲ್ದಾಯನ ಸಂಧಿಲ ಒಂಜೇ ಲೆಕ್ಕ ಇಂಚಿತ್ತಿನ ಉಂಡು ಈರ್ನ ಕಂಠ ಸಿರಿ ತೋನಗ ಪಾತೆರ್ನ ರೀತಿ ತೋನಗ ಈರು ಬಲತಿನಂಚಿತ್ತಿನೊಂಜಿ ಪರಿಸರ ತೋನಗ ನೆತ್ತ ಬಗೆಟ್ಟು ಅತೀವವಾಯಿನಂಚಿತ್ತಿನ ಜ್ಞಾನದಿಡ್ಡೊಂದರೆ ಕಂಡೊಡು ಬೆಂದದು ಈರು ದಿನದೆತ್ತಿನಾರಂದು ಐಟ ಗೊತ್ತಾಪುಂಡು ಅಂಚಾದ ಈರ್ನ ಮಾಹಿತಿ ಪ್ರಾದೇಶಿಕವಾದ ಕೆಲವರಿಗೆ ಭಿನ್ನತೆಪ್ಪು ಪ್ರಾದೇಶಿಕ ಕೆಲವರಿಗೆ ಭಿನ್ನತೆಪ್ಪು ಆಂಡಲ ಇರು ಭಾರಿ ಪಾರದರ್ಶಕ ಮನಸ್ಸನ್ನು ಏರಿಗಳ ಕೊಡ್ತು
ಮನಸ್ಸನೇ ಈರ್ನ ಕೊರಲೆ ಪನ್ಪವನ ತಂದ ಅಂದ್ ಬಾಬಣ್ಣ ಬಾರಿ ಸಂತೋಷ ಅಂಡ ಇತ್ತೆ ಯಾನ್ ಈರ್ ಒಂಜಿ ಟೈಮ್ಡು ಆಟಿಡ್ ಒಂಜಿ ಕೂಟದ ಒಂಜಿ ಪಾರ್ದಾನ ಮಂತೆವು ಅಂದಂದು ಬಾರಿ ಪೊರ್ಲಾತ ಜಲ್ ಕುಂಜಾಕ ಕುಂಜೋಲಿ ಒಂಜಿ ಅಕಲ್ ಕೂಟ ಮಲ್ದೇರಿ ಅಕಲ್ ವನಸದ ವ್ಯವಸ್ಥೆ ಮಲ್ದೇರಿ ಐನ್ ಖುಷಿ ಪಡ್ಯಾರ ಅಂಜ ಈರ್ಲ ಬೈದಾರೆ ಖುಷಿ ಅಂಡ್ ಅಂಚಾದು ಈರೇನು ಲೆಪ್ಪು ಅಂದ್ ಬಂದು ಈರ್ ಪಂತಾರ ಅವು ಖಂಡಿತ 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 ಇನ್ನೇ ಆ ಕಾಲ ಕೂಡದು ಬರ್ತಂడి ಅಂದ್ ಬಾರಿ ಅಟ್ಟೆ ನಮ್ಮ ಮಸ್ತ್ ಪ್ರಶ್ನೆಲೇನು ಕೇಂಡ ಲೋಕೋನು ದೈವದ ಸಾನ್ನಿಧ್ಯ ಮಲ್ಪ ಪಂಡ್ರ ಇತ್ತದ ಜವನರಿಗೆ ಆಪುಚ್ಚಿ ದಾಯ ಆಪುಜಿಂದ ಪನ್ನೊಂದು ಅಕಲಿಗೆ ಐತ ತೆರಲು ಗೊತ್ತುಚ್ಚಿ ಇನಿ ಭೂತ ಗಗ್ಗರ್ಜಿ ವರ ಬರಿ ಪಿಣಿ ಇಂಚ ಭೂತದ ಬೀರ ಇಂಚ ಬಾಬಣ್ಣ ನಾನು ಈರಡ ಒಂಜಿ ಪಾತೆರದ ನಡುಟು ಈರಡ ಕೇನ್ನು ಈರ್ನ ಸತ್ಯ ಸಾರಮನಿ ಈರ್ನ ಅಲೇರ ಪಂಜುರ್ಲಿ ಅವಿನ ಅಪ್ಪೆಂದು ನಂಬುರತೆ ಸತ್ಯಂದು ನಂಬುನತೆ ಅತೆ ಇರೆಗೆ ಧರ್ಮದೈವ ಈರ್ ಏಪಲ ಅವೆನ್ ಡೆವಿಲ್ ಡೆವಿಲ್ ಪಂಡ ಡೆವಿಲ್ ವರ್ಷಿಪ್ ಒಂದು ಪಂಪನ ನೀರು ಒಪ್ಪರ ಈರು ಒಪ್ಪರ ವಾಕಾರಣಗಳಕ್ಕ ಅತ್ತು ದಾಯಕೆಂಡ ಇನಿ ಭೂತ ಪಣಪನಂಚುತ್ತನ ಶಬ್ದ ಇಜ್ಜಿಂದ ಪಣಪನಂತ ವಾಡಿಕೆಡ ಬೈದಂಡು ಆಂಡ ಐಕು ಕುಡಂಜಿ ಮರ್ಗಿಲ್ಡ್ ದ ಡೆವಿಲ್ ವರ್ಷಿಪ್ ಆಫ್ ತುಳುವಾಸಂದುಂಡು ಅಪಗ ಡೆವಿಲ್ ವರ್ಷಿಪ್ ಆಫ್ ತುಳುವಾಸಂದ ಪಾಶ್ಚಾತ್ಯರು ಬರೆಯಿರಂದಂಡ ಲೆಕ್ಕವೇ ತಕ್ಲಿಗೆ ಜ್ಞಾನ ಮುಲ್ತಕುಲ್ಲ ಅವಿನ ಭೂತ ವರ್ಷಿಪ್ ಆಫ್ ತುಳುವಾಸಂದ ಬರೆ ಬಂದೆ ಡೆವಿಲ್ ವರ್ಷಿಪ್ ಆಫ್ ತುಳುವ ಅಂದ ಬರುತ್ತೇರು ಐಕು ಬಡದ ರಡ್ಡನೇದಾದ ನಮ್ಮ ಪಾಲೆದ ಮರ ನಮಕ ಅತಿ ಪ್ರಧಾನವ ತಿಳಿನ ಭೂಮಿಕ ಅಂತವನ ಮರ ಆಸ್ಟೋರಿಯಾ ಸ್ಕಾಲರ್ಶಿಪ್ ಅನ್ಬನ ಸಸ್ಯಶಾಸ್ತ್ರೀಯ ಪುದರುಂಡು ಸಾವಿರ ಸೀಕು ಸಂಕಟಪನ ಮರ್ದಮೂಲಿಗೆದ ಅಮಾಸೆದಾನಿ ಪರ್ಪ ಅಂಚಿತ್ತಿನ ಕೆಲ ಮಕ್ಕಳು ಡೆವಿಲ್ ಟ್ರೀ ಇಂದ ಬರುತ್ತೇರು ಅರ್ಥ ಅಂಡೆ ಟ್ರುತ್ ಟ್ರೀ ಇತ್ತಿನವೇನು ನಮ್ಮ ಸತ್ಯಾರಾಧನೆನ ಒಂಜಿ ವರ್ಗ ಒಂಜಿ ದಾದವನ್ ಪೇರು ಅವು ವಾಡಿಕೆಡ ಬತ್ತೀನಿ ಪುಟ್ಟಿ ಬಾಲ್ಯದ ಪುದರ್ ಬಗೆ ಪೇರೆ ಹಾಪುಂಡ ಇಂಚಿತ್ತಿನ ಪುರ ಕ್ರಮ ಬಣ್ಪೇರು ದುಂಬು ನಕ್ಕುರೆ ಇಜಂಡೆ ಬೊಗ್ಗಿ ಕೂರೆ ಇಜಂಡೆ ಇತ್ತೆ ನಮ್ಮ ಜೋಕಲಿಗೆ ಪುದರವ ದೀಪನೆ ದೀಪ ಜೊತೆ ಒಂಜಿ ಕಾಲುಡು ನಮ್ಮ ಒಂದೇನ ಏತು ತೀರ್ಥ ಮಲ್ಪೆರೆ ಹಾಪುಂಡು ಏತು ತೊರ್ಪೆರೆ ಹಾಪುಂಡು ಆತು ತೊರ್ಪುನೊಂಜಿ ವರ್ಗ ಇತ್ತನ ಅರ್ಥ ಅಂಡೆ ಇತ್ತೆ ನಮ್ಮ ದೆರ್ಪುನ ವರ್ಗ ಯಾನ ಪಣಪನೆ ಶಬ್ದ ಹಾಳಂದತ್ ಒಂಜಿ ಶಬ್ದ ದೇವರೆಗಲ ಭೂತ ಪಣಪನಂಚಿತ್ತಿನ ಶಬ್ದೋಡು ಉಲ್ಲೇಖ ಉಂಡು ಅಂಚಂದು ದೇವರೆಲ್ಲ ಭೂತ ಅಂದು ಏಪ ಲೆಪ್ಪು ಜರ ಅಪ ನಮದಾಯ ನಮ್ಮ ಸತ್ಯುಡಿನ ಭೂತ ಅಂದು ಲೆಪ್ಪುಡು ಅತೆ ನಮ್ಮ ಸತ್ಯಾರಾಧನೆ ದೈವಾರಾಧನೆ ಈ ಬಗೆಟೆ ದಾಯ ಪಣಪಿನಿಗೆಂಡ ಭೂತ ಅಂದು ಪಂಡಿನಕ್ಲೆ ತಪ್ಪುಂದು ಪಣಪಿನತ್ತು ದಾಯೆ ಪನುಡು ನಮ್ಮ ಜೋಕ್ಲೆಗೆ ನಮ್ಮ ಸರಿಯಾಯಿನ ಪುದರ್ದೀಪ ನಮ್ಮ ನಂಬಿನಂಚಿತ್ತನ ಚಿತ್ತೊಳಗೆ ಸತ್ಯುಡೆ ದುಂಬು ಪನಂತಿಂದಾದೆ ಬಾಬಣ್ಣ ನಿನ್ನ ಸತ್ಯ ಕಾಪುಂಡು ನಿನ್ನ ಸತ್ಯ ನೆಗಪಾಡು ಸತ್ಯ ನಡಪಾಡು ಅಂದತ್ತೆ ಒಂದು ಈ ಸರಿಯ ತಪ್ಪ ಏನು ಪಂಡಿನ ಈರು ಸರಿಯ ತಪ್ಪ ತಪ್ಪುಂದಂಡ ಸೀದ ಬಲ್ಲೆ ನೊತ್ತಲ್ವೆ ದಾಯಂದು ಇತ್ತ ಈರೊಂಜಿ ಏನೊಂಜಿ ತೀರ್ಥಪಾಡದ ಪಾತೆ ಅಂಡ ಮಲ್ಲ ದೇವರೇ ಸಮಾಂಡೆಂಗ್ ಸಮ ಇಂಚ ನರಮಾನಿ ಪನ್ಪೇರು ಅತೆ ವಾ ಕಾರಣಗಳ ಒರಿಯನು ಏರು ನೇರ್ಲ ತೀರ್ಥಪಾಡ ಇರಡ ಉಡ್ಡರದಿರಿ ಇರಡ ಬೇತೆಂಚಿನ ಮಲ್ಪರ್ತಿ ದೇವರಿಗೆ ಸಮಾಂಡೆಂಗ್ ಆ ಕಾಲಡು ಅಂಚ ಬನೋದು ಸತ್ಯ ತುಂಡ ಯಾವನಿಕ್ ಎಂಕ್ ದಾಲ ಅನ್ಯಾಯ ಮಲ್ತಂಡ ಅವು ಸತ್ಯ ತೂಪೆ ಎಂಕಲ ಸತ್ಯ ಐಕೇ ಬಂತು ಈರ್ನ ಸಾರಮನಿ ದೈವದೆದುರು ಸತ್ಯ ಇಪ್ಪುನು ಈರ್ನ ಸಾರಮನಿ ದೈವದೆದುರು ಭೂತ ಸಾರಮನಿಯಿಂದ ಬರಿತಿಜೇರಿ ಸತ್ಯ ಸಾರಮನಿಂದ ಕೆಲವು ಜನ ಬಣ್ಪೇರು ಯಾನ್ ಐಕೇಯ ಕಡೆ ಬನ್ನಿ ಈ ಪ್ರಶ್ನೆಯನ್ನು ಆಕಾಶವಾಣಿಲ್ಲ ಪಾಡಿದೇರು ನಲಿಕೆ ಜನಾಂಗದ ಸಂದಿಲ್ಲ ಈರ್ನ ಸಂದಿಲ್ಲ ಸುಮಾರು ರಾತ್ರಿ ಬಗೆಲು ಅವು ದಾಯಕ ಅಂಚ ಬಂಡಾರು ಆರ ಮೇರು KR ರೈ ಸಕುತ್ತಲ ಅಕಲು ಮತ್ತೆ ಇತ್ತೇರು ಅಕಲು ಏನಂಟ ಬಾರಿ ಸಂದಾನ ನನ್ನ ಪೊರ ಪಾತೇರು ಬಂದು ಅಂಚ ಈ ಮಕ್ಕಳು నేను ఈయన సంధి అవి ఎంచ కలుతుంది ఈ సంధి అక్కడన ఈయన ముంద సంధి ఎంచ పండ యానం ಹಿರಿಯಾಕಲ್ನ ಸಂಧಿ ಕಲ್ತೆ ನಿಕ ಈ ನಲಿಕೆ ಜನಾಂಗದ ಪಂಬದ ಜನಾಂಗದ ಹಿರಿಯಾಕಲ್ ಪಣಪನ ಸಂಧಿನಿಗೆ ಖಂಡಿತ ಅವೇ ಈರ್ ಪಂಡರು ತತ್ತದು ಯಾನ್ ಈರ್ನ ಸಂಧಿನ ಯಾನ್ ಎಂಕಲ್ನ ಸಂಧಿನಿ ತೀರ್ ಕನಲ್ದಾಯನ ಸಂಧಿ ಬಂಡರತೆ ಈರ್ನ ಸಂಧಿನ 101% ಒಪ್ಪು ದಾಯ ಗೊತ್ತುಂಡೆ ದಾಯಗೆಂಡ ಈರ್ ಪುದರ್ ಬಂಡಿ ನೈಕ್ ಕಟ್ಟದ ಮೋರ ಹಾಕಿನೆ ಈರು ಮಂಜು ಬಂಬದೇರ್ನ ಗೋಪಾಲ ಬಂಬದೇರ್ನ ಅಂಚಿತ್ತನ ಜ್ಞಾನಿಲಕುಲು ಅಕಲ್ನೆದುರು ಎಂಕುಲು ಕಜವು ದಾಲತ್ ಅಕಲ್ನೆದುರು ಎಂಕುಲು ದಾಲತ್ ಅಕಲ್ನ ಜ್ಞಾನ ಭಂಡಾರನೆ ಎಂಕುಲು ಇತ್ತೆ ಪತ್ತೊಂದಿನ ಐತ ಬಗ್ಗೆ ರಡ್ಡು ಪಾತೆರನೆ ಜೀರ್ಣ ಪ್ರಾರ್ಥನಾ ಕೋಲ ಕಟ್ಟಂಡಲ್ಲ ಅಕಲೆ ಕೊಂಚ ಕಡೆ ಇತ್ತು ಭಾರಿ ಅದ್ಭುತ ಇತ್ತು ಸಾನಿಧ್ಯ ಅಕಲ್ನ ಬಾಯ್ದ ಪಾತೆರ ಕಡ್ತಿನ ರಡ್ಡು ಸುಂಡಿ
ಅಂಚಿನ ಸಲೋಟಾಕ್ಲು ಕೋಲ ಕೆಲ್ಸ ಮಲ್ತಿನ. ನೇಮ ಸಾನ್ನಿಧ್ಯ ಮಲ್ತಿ ಬೊಕ್ಕ ಭೂತವನ್ನು ಆರಾಧನದಲ್ಲಿ ಅಲ್ಪ ಇತ್ತು ಆರ್ನ ಒರು ಆದ ಭೂತ ಪೋಡುಂದಂಡ ಅಪಕ ಭೂತದ ಧ್ಯಾನ ಏತಿಪ್ಪು ಅತೆ ಆ ರೀತಿಯ ಕ್ರಮಕ್ಕೂ ಆಕಲ್ನ ಬಾಯಿಡಿತಾನೆ ಸೊಲ್ಮೇಲು ಬಾಬಣ್ಣ ಭಾರಿ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೆ ಬರ್ತಾರೆ. ಈರ್ನ ಅನುಭವದ ಸಾರಸತ್ವನು ಜನಕಲೆಗೆ ಪಟ್ಟೊಂಡರೆ ಕೊರೋನಾದ ಸಂದರ್ಭಡು ಒಂಜಾತ ಜನಕಲೆಗೆ ಈರ್ನ ಒಂಜಿ ಸಂಧಿದ ಶ್ರುತಿ ಆ ಒಂಜಿ ಕಂಠಸಿರಿತ ಪೊರ್ಲು ಜನಕಲೆಗೆ ಎತ್ತಾಯಿರು ಇರಗೆ ಇಡೀ ಎಂಕಲ್ನ ಮಾತ ವೀಕ್ಷಕ ಬಂಧುಗಳನ್ನ ವತ್ತಿರ್ದು ನಮ್ಮ ಟಿವಿದ ಇಡೀ ತಂಡದ ವತ್ತಿರ್ದು ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೊಲ್ಮೇಲೆ ನೀರಿಗೆ ಸಂದೈತ ಮಲ್ತಂದುಲ್ಲ ಸೂರಜರೆ ಎಂಕಲಿಗೆ ಬಳ್ಳಾಜೆ ಬಾಬಣ್ಣನಂಚಿತ್ತಿನ ಒಂಜಿ ಹಿರಿಯ ವ್ಯಕ್ತಿನ ಕನತು ಕುಲ್ಲಾದು ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಹೊಸ ಮೆರುಗುನು ಕಂತುಕೊರ ಈ ಕಾರಣಕರ್ತಿರತ್ತಾರೆ ಆತ ಮಾತ್ರ ತಂದೆ ಒಂಜಾತ ಜವಣಿರ್ನ ಪ್ರಶ್ನೆಗೆ ಪ್ರಸ್ತುತ ನಡಪನಂಚಿತ್ತನ ಘಟನೆಗೆ ಈರೊಂಜಿ ವಾಸ್ತವವಾದ ಒಂಜಿ ಸಾಕ್ಷಿಯಾದಿರು ಕುಲ್ಲೊಂಡರು ಇರೆಗ್ಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ ದುಂಬುದ ದಿನಕ್ಲೇಡು ಕಾಣದ ಕಟದಿರ್ನ ಪಾತ್ರಿಲೆಲ್ಲ ನೆಟ್ ಕನತು ಕುಲ್ಲಾದ ಆಬಗೆಟ್ಟು ಪಾತ್ರನಂಚಿತ್ತನ ಕೆಲಸ ನಮ್ಮ ಮಲ್ಪುಗ ನಿಕ್ಲೆಗೆ ರಡ್ಡು ಜನಕಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ. ವೀಕ್ಷಕ ಬಂಧುಳೆ ನಿರಂತರವಾದ ತೂವೊಂದುಪ್ಪಲೆ ದೈವದ ಕಲ ಕಾರ್ಯಕ್ರಮ ಇನ್ನಿತ ದೈವದ ಕಲ ಕಾರ್ಯಕ್ರಮಡ್ ನಮ್ಮ ಬಾರಿ ವಿಶೇಷವಾದ ತಿರುನಂಚಿತ್ತಿನ ಆದಿ ದ್ರಾವಿಡ ಸಮುದಾಯದ ಅಂಜನೆ ಸತ್ಯ ಸಾರಮನಿ ಮುಪ್ಪಣ್ಣೆರ್ನ ಬಗೆಟ್ ಒಂಜಾತು ವಿಚಾರಣೆ ನಮ್ಮ ತೆರಿಯೊಂಡ ನಲ್ಲಾತು ದಿನೊಕ್ಕಲಿಡ್ ದೈವದ ಕಲತ ಬಗ್ಗೆ ನಿರೀಕ್ಷೆಡುಪ್ಪುಲೆ ಎಲ್ಲದ ದಿನ ನಮಕ್ ಜೈನ ಸಮುದಾಯದ ಧರ್ಮಗುರುಕುಲು ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮಿಲು ನಮ್ಮ ಈ ನಡೆಗೆ ಬರ್ಪೇರು ಬತ್ತದು ಜೈನ ಸಮುದಾಯ ಬೊಕ್ಕ ದೈವಾರಾಧನೆ ಅಜ್ಜನ ಅರಸು ಭಟ್ಟ ಬೊಕ್ಕ ದೈವಾರಾಧನೆ ಈ ಬಗೆಟ್ ಜಿನವಂಶದ ಉಳೈ ದಾದಪೂರ ದೈವಾರಾಧನೆದ ಬಗ್ಗೆ ಟುಂಡು ಪಣಪನವಿನ ತೆರೆಯೋನಗ ಬಂದುಳೆ ಏಪಲ ನೆನೆಪುದಿಲೆ ಒವೇ ಕಾರಣಗೂ ನಮ್ಮ ಒಂಜಿ ಶಬ್ದದ ಬಗ್ಗೆ ನಮ್ಮಡ ಸಂಘರ್ಷ ಇಜ್ಜಿ ದಾದಿತ್ತಂಡ ಸತ್ಯ ಶೋಧನದ ಬಗ್ಗೆ ಸಂಘರ್ಷ ವಾಸ್ತವ ಜನಕ್ಕಲಿಗೆ ಒಂಜಿ ವಿಚಾರಡು ಒರಿಯನ ಮನಸ್ಸಿಗೆ ಘಾಸಿ ಆವಂದು ನಲ್ಕ ಒರಿಯನ ಮನಸ್ಸು ಗೆಂದು ನಲ್ಕ ನಮ್ಮ ಸತ್ಯದ ಬಗೆಟ್ ಜ್ಞಾನಪರಡವನಂಚಿತ್ತನ ಕೆಲಸನೇ ದೈವದ ಕಲ ಕಾರ್ಯಕ್ರಮದ ಒಂಜಿ ಉಳತಿರ್ಲದ ಕೆಲಸ ಐಕಬಡೋದು ನಿಗ್ಲಿಗೆ ಮಾತಿರ್ಗಲ ನನ್ನವರ ಬೊಕ್ಕುರ ಎಂಗಲ್ನ ಈ ದೈವದ ಕಲ ಕಾರ್ಯಕ್ರಮದ ವತಿರ್ದು ನಮ್ಮ ಟಿವಿದ ವತಿರ್ದು ಸೊಲ್ಮೆ ಸಂದೈತ ಮಲ್ತೊಂದು ನೆನೆಪುದಿಲೆ ಮಾಸ್ಕ್ ಬಾಡ್ಲೆ ಅಂಚನೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಅನವಶ್ಯಕವಾದ ಪಿದೈ ತಿರ್ಗಡೆ ಯಾನು ನಿಕ್ಲೆಗೆ ಏಪಲ ನಿಕುಲು ಕೋವ್ಯಾಕ್ಸಿನ್ ದೆತೊನ್ಲೆ ಬಂತೆ ಯಾನು ದೆತೊಂದಿಜ್ಜಾಂಡು ಕೋಡದ ದಿನ ಯಾನು ಬತ್ತದು ಕೋವ್ಯಾಕ್ಸಿನ್ ದೆತೊಂಡೆ ಕೋಡದ ದಿನ ಇಂಕ ಇಂಜೆಕ್ಷನ್ ಕೊಡ್ತೀರಿ ನಾನು ಇಂಕ ಪಾತಿರ ನೈತಿಕ ಹಾಕ್ಕೊಂಡು ನಿಕಲು ಮಾತಿರ್ಲ ವ್ಯಾಕ್ಸಿನ್ ದೆತೊನ್ಲೆ ನೆಟ್ ಏರ್ಲ ಹಿಂದೆ ಗಟ್ಟಿಡುಲ್ಲೆ ದಾಲ ಪೋಡಿಡ್ಚಿ ಅನು ಸಾರುಲ್ಲೆ ಕೋವ್ಯಾಕ್ಸಿನ್ ದೆತೊಂಡೆ ವಾ ತೊಂದರೆಲೆಜ್ಜಿ ಅಂಚಾದ ನಿಕಲು ಮಾತಿರ್ಲ ದೆತೊನ್ಲೆ ಕೊರೋನಾದ ವಿರುದ್ಧ ಸರಕಾರ ಮಲ್ಪನಂಚಿತ್ತನ ಹೋರಾಟದೊಟ್ಟಿಗೆ ಹಾರಾಟ ಮಲ್ಪನಗಲಿನ ಬರಿಕದಿಲೆ ನಿಕಲು ಒತ್ತು ಕೊರ್ದು ಸರಕಾರದೊಟ್ಟಿಗೆ ಕೈ ಜೋಡಿಸಲೇ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದೊಳ್ಳೆ ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪಡು ಪಣಪನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೇಲೆ